ಹೇಮಂತ್ ಗೌಡ ಅವರು ಬಂದ್ರು, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. Good morning Hemanth, good morning. ಚಾಂಡೆ ಹೇಮಂತ್, ದಾದು ತಿನ್ನರೆ ದಾದು ಸ್ಪೆಷಲ್? ದೋಸೆ ಪನೊಂದುಲ್ಲೆರ್. ಬೇಲೆ ಇಜ್ಜೆ, ಡ್ಯೂಟಿ ಇಜ್ಜೆ, ಬೇಲೆ ಪೋಯೆರೆ ಇಜ್ಜ? ಎಂಕ ಎಂಕ್ ಪೋವ ಪೋವ ಬಟೋಟೆ ಪೋವ ಉಂಡು ಪನೊಂದುಲ್ಲೆರ್. ಲೈಕ್ ಕೊರ್ಲೆ ಹೇಮಂತ್, ಒಂದು ಲೈಕ್ ಕೊಡಿ ಹೇಮಂತ್. ಫಸ್ಟ್ ಲೈಕ್ ಈರ್ನನೆ ಕೊರ್ಲೆ. ಅಯ್ಯೋ ಎಂಕದಾಯೋ. ಬೇಗ ಸೆಂಡ್ ಮಲ್ಪುಲೆ ಏರಿಗೆ, ಎಂಕ್ ಬೊಚ್ಚಿ ಮಾರ್ರೆ. ಆ ಫೋನ್ ನಂಬರ್ದ ಬೇರೆನೆ ಬೊಚ್ಚಿ. ಏರೆಗ್ ಪನ ಇರೇಗ ಎಂಕ್ ಬೊಚ್ಚಿ ಹೇಮಂತ್. ಯಾನ್ ಓಲ್ ಫೋನ್ ಮಲ್ಪು ಏರೆಗ್? ಡಿಲೀಟ್ ಮಲ್ಪುಲೆ ಅಡೆಗೆ, ಮಿತ್ತೆ ಮಲ್ಪುಲೆ. ಅಯ್ಯೋ ದೇವ, ಅವು ಡಿಲೀಟ್ ಮಲ್ಪುಲೆ ಹೇಮಂತ್, ಡಿಲೀಟ್ ಮಲ್ಪುಲೆ. ಅಂಚ ಪಾಡ್ರೆ ಬಲ್ಲಿಗೆ ನಮ್ಮ ಒಂದಿಟ್ಟು ಲೈವ್ ಉಡ್ಪುರ ಪಾಡ್ರೆ ಬಲ್ಲಿಗೆ. ಚಾ ಮಂತೆ ಪಂದ್ರೆ ಓಕೆ ಓಕೆ. ಬಕ ಲೈಕ್ ಕೊರ್ಲೆ. ಎರೆಗ್ ಸೆಂಡ್ ಮಲ್ಪೊಡು ಯಾನ್? ಇತ್ತೆ ಏರ್ಲ ಇಜ್ಜಾಂಡ ಅಂಚ ಇರೆಗ್ ಮಂತ್. ಅಯ್ಯೋ ಹೇಮಂತ್, ನಂಗೆ ಕಾಲ್ ಬರ್ತದೆ. ಯಾನ್ ಈಗ ಕಂತೀನಿ, ಚೂರು ಬೋಡಿತ್ತು ನಿಂಕ್ ಆಂಡ ಕಾಲ್ ಬರ್ತದೆ. ಯಾನ್ ದೆತ್ತುಜಿ. ಪ್ರೀತಿ ಅಕ್ಕಗ್ ಕೊರ್ಲೆ. ಹಾ ಹಾ ಹಾ, ಸರಿ ಸರಿ. ಆರ್ ವಿ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಅವ್ರು ಬಂದ್ರು. ಓ ಆಂಡೆ ಏಕೇನೊಂದುಲ್ಲೇರು. ಆರ್ ವಿ ಅವ್ರ ಚಾನೆಲ್ ಇದೆಯಾ? ಸೌಮ್ಯ ರಾಜೇಶ್ ಅವರು ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ಸೌಮ್ಯ ರಾಜೇಶ್ ಅವರು, welcome welcome. ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಈ ಕಾಲ್ ಮೆಸೇಜ್ ಮಲ್ಪೊಡು. ಯಾನ್ ಏರೆಗ್ಲ ಮಲ್ಪುಜಿ ಮಾರ್ರೆ, ಎಂಕ್ ಬೊರ್ಚಿ. ಆರ್ ವಿ ಅವರೇ ಚಾನೆಲ್ ಇದೆಯಾ? ಚಾನೆಲ್ ಚಾ ಪರಿಯರ? ಹಾ ಹಾ, ಚಾ ಪರಿಯ ಚಾನೆಲ್ ಉಂಡೆ. ಈವೆಂಟ್ ಮ್ಯಾನೇಜ್ಮೆಂಟ್ ಸೌಮ್ಯ ಸಿಸ್, ಕಾಫಿ ಆಯ್ತಾ ನಿಮ್ದು? ಎಂತ ತಿಂಡಿ? ಆಯ್ತು ಪನೊಂದುಲ್ಲೆ. ಇಜ್ಜಿ ಡೆಕೋರೇಷನ್ ಉಂಡು ಬೆಂಗಳೂರು ಅಂದೆ ಡೆಕೋರೇಷನ್. Okay okay, ಐತನೆ ವಿಡಿಯೋ ಮಲ್ತ್ ಪಾಡ್ಲೆ ಡೆಕೋರೇಷನ್ the, ಅಪಗ ಚಾನೆಲ್ ಆಪುಂಡು. ತುಳು ಪಾತೆರುವಾರು ಕುಡ್ಲದಾರ? ಈರ್ ಸೇವ್ ಮಲ್ತಾರ ದುರ್ಗಕ್ಕ? ಇಜ್ಜಿ, ಯಾನ್ ಸೇವ್ ಮಲ್ಪುಜಿ. ರಾಜ್ಕುಮಾರ್ ನಮಸ್ತೆ ದೇವರೇ ಪನೊಂದುಲ್ಲೆರ್. ಯಾನ್ ಪೋಪಿನಿ, bye bye. Okay okay Hemanth, bye. Thank you so much live support ಮಲ್ತೀನಿ. ನಮಸ್ತೆ ದೇವರೇ ಅಂತ ಹೇಳ್ತಾ ಇದ್ದೆ. ನಮಸ್ತೆ ರಾಜ್ಕುಮಾರ್ ಅವರು, welcome welcome. Coffee ಆಯ್ತಾ ನಿಮ್ದು? ಕಾರ್ಕಳ, ಹಾ ಕಾರ್ಕಳದಾರ, ಓಕೆ ಓಕೆ. ಅಂಚ ತುಳುಬಾತೇನು ಈರು ದಾದ ಪೋಡಿಗೆ ಮನ್ಪುನು ಏ ಪೋಡಿಗೆ ಅತ್ತಿ ಏ ಮಂತ್ ಪೋಡಿಗೆ ಬಂದತ್ತು ಎಂಕುಲು ಎಂಕಲ್ನ ಒಂಜಿ ಒಂದೆಟ್ಟು ಒಂಜಿ ಒಂದೆಟ್ಟು ಉಲ್ಲತೆ ಅವು ಪೂರ ಎಂಕ ಪೂರ ಇಷ್ಟಲ ಇಜ್ಜಿ ಅಂಚಪುರ. ಈರು ದಾದ ಪೋಡಿಗೆ ಮನ್ಪುನು ಪನೊಂದು ಪೋಡಿಗೆದ ಪ್ರಶ್ನೆ ಅತ್ತ. ನಮಕ್ಲ ಇಷ್ಟ ಆವಡತೆ ಮೆಸೇಜ್ ಮಲ್ಪರೆ ಅವು ಪೂರ. ಒಂಜಿತ್ತಂಜಿ ಯೂಟ್ಯೂಬ್ ನಮ್ಮ ಒಂಜಿತ್ತಂಜಿ ನಮ್ಮ ಮಲ್ಪೊಡೆ ಆಪುಂಡು ಲೈವ್ ಪೂರ ಅಂಚ ಮಲ್ಪುಂಡು ಮಲ್ತಜಿ ದಾದ ಬ್ಲೇಚ್ ತಿಕ್ಕುಜಿ ವತ್ಸಲ ಬರೋದು ಮಾರ್ರೆ. ಅಯ್ಯೋ ದೇವಾ ಪನೊಂದಿಲ್ಲ ದಾದಾಂಡ್ ಆರ್ವಿ ದಾದಾಂಡ್ ಚಾ ತಿಂಡಿ ಆಂಡ್ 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 ರಾಜ್ಕುಮಾರ್ ಚಾ ತಿಂಡಿ ಆಂಡ್ ಇರೇನ ಆಂಡೆ. ಬಾನ್ವಿ ಸಿಸ್ ಹಾಯ್ ಪನಂದ್ರೆ ಹಾಯ್ ಬಾನ್ವಿ ಸಿಸ್, welcome welcome. ನಮನ ಆಂಡಿಯೇ ದಾದ ತಿನ್ನರೆ ಮಲ್ತಾರು ದಾದ ತಿಂಡಿ ತಿಂದರು ರಾಜ್ಕುಮಾರ್. ಬಾನ್ವಿ ಸಿಸ್ ಚಾ ಪರಿಯಾರ ದಾದ ತಿಂದ್ರೆ ಚಾಕ್ ದಾದ ತಿನ್ನರೆ. ಸೌಮ್ಯ ಇದ್ದೀರಾ? ಸೌಮ್ಯ ಅವರೇ ಎಂತ ನಾಷ್ಟಕ್ಕೆ ಏನ್ ಮಾಡಿದ್ದೀರಾ? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಬಾನ್ವಿ ಸಿಸ್, ಗುಡ್ ಮಾರ್ನಿಂಗ್. ಕೋಡೆ ರಾತ್ರಿ ಲೈವ್ ಬೈದಿತ್ತರಿ ಯಾನ್ ನೋಟಿಫಿಕೇಶನ್ ತೂಯೆ ಕಾಂಡೆ ಎಂಕ್ ಬಕ್ಕ ಅಂಜಿ ಇದ್ದಿತ್ತೆ ಅಪ್ಪಗ ಎಂಕ್ ಬರ್ರೆ ಐಜಿ ಕೋಡೆ ಈರ್ನ ಆಂಡೆ ಏಕೇನೊಂದುಲ್ಲೇರು ಆಂಡ ಆಂಡ ಅನು ಅಕ್ಕ ಕೇಂಡೆ ಪಲ್ಲೆ. ಓಕೆ ಓಕೆ ಅನು ಅನು ಅಕ್ಕ ಬತ್ತನೆ ಕೇಂದ್ರ ಕೇಂಡೆ ಪಲ್ಲೆ ಬಾರ್ ಬೈಚೇರಿಯೇ ಕೋಡೆಲ ಲಡೈ ಕೋಡೆ ಕೋಡೆ ಲಡೈ ಕುಡದಾದಾಲಿಯೇ ಕುಡ ಲಡೈ ಆತನ. ಅಯ್ಯೋ ಏಪ ಎಂಡಾವೆರೊಂದು ಲಡೈ. ಸ್ವಾತಿ ಸ್ವಾತಿ ಸಿಸ್ಲ ಬೈಜ್ಯ ಸೂಪರ್ ಮ್ಯಾನ್ ಬತ್ತೆ ಹಾಯ್ ಅಕ್ಕ ಬಂದ್ರೆ hi superman, welcome welcome. Superman ಚಾ ಪರಿಯರ ದಾದ ತಿನ್ನರೆ ಬೇತೆಕ್ಲೇನ ಬೇತೆಕ್ಲೇನ ಆಂಡಲ ಗಲಾಟೆ ಬಂಡ ಪೋಡಿಗೆಲ್ಲ ಹಾಕೊಂಡು ಬೇತೆಕ್ಲೇನ ಬೇತೆ ವಿಷಯನಾ? ಓಕೆ ಓಕೆ ಸರಿ ಆಂಡ್ ಬೊಕ್ಕ ಸರಿ ಆಂಡೆ. ಓಕೆ ಇಜ್ಜಿ ನನ ಉಡಕ್ಕ ಪನೊಂದುಲ್ಲೇರು. ಸೂಪರ್ ಮ್ಯಾನ್ ಬಕ್ಕ ಇದ್ದಾದೆ ಬೆಲೆ ಪೊಪ್ಪಿನ ಅತ್ ಕಾಲೇಜ್ ಪೊಪ್ಪಿನ ಸೂಪರ್ ಮ್ಯಾನ್. ಬಾನ್ವಿ ಸಿಸ್ ಸಪೋರ್ಟಿಂಗ್ ಲುಡೇರ್, thank you thank you Bhanvi sis, thank you. ಇನ್ನು ಏತ್ ಗಂಟೆಗೆ ಲೈವ್ ಬಾನ್ವಿ ಸಿಸ್? ಲೈವ್ ಏತ್ ಗಂಟೆಗೆ? Thank you thank you Bhanvi sis, thank you thank you. ಯಾನು ಬೇಲೆಗ್ ಪೋಪಿನ ಕಂದೆ ಮಲ್ಪೆ ಎನ್ಮ ಮುಪ್ಪಗ್. ಓಕೆ ಓಕೆ ಎನ್ಮ ಮುಪ್ಪಗ್. ಅವು ಕಕ್ಕೆ ಚಪಾತಿ ಕೊಂದು ಪಾಡ್ಲಿ ಅಲ್ಪ ಒಂದು ತುಂಡು ಮಲ್ತ್ ಪಾಡ್ಲೆ ಪೀಸ್ ಪೀಸ್. ಭುವನ್ ಪನೊಂದುಲ್ಲೇರು ಸೂಪರ್ ಮ್ಯಾನ್ ಪುದರ್ ಭುವನಾ? Super man Salman Khan super man ಭುವನಾ? ಭುವನ್ car ಎಂಚೊಂಡು ದಾದಾತನ್ ಕಾರುಗು? ಹಾ ಎನ್ನ ಮಗನ ಪುದರ್ ಅಂದೆ. ಶ್ರೀಧರ್ ಅವ್ರು ಬಂದ್ರು, ಹಾಯ್ ದುರ್ಗಾ ಸಿಸ್, ಕಾಫಿ ಆಯ್ತಂತ ಕೇಳ್ತಾ ಇದ್ದಾರೆ. ಕಾಫಿ ಆಗಿದೆ ಶ್ರೀಧರ್ ಅವರೇ, ನಿಮ್ದಾಯ್ತಾ? ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you so much. ಆಯ್ತು ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಇತ್ತೆ ಮಲ್ತೆ ಒಂಜಿ ವರ್ಷ ಏಸ್ ಟೆನ್ಷನ್ ಕೋರ್ಸ್ ಮಲ್ತೆ ಅಕ್ಕ, ಇತ್ತೆ ಅವೇ ಬೇಲೆ ಮಲ್ತೊಂದುಲ್ಲೆ. ಎ ಸಿ ರಿಪೇರ್ ದಾರೆ ಇರು ಓಲುಪ್ಪುನು ಇರು ಸೂಪರ್ ಮ್ಯಾನ್ ಒಲ್ಪ ಓಲುಪ್ಪುನು ಎ ಸಿ ರಿಪೇರಿ ಇರ್ನ. ವಿಲಾಸಿನಿ ಸಿಸ್ ಬಂದ್ರು. Hi Vilasini sis, welcome welcome. Sridhar ಅವರೇ thank you so much, supporting ಅಲ್ಲಿದ್ದಾರೆ. Thank you thank you. ಯಾನು ಕುಡ್ಲ ಅಕ್ಕ ಅಂದೆ. Okay okay. Hi Vilasini sis ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. Pharmacist supporting ಅಲ್ಲಿದ್ದಾರೆ, ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you thank you. ನಿನ್ನ ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ ಮಧುರ ವಾಹಿನಿ. ಹಂಸಧ್ವನಿಯು ಕೇಳದೆ ನಿನಗೆ ಶಾರದೆ. Thank you thank you so much Sridhar ಅವರೇ, Vilasini sis, Bhanvi sis, thank you so much. Super man, thank you. ಮಣ್ಣಲ್ಲಿ ಜೇನು ಗುಡಿ ಕಟ್ಟದೇನು, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು, ಆ ದೈವದ ಮುಂದೆ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಳನು ಬೆಳಕಾಗಿಸು. ಪಂಪು ಎಲ್ಲ ಬಯಸುತ್ತೆ ಅವಳು ಕಲ್ಲುಟಿ ಸ್ಥಾನ ಉಂಡಕ್ಕ ಐತ ಅಪೋಸಿಟ್ ಅಕ್ಕ ಗುರು ಬಂದ ಅವಳು ಹೆಲ್ಪರ್ ಆದ ಬೇಲೆ ಮಲ್ತೊಂದು ಅಂದೆ. ಓಕೆ ಓಕೆ. ಏನ್ ನಾನು ಎ ಸಿ ರಿಪೇರಿ ಮಾಡತ್ತೆ ಹೊರ ಮತ್ತೆ ಎ ಸಿ ರಿಪೇರಿ ತಂದ ಹೊರ ಬೋರ್ಡ್ ಹಾಕು ಜನ ಇತ್ತು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಾನ್ವಿ ಸಿಸ್ಟರ್ ಬಂದ್ರು. ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಸಿಸ್ ಸಾನ್ವಿ ವಿಡಿಯೋ ತೂತಿದ್ದೇವೆ, ತೂಪೆ ಇನಿ ತೂಪೆ ಇನಿ ಮಾತೇನಲ್ಲ ವಿಡಿಯೋ ತೂಪೆ ಕೋಡಂಚೂರು ಎಡಿಟಿಂಗ್ ಇತ್ತನ್ ಮಲ್ಪೆರೆ ವಿಡಿಯೋದ ಅವೇ ಮಸ್ತ್ ಪೊರ್ತಾತ ನಿಂಗೆ. ಭಾನ್ವಿ ಸಿಸ್ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಸಿಸ್ ಹಾಯ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸಾನ್ವಿ ಸಿಸ್ ಚಾ ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಚಾ ಪರಂದಿನ ಪೂರೆಲ್ಲ ಚಾ ಪರಡು ಪಂದು ವಿನಂತಿ. ಇರಡ ಪಾತಿರುಜಿ ಸಿಸ್ಟರ್ ಕೋಪನ್ನೇ ಸಾನ್ವಿ ಸಾನ್ವಿ ತೂಪೆ ತೂಪೆ ಇರ ಇನಿ ಮಾತೇನಲ್ಲ ವಿಡಿಯೋ ತೂಪೆ ನಂದು ಡಿಸೈಡ್ ಮಲ್ದೆ ಇನಿ ಫುಲ್ ವಿಡಿಯೋನೇ ತೂಪಿ ಮಾತೇನಲ್ಲ ಬಾಕಿ ಉಂಡು ಏರ್ನಲ್ಲ ತೂತುಜಿ ಗೊತ್ತುಂಡೆ ರಡ್ಡು ಮೂಜಿ ಮೂಜಿ ವಿಡಿಯೋ ಉಂಡು ಮೂರು ಅಡ್ಡು ತಿಂತ ತೂತುಜಿ ಏರ್ನಲ್ಲ ತೂತುಜಿ ವಿಡಿಯೋ ಮಸ್ತ್ ಬಾಕಿ ಉಂಡು ವಿಡಿಯೋ ಬೇರೆ. ಕಾಶಿನಾಥ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೋಟ್ಯಾನ್ ಪೂಜಾರಿ ಅವರು ಬಂದ್ರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Good morning Kotian Poojary. Bhanvi sis car ನುಂಗೊಂದು ಬೈದುಂಡು ಪನೊಂದುಲ್ಲೇರು. ಭಾನ್ವಿ ಅಕ್ಕ ಪನೊಂದುಲ್ಲೇರು ಹೇಳ್ತೊಂದುಲ್ಲೇರು. ಶ್ರೀ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಭಾನ್ವಿ ಸಿಸ್. ಭಾನ್ವಿ ಸಿಸ್ ಕಾರ್ ನುಂಗೊಂದು ಬೈದುಂಡು ಅಕ್ಕ ಪನೊಂದುಲ್ಲೇರು. ಭಾನ್ವಿ ಓಕೆ ಪನೊಂದುಲ್ಲೇರು. ಹಾಯ್ ಹರಿ ಪನೊಂದುಲ್ಲೇರು. ಹರಿ ಹಾಯ್ ಪನೊಂದುಲ್ಲೇರು. Hi hi welcome welcome Hari ಅವರೇ. ನಿಮ್ಗೆ ಚಾಣಕ್ಯನು ಚಾಣಿ ಪೂಜಾರಿ ಕೋಟ್ಯಾನ್ ಪೂಜಾರಿ ಅವರು ಚಾ ಆಯ್ತು. ವಿಲಾಸಿನಿ ಸಿಸ್ ಸಪೋರ್ಟು ಮತ್ತೆ ಶ್ರೀಧರ್ ಅವರು ಸಪೋರ್ಟು, ಭಾನ್ವಿ ಸಿಸ್ ಸಪೋರ್ಟು, ಕೋಟ್ಯಾನ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಭಾನ್ವಿ ಸಿಸ್. ಶ್ರೀಧರ್ ಅವರು ಗುಡ್ ಮಾರ್ನಿಂಗ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ ಕೋಟ್ಯನ್. ಸಾನ್ವಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಭಾನ್ವಿ ಸಿಸ್ ನನಗೆ ಗೋಳಿ ಬಜ್ಜೆ ಬೇಕು. ಗೋಳಿ ಬಜ್ಜೆ ಭಾನ್ವಿ ಸಿಸ್ ನನಗೆ ಗೋಳಿ ಬಜ್ಜೆ ಬೇಕು. ಅಯ್ಯೋ ಓಕೆ ಜಾಗ್ರತೆ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ ಬ್ರೋ ಗಿಫ್ಟ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ ಶ್ರೀಧರ್ ಅವರೇ, ನಿಮ್ಗೆ ಹರಿ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತ ರಿಟರ್ನ್ ಮಾಡಿ ಆಯ್ತಾ. ನೋಡಿ ಭಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಗಿಫ್ಟ್ ಕೊಡಿ ಒಬ್ಬರಿಗೊಬ್ಬರು, ವಿಡಿಯೋಗೆ ಕಮೆಂಟ್ ಮಾಡಿ, ಕಮೆಂಟ್ ಮಾಡಿದ್ರೆ ರಿಟರ್ನ್ ಗಿಫ್ಟ್ ಸಿಗ್ತದೆ. ಓಕೆ ಭಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀ ಶ್ರೀ ಅವರು, ಶ್ರೀಧರ್ ಅವರು. ರಿಟರ್ನ್ ಮಾಡ್ತೀನಿ Durga sis. Okay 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 Sridhar ಅವರೇ. ಹರಿ ಅವರೇ ರಿಟರ್ನ್ ಮಾಡ್ತಾರೆ ಆಯ್ತಾ ಶ್ರೀಧರ್ ಅವರು. ಸರಿ ಗೊತ್ತಲ್ಲ ಅಷ್ಟೆಲ್ಲ ಪಂಪ್ ಬಂದ್ ಮಾಡ್ತಾರೆ ಅಂತ ಹೇಳಿ. ಹಾ ನೀರ್ಪ ನೋಡಿ ಮೊಬೈಲ್ ಎಂಕ ಎಂಕ್ ಲೈವ್ ರಿಟರ್ನ್ ಮಾಡ್ತಾರೆ. ರಾಹುಲ್ ಅವರು ಬಂದ್ರು. Hi Rahul, welcome welcome. Like done ಅಂತ ಹೇಳ್ತಾರೆ. Thank you Rahul, thank you. Swathi sis ಬಂದ್ರು. ಹಾಯ್ ಪರಂದ್ರೆ. Hi Swathi sis, welcome welcome. Good morning ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ರಾಹುಲ್ ಅವರು. Good morning Rahul, good morning. Sridhar ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಅವರು. Thank you Swathi, Swathi sis thank you. Sridhar ಅವರು ಸಪೋರ್ಟ್ ಅಲ್ಲಿದ್ದಾರೆ. ಅಕ್ಕ ಸಿಡಿಲು ಬರೊಂದು ತೆಡಿಲ್ ಬರೋದುಂಡ ಮೂಳು ಮುಗಾಲೆ ಉಂಡು ಮಾರ್ರೆ, ಮುಗಾಲೆ ಮೂಳು ತೆಡಿಲ್ ಬರೋದುಂಡ. ಓ ಎಲ್ಲರದು ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಕಾಶಿನಾಥ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Vilasini sis, thank you Sridhar ಅವರು, thank you. ಹಾ ಭಾನ್ವಿ ಅಕ್ಕ ಇನಿ ಅಮ್ಮನಕುಲು ಸುಬ್ರಹ್ಮಣ್ಯ ಗಂದು ಎನನ ಯಾನು ಪೋತು ದಾಯಿಗೆ ಪಂಡ ಬಸ್ಸು ಜತ್ತದು ಸುಮಾರು ನಡಪೆರುಂಡು ಎಂಕಿ ಕೊಡಿ ಕಾರ್ಡ್ ನಡಪೆರ ಆಪುಜಿ ಅಂಚ ಪೋತುಜಿ. ಓ ಅಂದ ಅಂದ್ ಬಸ್ಸು ಜತ್ತದ ಮಸ್ತ್ ನಡಪೆರ ಪುಡತೆ ಗಾಡಿ ಮಲ್ತೊಂದು ಪೋಣ ಟೆನ್ಷನ್ ಇಜ್ಜಿ, ನಮ್ಮ ದೂರ ಹೊಡೆದು ಪೋಣ ಗಾಡಿ ಮಲ್ತೊಂದು ಪೋಡಾಪು ಮಾರ್ರೆ. ಎಲ್ಲರೂ ನನ್ನ ವಿಡಿಯೋ ನೋಡಿದ್ರಾ? ರಾಹುಲ್ ಅವರೇ ನನ್ನ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ, ನಾನು ನೋಡ್ತೇನೆ. ಮತ್ತೆ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ, ಇಲ್ಲದಿದ್ರೆ ನನಗೆ ಸಿಕ್ಕುದಿಲ್ಲ ಯಾರ್ದು ಕೂಡ. ಇದು ಸಾನ್ವಿ ಸಿಸ್ನದು ಕೂಡ ಇವತ್ತು ಹುಡುಕ್ಬೇಕು ಎಲ್ಲಿ ಕಮೆಂಟ್ ಹಾಕಿದ್ದಾರೆ ಅಂತ. ಯಾರಿಗಾದ್ರೂ ಟೈಮ್ ಇದ್ರೆ ನನ್ನ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಬಿಡಿ, ಮತ್ತೆ ವಿಡಿಯೋ ನೋಡ್ತೇನೆ ಆಯ್ತಾ. ಭಾನ್ವಿ ಸಿಸ್ ಕೋಪನ ನನ್ನ ಮೇಲೆ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ವಿಲಾಸಿನಿ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹುಲಿದ ಜೀವ ಜೊತೆಯಲ್ಲಿರಲು ಬಾಳು ಸುಂದರ, ವಿಶ್ವವೆಲ್ಲ ನೀನೇ ಇರುವ ಪ್ರೇಮ ಮಂದಿರ. ಒಲಿದ ಜೀವ ಜೊತೆಯಲ್ಲಿರಲು ಬಾಳು ಸುಂದರ. ರಾಹುಲ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಭಾನ್ವಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಭಾನ್ವಿ ಸಿಸ್ ಇನಿ ಎನ್ನ ವಿಡಿಯೋ ತೂತಿದ್ದಾಡ ಎಲ್ಲೇ ಯಾನ್ ಲೈವ್. ಅಯ್ಯೋ ಸಾನ್ವಿಲ್ ತೂಪೆ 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 ತೂಪೆ. ಸತೀಶ್ ಸಾಗರ್ ಅವರು ಹಾಯ್ ಸಂಗೀತ ಅಂತ ಹೇಳ್ತಾರೆ. ಹಾಯ್ ಸತೀಶ್ ಅವರು, welcome welcome. Sridhar ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you. ಎಲ್ಲರೂ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಎನ್ನ ಕಾರ್ಗ ಆನಿಕಂತದ ಜೋರಾತನ ಸಂಗೀತ ಕಸಿ ಸವ್ ಫುಲ್ ರೇಷ್. ಓ ದೇವ ಆನಿಕಂತದನ ಮರ್ದಕಂದಿಜಾರಿ ಛ ಮಸ್ತ್ ಬೇನೆಪ್ಪತೆ. ಟೀ ಆಯ್ತಾ ಅಂತ ಟೀ ಆಗಿದೆ ಆಗಿದೆ. ಶ್ರೀಧರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Rahul everyone all support this live channel ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. ನಲಿಯುತ್ತಾ ಹೃದಯ ಹಾಡನು ಹಾಡಿದೆ, ನಯನವು ಬಯಕೆ ಸಾವಿರ ಹೇಳಿದೆ. ಶ್ರೀ ಬ್ರೋ ಅಂತ ನಗಡ್ತಾ ಇದ್ದಾರೆ. ಭಾನ್ವಿ ಸಿಸ್, ಭಾನ್ವಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಏನು ತಿಂಡಿ? ತಿಂಡಿ ಬಟೋಟೆ ಪೋವಾ. ಗುಡ್ ಮಾರ್ನಿಂಗ್ ಸಂಗೀತವೇ ಅರಳುತ್ತಿದೆ. Hi Ranjith, welcome welcome. Ranjith ಚಾ ಪರಿಯಾರ? ರಾಹುಲ್ ಚಾ ಪರಿಯಾರ? ದಾದ ತಿಂದ್ರೆ? ಸಾನ್ವಿ ಆ ಆ ಮೋಡವಾನಲ್ಲಿ ತೇಲಾಡುತ್ತಾ ನೀ ಬಂದೆ ನೋಡೆನ್ನ ನನ್ನ ವಾರ್ತೆ ಬರ್ತೀನಿ ಸಾನ್ವಿ. ಶ್ರೀ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶ್ರೀ ದುರ್ಗ್ ಶ್ರೀಧರ್ ಅವರು, ಬಾನ್ವಿ ಸಿಸ್, ಬಾನ್ವಿ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಅವರು, ರಂಜಿತ್ ಲೈಕ್ ಕೊರಿಯೇ ಪನ್ನೊಂದು, thank you Ranjith, thank you. ತಿಂಡಿ ನನ ಆವೋಡು ಅಕ್ಕ ಪನ್ನೊಂದು, ಓಕೆ ಓಕೆ ರಂಜಿತ್. ಸಪೋರ್ಟ್ ಅಲ್ಲಿದ್ದಾರೆ ರಾಹುಲ್, ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಈನ ತಿಂಡಿ ಆಂಡೆ ಅಕ್ಕ ಎನ್ನ ಆಂಡೆ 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 ಇತ್ತೆ ಉಂಡು ಮರ್ದ್ ಇತ್ತೆ ಗಾಯ ನುಂಗುಂಡು ನುಂಗೊಂದು ಬೇಡ ಅಂದ್ ಇತ್ತೆ ಮರಿಯಲ್ಲತೆ. ಅವು ನೀರ್ ತಾಗಣ ಕೂಡ ಜೋರ್ ಆಪುಂಡು, ಐಕ್ ನೀರ್ ತಾಗೆರ ಬುಡೊಚ್ಚಿ ಅವೇ. ಸೂಪರ್ ಮ್ಯಾನ್ ನೀರ್ ತಾಗೆರ ಬುಡೊಚ್ಚಿ ಐಕ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಂಜಿತ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಯಾನ್ ಟಿಫಿನ್ ದುರ್ಗಾ ಸಿಸ್ ಏನ ಟಿಫಿನ್ ಅಂತ ಕೇಳ್ತಾ ಇದ್ದಾರಲ್ಲ ಶ್ರೀಧರ್ ಅವರು. ನನ್ಗೆ ಪೋವಾ ಪೋವಾ. ಆ ಕಾಶ್ ವಿಶ್ವ ಕಾಶಿನಾಥ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಾಹುಲ್ ಬ್ರೋ ಎಂಚ ಉಲ್ಲಾರು ಪನೊಂದುಲ್ಲೇರು. ಏನೇನೋ ಆಸೆ ನೀ ತಂದ ಭಾಷೆ, ಇಂದು ಹೊಸತನ ಕಂಡು ತನು ಮನ ಹೋಗುತ್ತಿದೆ ಬಾ ಎಂದು ನಿನ್ನ ಏನೇನೋ ಆಸೆ. ವಿಲಾಸಿನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Vilasini sis, thank you, thank you Bhanvi sis. Sridhar ಅವರೇ thank you. Ranjith fine ಎನ್ನ ವಿಡಿಯೋ ತೂಲೆಗೆ. ರಾಹುಲ್ ಎನ್ನ ವಿಡಿಯೋ ಕೊಂಚ ಕಮೆಂಟ್ ಪಾಡ್ಲೆ ಅಪಗ ವಿಡಿಯೋ ತೂಪೇನ್. ಸಾನ್ವಿ ಸಿಸ್ನ ಬಾಕಿ ಉಂಡು ವಿಡಿಯೋ ತೂವರೆ. ಇಜ್ಜಿ ಆನೆ ಬೇಲೆಗೆ ಪೋತುಜಿ ಐಂದಿ ನಾಂಡ್ ಬೇಲೆಗೆ ಪೋಂದು. ಓಕೆ ಓಕೆ ಅಂದ್ ನೀರ್ ತಗೋಚಿ. ಓಕೆ ರಾಹುಲ್ ತೂಪೆ ವಿಡಿಯೋ ಅವೇ. ಪೋವಾ ಅಂದ್ರೆ ಏನು ದುರ್ಗಾ ಸಿಸ್? ಪೋವಾ ಅಂದ್ರೆ ಇದು ಅವಲಕ್ಕಿ ಬರ್ತದಲ್ಲ ಅವಲಕ್ಕಿ, ಇದು ದಪ್ಪ ಅವಲಕ್ಕಿ. ದಪ್ಪ ಅವಲಕ್ಕಿಯನ್ನು ನೀರಲ್ಲಿ ಸ್ವಲ್ಪ ನೆನೆಸಿಟ್ಟು ಅದಕ್ಕೆ ಒಗ್ಗರಣೆ ಹಾಕೋದು, ಬಟೋಟೆ ಹಾಕ್ತಾರೆ ಅದಕ್ಕೆ, ಮತ್ತೆ ಕಡಲೆ ಉಂಟಲ್ಲ ಕಡಲೆ, ನೆಲಗಡಲೆ, ಹಸಿ ನೆಲಗಡಲೆ ಅದನ್ನು ಫ್ರೈ ಮಾಡಿ ಹಾಕ್ತಾರೆ ಅದಕ್ಕೆ. ಮತ್ತೆ ಒಗ್ಗರಣೆ ಹಾಕಿ ಕಾಯಿ ಮೆಣಸು ಈರುಳ್ಳಿ ಎಲ್ಲ ಹಾಕಿ ಅದು ಮತ್ತೆ ಇದು ಮಾಡುದು, ಅದರೊಟ್ಟಿಗೆ ಮಿಕ್ಸ್ ಮಾಡುದು ಹಾಗೆ. ಆಗ ಬಟಾಟೆ ಪೋವಾ ಆಗ್ತದೆ. ದಪ್ಪ ಅವಲಕ್ಕಿ ಪೋವಾ ಅಂದ್ರೆ. ಸದಾ ಕಣ್ಣಲಿ ಪ್ರಣಯದ ಕವಿತೆ ಹಾಡುವೆ, ಸದಾ ನನ್ನಲ್ಲಿ ಒಲವಿನ ಬಯಕೆ ತುಂಬಿದೆ, ಸದಾ ಕಣ್ಣಲಿ ಪ್ರಣಯದ ಕವಿತೆ ಹಾಡಿದೆ. Thank you Bani sis, thank you Vilasini sis. Okay okay Durga sis ಅರ್ಥ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ಬಾನಿ ಸಿಸ್ ಬೊಕ್ಕ ಮೂಜಿ ಗಂಟೆಗೆ ಲೈವ್ ಉಂಡೆ ಅನ್ನ ಬಲೆ ಸಂಗೀತ ಸಿಸ್ ಈರ್ಲ ಬಲೆ. ಸೂಪರ್ ಮ್ಯಾನ್ ಒಂಜಿ ವಿಡಿಯೋ ಕಮೆಂಟ್ ಮಾಡ್ಲೆ ಇಜಿನ ಗೊತ್ತಾಪುಜಿ ತಿಕ್ಕುಜಿ ನಾಡ್ನ. ನಮ್ಮಲ್ಲಿ ಅವಲಕ್ಕಿ ಉಪ್ಪಿಟ್ಟು ಅಂತೀವಿ. ಹೌದಾ? ಓಕೆ ಓಕೆ. ನಮ್ದು ಬಟೋಟೆ ಪೋವಾ ಪೋವಾ ಅಂತೇವೆ ನಾವು. ಅಲ್ಲ ಅವಲಕ್ಕಿ ದಪ್ಪ ಅವಲಕ್ಕಿ ಕೂಡ ಅಂತೇವೆ, ಆದ್ರೆ ನಾವು ನಾನದು ಕಲ್ತದ್ದು ಗುಜರಾತಿನಲ್ಲಿ ಆ ತಿಂಡಿ ಮಾಡ್ಲಿಕ್ಕೆ. ಹಾಗೆ ಪೋವಾ, ಅವರು ಪೋವಾ ಅಂತ ಹೇಳುದು, ನಾನು ಕೂಡ ಪೋವಾ ಅಂತ ಹೇಳ್ತೇವೆ ಹಾಗೆ. ಎಂಕ್ಲ ಸಪೋರ್ಟ್ ಮಲ್ಪಲೆ. ಓಕೆ ಓಕೆ ಸಾನ್ವಿ ಇರೊಂಜಿ ಕಮೆಂಟ್ ಮಾಡ್ದು ಬಿಡ್ಲೆ ಬಕ್ಕ ಪೋನಾಗ ಅಪಗ ರಪ್ಪ ತಿಕ್ಕೊಂಡು ಚಾನಲ್ ಇತ್ತೆ ಲೈವ್ ಎಂಡ್ ಆಯ್ಪಿಟ್ಟಿಗೆ ತೂಪೆ ವಿಡಿಯೋ. ಎಲ್ಲರೂ ಕೂಡ ಸಾನ್ವಿ ಸಿಸ್ಕಿ ಕೂಡ ಸಪೋರ್ಟ್ ಮಾಡಿ ಆಯ್ತಾ. ದುರ್ಗಾ ಸಿಸ್ ಗೋಳಿ ಬಜೆ ಅಂದ್ರೆ ಏನು? ಗೋಳಿ ಬಜೆ ಅಂದ್ರೆ ಒಂದು ಮೈದಾ ಹಿಟ್ಟಿನಿಂದ ಮಾಡುವಂತ ಒಂದು ತಿಂಡಿ. ಗೋಳಿ ಬಜೆಗೆ ಏನೆಲ್ಲ ಹಾಕ್ತಾರೆ ಅಂದ್ರೆ ಮೈದಾ ಹಿಟ್ಟು ಮತ್ತೆ ಮೊಸರು, ಮೊಸರು ಹಾಕಿ ಚೆನ್ನಾಗಿ ಕಲಸಿ ಇಡ್ಬೇಕು ಒಂದು 4-5 ಗಂಟೆ. ಉಪ್ಪೆಲ್ಲ ಹಾಕ್ಬೇಕು ಅದಕ್ಕೆ, ರುಚಿಗೆ ತಕ್ಕಷ್ಟು ಉಪ್ಪು ಮತ್ತೆ ಸಣ್ಣಗೆ ಇದು ಕಟ್ ಮಾಡಿದ ಕಾಯಿ ಮೆಣಸು ಶುಂಠಿ ಅದೆಲ್ಲ ಹಾಕ್ಬೇಕು, ಸಕ್ಕರೆ ಹಾಕ್ಬೇಕು, ಉಪ್ಪು ಹಾಕ್ಬೇಕು ಸ್ವಲ್ಪ, ಅದೆಲ್ಲ ಹಾಕಿ ಕಲಸಿ ಇಡ್ಬೇಕು. ಸ್ವಲ್ಪ ನೀರಂತಲ್ಲ, ಸ್ವಲ್ಪ ಗಟ್ಟಿ, ಚಪಾತಿ ಹಿಟ್ಟಿನಾಗೆ ಗಟ್ಟಿ ಅಲ್ಲ, ಸ್ವಲ್ಪ ನೀರು, ಚಪಾತಿ ಹಿಟ್ಟಿಗಿಂತ ಸ್ವಲ್ಪ ನೀರಾಗಿ ಕಲಸಿ ಇಡ್ಬೇಕು ಮೈದಾ ಹಿಟ್ಟು ಹಾಕಿ. ಅದು ಒಂದು 5-6 ಗಂಟೆ ಇಡ್ಬೇಕು ಹಾಗೆ. ಮತ್ತೆ ಸ್ವಲ್ಪ ಸೋಡಾ ಹಾಕ್ಬೇಕು, ಸೋಡಾ, ಅಡಿಗೆ ಸೋಡಾ ಹಾಕ್ಬೇಕು. ಹಾಗೆ ಹಾಗೆ ಇಟ್ಟು ಒಂದು 5-6 ಗಂಟೆಯ ನಂತರ ಎಣ್ಣೆಯಲ್ಲಿ ಬಿಡ್ಬೇಕು ಅದನ್ನು, ಗೋಳಿ ಗೋಳಿ ಮಾಡಿ. ಅದು ಗೋಳಿ ಬಜೆ. ಇನಿ ವಿಡಿಯೋ ತೂತು ಜಾರ್ನ ಈನ ಲೈವ್ ತೂಪೆ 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 ವಿಡಿಯೋ ತೂಪೆ ಸಾಮಿ ತೂಪೆ ತೂಪೆ. ಮೆಸೇಜ್ ಎಲ್ಲ ಖಾಲಿ ಆಯ್ತಾ? ಗೊತ್ತಾಯ್ತು ಶ್ರೀಧರ್ ಅವರೇ, ಅದು ಗೋಳಿ ಬಜೆ. ಅದೆಲ್ಲ ಮಂಗಳೂರಿನ ಫೇಮಸ್ ತಿಂಡಿಗಳು, ಗೋಳಿ ಬಜೆ, ಬನ್ಸ್, ಸಂಜೀರ, ಮತ್ತೆ ಇದುಂಟು ಯಾವ್ದು ಗೊತ್ತುಂಟಾ, ಬಿಸ್ಕಿಟ್ ರೊಟ್ಟಿ, ನೀರುಳ್ಳಿ ಬಜೆ. ದುರ್ಗಾ ಸಿಸ್ ನೀಟಾಗಿ ಎಕ್ಸ್ಪ್ಲೈನ್ ಮಾಡಿದ್ರಿ ಅಂತ ಹೇಳಿದ್ರೆ ಓಕೆ ಓಕೆ. ಮತ್ತೆ ಚಟ್ನಿ ಮಾಡ್ಬೇಕು ಅದಕ್ಕೆ, ಸೂಪರ್ ಆಗ್ತದೆ ತಿನ್ಲಿಕ್ಕೆ. ತುಂಬಾ ತಿಂಡಿ ಉಂಟು, ನೀರು ದೋಸೆ, ಕೋರ್ ರೊಟ್ಟಿ, ಆಪ, ಅಪ್ಪ ಎಲ್ಲ ಉಂಟು. ಗುಡ್ ಅಂತ ಹೇಳ್ತಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you, thank you Vilasini sis, thank you. ಓಲೇರು ಹೆಂಗ್ ಕಮೆಂಟ್ ತೋಜ್ಜಿ, ಎಲ್ಲಿ ಉಂಟು ಕಮೆಂಟ್ ಎಲ್ಲ ಮಾಯ ಆಗಿದೆ ಅಂತ. ನನ್ನಲ್ಲಿ ಪ್ರೀತಿ ತಂದನು ನೀನೇ, ನನ್ನ ಬಾಳ ಬೆಳಗು ಗೀತೆಯಲ್ಲಿ ಪಲ್ಲವಿ ನೀನೇ, ಎನ್ನುತ್ತಿದೆ ಈ ಹೃದಯ ಪ್ರೀತಿಸುವ ವಾಹಿನಿಯ. ಮಾಂಗಲ್ಯ ಮಾಂಗಲ್ಯ ಮುತ್ತೈದೆ ಹೆಣ್ಣಿಗೆ ಸಿಂಧೂರವು, ಮಾಂಗಲ್ಯ ಎಂಬುದು ಕುಲನಾರಿಗೆ ನಿತ್ಯ ಸೌಭಾಗ್ಯವು, ನಗುವೂ ಇದೆ ಅಳುವೂ ಇದೆ, ಜಗವೆಲ್ಲವೂ ಹಾರೈಸುವ ಮುಕ್ಕೋಟಿ ದೇವರ ಸಾಕ್ಷಿ ಇದೆ, ಮಾಂಗಲ್ಯ ಮಾಂಗಲ್ಯ ಮುತ್ತೈದೆ ಹೆಣ್ಣಿಗೆ ಸಿಂಧೂರವು. ನನಗೆ ಬಿಜಡಿ ಅವರು ಬನ್ಸ್ ಮಾಡಿ ಕೊಟ್ಟಿದ್ರು ದುರ್ಗಾ ಸಿಸ್, ಸಖತ್ತಾಗಿರುತ್ತೆ. ಹೌದೌದು, ಬನ್ಸ್ ತುಂಬಾ ಸಖತ್ತಾಗಿರ್ತದೆ. ಅದಕ್ಕೆ ಬನಾನ ಎಲ್ಲ ಹಾಕ್ತಾರೆ ಇದು ಇಟ್ಟು ಕಲಸುವಾಗ, ತುಂಬಾ ರುಚಿಯಾಗಿರ್ತದೆ ಅದು. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ವಿಲಾಸಿನಿ ಸಿಸ್. ಈರ ಶಾರ್ಟ್ ವಿಡಿಯೋಗೂ ಕಮೆಂಟ್ ಪಾಡುವೆ, ಶಾರ್ಟ್ ವಿಡಿಯೋಗೂ ಕಮೆಂಟ್ ಆಪುಣ ತೂಲೆಗೆ ಸೂಪರ್ ಮ್ಯಾನ್ ಇಜಿನ ಲಾಂಗ್ ವಿಡಿಯೋ ಕೊಂಚ ಹಾಯ್ ಪಾಡ್ದು ಬಿಡ್ಲಿ ಅವೇ. ಈರು ಬೈಯಡ್ ಲೈವ್ ಮಲ್ಪೋಡು ಸಿಸ್ಟರ್, ರಾತ್ರಿ ಮ್ಯೂಟ್ ಲೈವ್ ಬೊಡ್ಚಿ ಸಿಸ್ಟರ್. ಇನಿ ಬೈಯಡ್ ಮಲ್ಪೆ, ಇನಿ ಬೈಯಡ್ ಲೈವ್ ಮಲ್ಪೆ ಅಲ್ಲ ರಾತ್ರಿ ಕೋಡೆ ಈರ್ ಸಾನ್ವಿ ರಾತ್ರಿ ಕೋಡೆ ಮ್ಯೂಟ್ ಲೈವ್ ಇಜ್ಜಿ ಇತ್ತುಜಿ, ಕೋಡೆ ಒಂಚೂರು ಮಲ್ದಿತ್ತೆ ಮ್ಯೂಟ್ ಲೈವ್ ಇತ್ತುಜಿ ರಾತ್ರಿಗೆ. ಅವು ಮುರಡಿ ಪೊಕ್ಕಡೆ ದೇಯ್ತೀನಿ ವಿಡಿಯೋಗೆ ಕಮೆಂಟ್ ಮಾಡಿ. ಓಕೆ ಓಕೆ. ವಿಲಾಸಿನಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಎಲ್ಲರಿಗೂ ಲೈವ್ಗೆ ಜಾಯಿನ್ ಆಗುತ್ತೀನಿ, ಸಪೋರ್ಟ್ ಮಾಡಿ ಎಲ್ಲರೂ. ಹೌದೌದು, ಸಾನ್ವಿ ಸಿಸ್ಗೆ ಸಪೋರ್ಟ್ ಮಾಡಿ, ಅವರೆಲ್ಲ ಲೈವ್ಗೂ ಬಂದು ಜಾಯಿನ್ ಆಗ್ತಾರೆ ಆಯ್ತಾ. ಈ ಶತಮಾನದ ಮಾದರಿ ಹೆಣ್ಣು, ಸ್ವಾಭಿಮಾನದ ಸಾಧಕಿ ಹೆಣ್ಣು, ಗುಲಾಮ ಇವಳಲ್ಲ ಸಲಾಮು ಹೊಡೆಯಲ್ಲ, ಅತಂತ್ರ ರೂಪದಿ ಸ್ವತಂತ್ರಳಾಗಿ ಹೇಳು. ಈ ಶತಮಾನದ ಮಾದರಿ ಹೆಣ್ಣು, ಸ್ವಾಭಿಮಾನದ ಸಾಧಕಿ ಹೆಣ್ಣು. ಅವರು ಮೈಸೂರಿನಲ್ಲಿ ಇದ್ದಾರೆ, ಅವರು ಮಾಡಿಕೊಟ್ಟಿದ್ರು ದುರ್ಗಾ ಸಿಸ್. ಹೌದಾ? ಹೌದಾ ಶ್ರೀಧರ್ ಅವರೇ? ತುಂಬಾ ಬಗೆಯ ತಿಂಡಿ ಉಂಟು ಹೇಳಿಕ್ ಹೋದ್ರೆ ನಮ್ಮ ಮಂಗಳೂರಿನಲ್ಲಿ. ಸಂಪು ಬೈಜೀರು ಅಂದಂದು, ಸಂಪು ಬೈಜೀರು ದಾನೆ, ಸಂಪು ಬೈಜೀರು ಬೇಲೆ ಉಂಡು ತೋಜೋಡಿಯೇ ಸಂಪುಗು. ಇನಿ ಯಾನು ತೂಪೆ ಈರು ವಿಡಿಯೋ ತೂತು ಜರಡ ಬೈಯಡ್ ಲೈವ್ ಬರುಜಿ. ಸಾನ್ವಿ ತೂಪೆ ತೂಪೆ ಸಾನ್ವಿ ತೂಪೆ. ನಿಮಗೆ ಮಂಗಳೂರು ಬಿಜಡಿ ಹತ್ರನಾ ಕೇಳ್ತಾ ಇದ್ದಾರೆ. ನನ್ಗೆ ಗೊತ್ತಿಲ್ಲ ಶ್ರೀಧರ್ ಅವರೇ ಅದು ಬೀಜಡಿ ಯಾವುದು ಅಂತ. ನನ್ಗೆ ಮಂಗಳೂರಿನಲ್ಲಿ ಕೆಲವು ಹೆಸರು ಗೊತ್ತೇ ಇಲ್ಲ, ಯಾವ್ಯಾವ ಪ್ಲೇಸ್ ಅಂತಲೇ ಗೊತ್ತಿಲ್ಲ ನನಗೆ. ಕೆಲವು ನನ್ನ ಹತ್ರ ಕೇಳಿದ್ರೆ ನಿಮ್ಗೆ ಯಾವ್ದು ಗೊತ್ತಾಗುದಿಲ್ಲ. ನನ್ ಹಸ್ಬೆಂಡ್ಗೆ ಗೊತ್ತಿರ್ಬಹುದು, ನನ್ಗೆ ಎಲ್ಲಿಗೆ ಹೋಗ್ಲಿಕ್ಕಿದ್ರು ಕೂಡ ಹಸ್ಬೆಂಡ್ ಕರ್ಕೊಂಡು ಹೋಗ್ತಾರೆ, ಹಾಗೆ ಟೆನ್ಷನ್ ಇಲ್ಲ. ಹಾಗೆ ಆ ಮೆಹಂದಿ ವಿಡಿಯೋ ತೂಲೆ ತೂ ಕೋಳೆ ತೂತೆ ಚೂರು ತೂತೆ ಸಾನಿ ಫುಲ್ ತೂತುಜಿ. I can full ತೂ ಒಂದೇ ಕಮೆಂಟ್ ಪಾಡುಜಿ, ಒಂದೇ ತೂತೆ ತೂತು ಚಂದತ್ತು ತೂತೆ ಮೆಹಂದಿ ದೀಪಿನ. ಐಕ್ ರಡ್ಡ್ ವಿಡಿಯೋ ಉಂಡತೆ ಮೆಹಂದಿದ, ಐಕ್ ರಡ್ಲ ತೂಪ್ಯಾನ್ ತೂದು ಕಮೆಂಟ್ ಪಾಡ್ವೆ ಅವೆ ತೂ ಒಂದೇ ಕಮೆಂಟ್ ಪಾಡುಜಾನ್. ಪುತ್ತೂರು ಬಳಿ ಇರೋದು ಹೌದಾ? ಪುತ್ತೂರು ಬಳಿ ಇರೋದಾ? ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ನಗಡ್ತಾ ಇದ್ದಾರೆ. ಹೌದು ಶ್ರೀಧರ್ ಅವರೇ, ನಾನು ಅಲ್ಲ, ನಾವು ಎಲ್ಲಿ ಕೂಡ ಹೋಗ್ತಾ ಇರ್ಲಿಲ್ಲ ಮೊದಲು ಕೂಡ, ಅಪ್ಪ ಅಮ್ಮನೊಟ್ಟಿಗೆ ಹೋಗ್ತಾ ಇದ್ದದ್ದು. ಹಾಗೆ ಬಸ್ಸಿನಲ್ಲಿ ಕೂಡ ಹೋಗ್ತಾ ಇರ್ಲಿಲ್ಲ, ಭಾರಿ ಕಡಿಮೆ. ಅಪ್ಪ ಅಮ್ಮ ಹೋದ್ರೆ ಬಸ್, ಅಮ್ಮ ಹೋದ್ರೆ ಕರ್ಕೊಂಡು ಹೋಗ್ತಾರಲ್ಲ, ಹಾಗೆ ಹೋಗಿದೆಲ್ಲಿ ಅಜ್ಜಿ ಮನೆಗೆ ಮಾತ್ರ ಹೋಗುದು ಬಸ್ಸಲ್ಲಿ ಅಷ್ಟೇ ಹೋಗ್ಲಿಕ್ಕಿದ್ರೆ, ಮತ್ತೆ ಎಲ್ಲಿಗೂ ಹೋಗ್ತಾ ಇರ್ಲಿಲ್ಲ ಹಾಗೆ. ಮತ್ತೆ ಅಮ್ಮವೇ ಹೋಗ್ತಾ ಇದ್ರು ಹಾಗೆ. ಅಂದ ಸಿಸ್ ಬಕ್ಕೊಂಜಿ ಅವೆಟ್ ಓಕೆ ಓಕೆ ಬಾನ್ವಿ ಸಿಸ್, ಓಕೆ ಓಕೆ. ಈ ರೀತಿ ಲೈವ್ ಸ್ಟಾರ್ಟ್ ಮಾಡ್ಪರತ್ತೆ ಮಲ್ಲಿ ಜೀರ್ ಬಕ್ ಬ್ಯಾನ್ ಬರ್ಪೆ ಬಕ್ಕ ಅವೇ ಆವಡು ಆವಡು ದುರ್ಗಾ ಸಿಸ್. ಶ್ರೀಧರ್ ಅವರು ತುಂಬಾ ತುಳು ಕಲ್ತಿದ್ದಾರೆ ಅಲ್ವಾ ಶ್ರೀಧರ್ ಅವರೇ? ಮೆಸೇಜ್ ಇಲ್ಲ ಏನ್ ಇವತ್ತು, ಮೆಸೇಜ್ ಯಾರು ಆಗ್ತಾ ಇಲ್ಲ, ಏನಾಯ್ತು? ಎಲ್ಲರೂ ಹೈಡಲ್ಲಿ ಮಾತ್ರ ಇದ್ದಾರೆ. ಯತ್ರ ರಾರ್ಯಂಸ್ತು ಪೂಜಂತೆ ರಮಂತೆ ತತ್ರ ದೇವತಃ. ನವಿಲೇ ಪಂಚರಂಗಿ ನವಿಲೇ ಜಿಗಿಸೋ ಅಂತರಂಗಿ ನವಿಲೇ ನಿನ್ನ ಎದೆಯ ಪಾಚಿ ಪಾಚಿ. Thank you thank you Vilasini thank you. ಯಾನ್ ಲಾಂಗ್ ವಿಡಿಯೋ ಕಮೆಂಟ್ ಪಾಡ್ವೇರ ಅಪ್ಪ ತೂದು ಬಲ್ಲೆ ಲೈವ್ ಗಕ್ಕ. ಅವ ಮೂಜಿ ಗಂಟೆಗೆ ಅತ್ತೆ ಸೂಪರ್ ಮ್ಯಾನ್, ಮೂಜಿ ಗಂಟೆಗೆ ಲೈವ್ ಅತ್ತೀರ್ನ superman. Okay bye Durga sis, 20 minutes support ಮಾಡಿದ್ದೇನೆ. ಓಕೆ ಬಾಯ್ ಅವ್ರೆ, ಓಕೆ ಓಕೆ ಶ್ರೀಧರ್ ಅವರೇ, ಓಕೆ ಓಕೆ 20 ಮಿನಿಟ್ಸ್ ಅಲ್ಲ, ಓಕೆ. ಚಿನ್ನದಂತ ಹುಡುಗನಿಗೆ ಮುತ್ತಿನಂತ ಹುಡುಗಿ ಬೇಕು, ನಮ್ಮ ಬೀಗರಾಗಲು ಒಪ್ಪಿಗೆಯೇ ಒಪ್ಪಿಗೆಯೇ. ಬಸವರಾಜ್ ಅವರು ಬಂದ್ರು, ಅಕ್ಕ ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you Basavaraj, thank you so much. Basavaraj ಅವರೇ ಕಾಫಿ ಆಯ್ತಾ ನಿಮ್ದು? ಎಂತ ತಿಂಡಿ? ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ, ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ, ನಿನಗಾಗಿ ನಿನಗಾಗಿ ಪ್ರಾಣ ನೀಡುವೆ, ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು. ಗಿರಿಜಾ ಸಿಸ್ ಬಂದ್ರು 8:30. Okay okay, Girija sis supporting ಅಲ್ಲಿ ಇದ್ದಾರೆ, ಲೈಕ್ ಡನ್ ಅಂತ ಹೇಳಿ. Thank you Girija sis, thank you. ಅಕ್ಕ ಬಾನ್ವಿ ಸಿಸ್ ಲೈವ್ ಮಲ್ತೊಂದುಲ್ಲೆರ್, ಯಾನ್ ಆರ್ನ ಲೈವ್ ಜಾಯಿನ್ ಆಪೆ ಬೊಕ್ಕ ಯಾನ್ ಚಾಪಾರ್ದ ತಬಲ ಅಭ್ಯಾಸ ಮಲ್ಪೆರ್ ಉಂಡು ಅಕ್ಕ. ಓಕೆ ಓಕೆ ಸೂಪರ್ ಮ್ಯಾನ್, ಪೋದ್ ಬಲೆ ಪೋದ್ ಬಲೆ. Okay thank you so much ಅವೇ ಬತ್ತದ ಸಪೋರ್ಟ್ ಮಲ್ದಿನೇಕ್. Thank you thank you. ಕಾರಿಗೆ ನೀರ್ ತಾಗರೆ ಬುಡೊಚ್ಚಿ ಅವೇ ಒಂತೆ ದಿನ. ತಬಲ ಅಭ್ಯಾಸ ಮಲ್ಪುವರಾ ಅಂದ ಅಂದು ಕೊಡ್ಪಾರ ಕ್ಲಾಸ್ ಮಲ್ಪೋರ ತಬಲದ? ಅಕ್ಕ ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದೆ ಬಸವರಾಜ್ ಅವರು. ಟಿಫಿನ್ ಆಗಿದೆ ಬಸವರಾಜ್, ನಿಮ್ದಾಯ್ತಾ? ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Girija sis, thank you. Super song ಅಂತ ಹೇಳ್ತಾ ಇದ್ದಾರೆ. Thank you thank you. Super ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. Thank you thank you. ಕೋಲು ಮಂಡೆ ಜಂಗಮ ದೇವ ಗುರು ಕಾರಣ್ಯಕ್ಕೆ ದಯ ಮಾಡೋ, ಕಾರಣ್ಯ ನೀಡವ್ವ ಕೊರಗಲಮ್ಮ ದೇವನಿಗೆ, ಕೊಡುವಾಗ ಕೊಡ್ತಾನೆ ನಮ್ಮಪ್ಪ ಶಿವ, ಕೊಡುವಾಗ ಕೊರಡು ಕೊನರಿ ಬಂಗಾಳ ಬಾನವ್ವ, ಭಿಕ್ಷೆ ಹಾಕು ಅಂದೋನೆ ಮಾದೇವ, ಕಾರಣ್ಯ ನೀಡವ್ವ ಕೊರಗಲಮ್ಮ ದೇವನಿಗೆ. ಇಜ್ಜಿ ಯಾನ್ ಭಜನೆಗೆ ತಬಲ ಬೊಟ್ಟೆರೆ ಪೋಪೆ ಅಂದೆ. ಇರ್ ಭಜನೆ ಪೋಪರ? ಎಂಕ್ಲ ಭಜನೆ ಪಂಡ ಇಷ್ಟೇ. ಯಾನ್ ಒಂಜಿ ಭಜನೆ ಪನ್ಪೆ ಮಾರ ಇರ್ ಇತ್ತೆ ಅಲ್ಲ ಇರ್ ಪೋಪಿನತೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಶ್ರೀರಮಣಿ ಜಯ ತ್ರಿಭುವನ ಜನನಿ, ತ್ರಿಭುವನ ಜನನಿ ನಮೋ ನಮೋ ನಮೋ, ತ್ರಿಭುವನ ಜನನಿ ನಮೋ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you thank you Girija sis, thank you. Vilasini sis supporting ಅಲ್ಲಿದ್ದಾರೆ. Thank you thank you. ಇಜ್ಜಿ ಯಾನ್ ಭಜನೆಗೆ ತಬಲ ಬೊಟ್ಟೆರೆ ಪೋಪೆ ಯಾನ್ ಅಂದೆ ಭಜನೆ ಪೋಪರೆ ಎಡ್ಡೆ ಅತೆ ಭಜನೆ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. Puneeth sir song ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಪುನೀತ್ ಸರ್ದ, ಪುನೀತ್ ಸರ್ದು, ಪುನೀತ್ ಸರ್ದು ಯಾವ ಸಾಂಗ್? ಪುನೀತ್ ಸರ್ ಅಂತ ಹೇಳೋ ಸಾಂಗ್ ನೆನಪಿಗೆ ಬರುದಿಲ್ಲ. ಬೊಂಬೆ ಹೇಳುತ್ತೈತೆ ಮತ್ತೆ ಹೇಳುತ್ತೈತೆ ನೀನೇ ರಾಜಕುಮಾರ, ಹೊಸ ಬೆಳಕೊಂದು ಹೊಸಿಲಿಗೆ ಬಂದು ಬೆಳಗಿದೆ ಮನೆಯ ಮನಗಳೇ ಇಂದು, ಆರಾಜಿಸು ರಾಜಿಸು ರಾಜನಂದನ, ಆಡಿಸಿಯೇ ನೋಡು ಬೀಳಿಸಿಯೇ ನೋಡು, ಎಂದು ಸೋಲದು ಸೋತು ತಲೆಯ ಬಾಗದು. ಅದು ಅರ್ಧ ಅರ್ಧ ಬರುದು, ಅಷ್ಟಾಗಿ ಬರುದಿಲ್ಲ ನನಗೆ. ಬ್ಯೂಟಿ ಆಫ್ ಕುಡ್ಲ ಅಂತ ಹೇಳ್ತಾರೆ, ಸಪೋರ್ಟ್ ಮಲ್ಪ್ಲೆ. Okay okay beauty of Kudla, okay okay. Beauty of Kudla ನಿಮ್ದು ಕಾಫಿ ಆಯ್ತಾ? ಗಿರಿಜಾ ಸಿಸ್ ಕಾಫಿ ಆಯ್ತಾ? ಎಂತ ತಿಂಡಿ? ಈರು ಭಯಂಕರ ಮಾರ್ರೆ, ಈರು ಜೀ ಸರಿಗ ಮಾಡು ಟ್ರೈ ಮಲ್ಪಲೆ, ಅವಕಾಶ ತಿಕ್ಕಂಡ ಭವಿಷ್ಯೋಡು ಮಲ್ಲ ಸಿಂಗರಾಪರ ಅಂದಿಯೇ ಆತೆಡ್ಡು ವಯಸ್ಸು ಇಜ್ಜಿ ಬರ್ಚಪ್ಪ ಸೊ ಆ ಸ್ಟಾರ್ ಸಿಂಗರ್ಲ ಬರ್ಚಿ ಯಾನ್ ಮೂಲೆ ಸರಿ ಇಲ್ಲ ರಾಜ್ಕುಮಾರ್ ಅವ್ ನಮಕ್ ಪೂರ ಪಂತಿನ ಅತ್ತಿ ಐಕ್ ಅವ್ ಬೇತೆಕ್ಲಿಗೆ ಪಂತಿ ನಮ್ಮ ಅರ್ಧ ಅರ್ಧ ಪನ್ಪಿನ್ ಪದ್ಯ ಒಡೆ ಒಂದ್ ಮಲ್ಪುನು. ಸೂಪರ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you ಗಿರಿಜಸ್. ಇನ್ನೊಂದು ಬರ್ತದೆ ನನ್ಗೆ ಇಷ್ಟ ಅದು ಪದ್ಯ, ಆದ್ರೆ ಏನ್ ಮಾಡುದು ಗೊತ್ತಾ, ಅದು ಅರ್ಧ ಅರ್ಧ ಬರುದು. ಇನ್ನೊಂದು ಪರವಶನಾದೆನು ತಿಳಿಯುವ ಮುನ್ನವೇ ಪರಿಚಿತನಾಗಲಿ ಹೇಗೆ ಪ್ರಣಯಕ್ಕೂ ಮುನ್ನವೇ, ಇದಕ್ಕಿಂತ ಮೊದಲು ನೀನು ಸಿಗಬಾರದಿತ್ತೆ ನನಗೆ. ಅಷ್ಟೇ ಬರುದು ಅದು, ಅದು ನನಗೆ ತುಂಬಾ ಇಷ್ಟ. ಪರಮಾತ್ಮ ಪಿಕ್ಚರ್ ಇದದು, ಅಪ್ಪು ಸರ್ ಇದು. ಅದು ಅದು ಕಲಿಬೇಕಂತ ಇದಾಗ್ತದೆ, ಪದ್ಯ ಕಲಿಬೇಕಂತ, ಅದರ ಟೈಮೇ ಸಿಗುದಿಲ್ಲ ಹಾಗೆ. ಇನ್ನ ಕಾಫಿ ಆಂಡ್ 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 ಬ್ಯೂಟಿ ಆಫ್ ಕುಡ್ಲ ಕಾಫಿ ಆಂಡ್ ಕಾಫಿ ಅದು ಎಲ್ಲ ಇವಾಗ ಬರ್ತೀನಿ. ಹೇಳಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅದುವೇ ಪರವಶನಾದೇನ ಅಷ್ಟೇ ಬರುದು ಅದು, ಅದು ಕಲಿಬೇಕು. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಸವಿತಾ ಸಿಸ್ ಬಂದ್ರು. Hi Savitha sis, welcome welcome, good morning Savitha sis. Like done ಅಂತ ಹೇಳ್ತಾರೆ. Thank you thank you Savitha sis, thank you. Coffee ಆಯ್ತಾ ನಿಮ್ದು? ಕಾಫಿ ಆಯ್ತಾ ಸಿಸ್ಟರ್ ಅಂತ ಕೇಳಿದೆ. ಆಗಿದೆ ಆಗಿದೆ, ಕಾಫಿ ಆಗಿ ಈಗ ಲೈವ್ಗೆ ಬಂದು ಕುತ್ಕೊಂಡದ್ದು. ಪೋವಾ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Appu song super, thank you thank you thank you beauty ಅವರೇ, thank you. ಮಳೆ ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ, ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ, ಹೇಳುವುದು ಏನು ಉಳಿದು ಹೋಗಿದೆ, ಹೇಳಲಿ ಹೇಗೆ ತಿಳಿಯದಾಗಿದೆ, ನಿನ್ನ ನೋವಿನಲ್ಲಿ ಇಂದು ಬೆಳೆವ ಕಾತರ, ಕೇಳು ಜೀವವೇ ಏತಕಿ ತಲ್ಲಣ, ಮನಸ್ಸಲ್ಲಿ ಚೂರು ಜಾಗ ಬೇಕಿದೆ, ಹೇಳಲಿ ಹೇಗೆ ತಿಳಿಯದಾಗಿದೆ. ಇದು ಇದು ಕೂಡ ಅಪ್ಪು ಸರ್ದು ಮಿಲನ ಮಿಲನ ಪಿಕ್ಚರ್ದು ಸಾಂಗ್ ಇದು, ಮಳೆ ನಿಂತು ಹೋದ ಮೇಲೆ. My my favourite song, thank you thank you ಅಂತ ಹೇಳ್ತೇನೆ. ನನಗೆ ಕೂಡ ತುಂಬಾ ಇಷ್ಟ ಅದು ಪದ್ಯ, ಆದ್ರೆ ಅರ್ಧ ಅರ್ಧ ಬರುದು ಅಷ್ಟೇ. ನೀವು ಕೇಳಿದಕ್ಕೆ ನಾನು ಹೇಳ್ತಾ ಇದ್ದೇನೆ ಹಾಗೆ. ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ಎಲ್ಲೆಲ್ಲು ನೀನೇ ನನ್ನಲ್ಲು ನೀನೇ, ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ, ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ. ಸ್ವಾತಿ ಸಿಸ್ ಹಾರ್ಟ್ ಕೊಡ್ತಾ ಇದ್ದಾರೆ, ಗಿರಿಜಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ Swathi sis. Old is old is gold. ಹೌದೌದು, ಓಲ್ಡ್ ಸಾಂಗ್ ಅಂದ್ರೆ ತುಂಬಾ ಇಷ್ಟ ನನಗೆ. ಹೆಚ್ಚು ಬರೋದು ಓಲ್ಡ್ ಸಾಂಗ್, ನ್ಯೂ ಸಾಂಗ್ ಅಷ್ಟಾಗಿ ಬರೋದಿಲ್ಲ. ಅಪರಂಜಿ ಚಿನ್ನವೋ ಚಿನ್ನವೋ ನನ್ನ ಮನೆಯ ದೇವರು, ಕೊಳಗಂಜಿ ದೋಷವೋ ದೋಷವೋ ಇರದ ಸುಗುಣಶೀಲರು, ಬಾಡೋ ಮಲ್ಲಿಗೆ ಹೂವ್ಯಾಕೆ ಶಿಲೆಯ ಬಾಳಿಗೆ ಅವನ್ಯಾಕೆ ಹೋಲಿಕೆ, ಅಪರಂಜಿ ಚಿನ್ನವೋ ಚಿನ್ನವೋ ನನ್ನ ಮನೆಯ ದೇವರು. ಒಟ್ಟಿಗೆ ಡ್ಯಾನ್ಸ್ ಮಲ್ಪುಗ ಬರೋದಿಲ್ಲ, ನೀರಲ್ಪ ಡ್ಯಾನ್ಸ್ ಮಲ್ಪ, ನಾನು ಸ್ವಲ್ಪ ಡ್ಯಾನ್ಸ್ ಮಲ್ಪ, ಸರಿ ಆಗ್ಬಿಡಪ್ಪ. ಗಿರಿಜಾ ಸಿಸ್, ಗಿರಿಜಾ ಸಿಸ್ ಮನೆಯಲ್ಲಿ ಡ್ಯಾನ್ಸ್ ಮಾಡಿ ಆಯ್ತಾ. ಅವು ಗುಲಗಂಜಿ ಅತ್ತಕ್ಕ ತೆಲಿಗಂಜಿ ಅವಳು ಚೂರು ರಿಮಿಕ್ಸ್ ಮಲ್ಪುಲೆಯೋ ಅಂಚನಾ ರಂಜಿತ್, ಅವ್ ರಿಮಿಕ್ಸ್ ಮರ್ಪುಜಿ ಎಂಕ್ ರಂಜಿತ್. ಓಕೆ ಸಿಸ್ಟರ್ ಬಾಯ್ ಅಂತ ಹೇಳ್ತಾರೆ. Okay okay Savita sis, thank you so much. Savita sis live ಎಷ್ಟು ಗಂಟೆಗೆ ನಿಮ್ದು ಟೈಮಿಂಗ್ಸ್ ಹೇಳಿ? ಕಾಶಿನಾಥ್ ಅವರು ವಿಲಾಸಿನಿ ಸಿಸ್ ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ. Okay okay Vilasini sis, thank you so much. ಖುಷಿ ಆಗುತ್ತೆ ಸಿಸ್ ನಿಮ್ಮ ಲೈವ್ ಅಲ್ಲಿ. Thank you thank you Girija sis, thank you. ಯಾನ್ ಮಸ್ತ್ ಸಾಂಗ್ ರಿಮಿಕ್ಸ್ ಮಲ್ದೆ ಅಂದೆ ರಂಜಿತ್, ಯಾನ್ ಪನ್ಪುಜಿ ಮಾರ್ರೆ ರಿಮಿಕ್ಸ್ ಮಲ್ತದ್ದು ಅವು ಪಂಡೆ ವಲ್ಲಿ ಅಂಚ ಅವು ಮಕ್ಕರ್ ಮಲ್ತಿಲ್ಲ ಕಾಪುಜ. ತಂ ನಂ ತಂ ನಂ ಎನ್ನಿ ಮನಸ್ಸು ಮಿಡಿಯುತ್ತಿದೆ, ಹೋ ಸೋತಿದೆ, ಕೈಯಲ್ಲಿ ಕುಣಿವ ಈ ಹೊನ್ನ ಬಳೆಯ ಗಲ್ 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 ತಾಳಕ್ಕೆ ನನ್ನೆದೆಯ ವೀಣೆ ತನ್ನಂತೆ ತಾನೆ ತಂ ನಂ ತಂ ನಂ ಎಂದಿದೆ. ಕನ್ನಡದ ತುಳುಕೂಲ ಡಬ್ಬಿಂಗ್ಲಾ ಮಲ್ದೆ ಸಾಂಗ್ ನಂದೆ ಆವಲಿ ಮಾರ್ರೇರು ಟ್ಯಾಲೆಂಟ್ ಉಂಡೆಡ್ಡೆ. Thank you Girija sis, beauty dance ಮಾಡ್ತಾ ಇದ್ದಾರೆ. ಸಂತೋಷಕ್ಕೆ ಹಾಡು ಸಂತೋಷಕ್ಕೆ ಕುಣಿದು ತಾಳಕ್ಕೆ ಕುಣಿದು ನಲಿದು ತಾಳಕ್ಕೆ ನಲಿದು ನಂತೆ ಸಂತೋಷಕ್ಕೆ ಮಲ್ತೋನಲ್ಲಿ. ಗಿರಿಜಾ ಸಿಸ್ ಸೂಪರ್ ಪನೊಂದಿಲ್ಲ. ರಂಜು ಗುಡ್ ಮಾರ್ನಿಂಗ್ ಪನೊಂದಿಲ್ಲ. ಪ್ರೀತಿ ಸಿಸ್ ಹ್ಞೂ ಅಕ್ಕ ಪನೊಂದಿಲ್ಲೇರು. ಗಿರಿಜಾ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ Preethi sis. Ranjith Preethi good morning ಪನೊಂದಿಲ್ಲೇರು. ಗಿರಿಜಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಬೆಸ್ಟ್ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಆಂಡ ಚಾ ಸಿಸ್ ದಾದ ಚಾಂಡಿ ನೀ ಪೋವ ಪೋವ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಪೋವ ಇತ್ತಂದ್ರೆ ಚಪಾತಿ ಮಲ್ದೆ, ನೀರ್ ದೋಸೆ ಮಲ್ದೆ, ಆಡ ತಿನ್ನಿ ಚೂರ್ ಅப்புறம் ಅಂತೆಂತೆ ಮಲ್ದಿನಿ, ಪೋವ ಒಂಚೂರು ಜಾಸ್ತಿ ಮಲ್ದೆ ಅಂಚ. Preethi sis like done, thank you thank you sis, thank you. Girija ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ, thank you. Good good ಅಂತ ಹೇಳ್ತಾ ಇದೆ. ಪ್ರೀತಿ ದ್ವೇಷ ಬುಡ್ದು ಎಡ್ಡಿಡಿಪ್ಪುಗಾವೆ ಈರು ಕ್ರಾಸನ ಟು ಸೇಳ್ದು ಅಂಚ ಪಾತೇರ್ನೆ ಅಂತೆ. ಅಯ್ಯೋ ರಂಜಿತ್ ಅವ್ ಟಾಪಿಕ್ ಬಡ್ಚಿತ್ತೆ. ಆ ಗಮ್ಮತ್ ಆಪುಂಡ ಪನೊಂದುಲ್ಲೇರು ಕ್ಲಾಸ್ಗೆ ಹೋಗಿ. ಹಾ ಹಾ ಗಮ್ಮತ್ ಆಪುಂಡು ಕ್ಲಾಸ್ಗೆ ಹೋಗಿದ್ದು ಸಿಸ್. ಇಲ್ಲ ಇಲ್ಲ ಕ್ಲಾಸಿಗೆಲ್ಲ ಹೋಗ್ಲಿಲ್ಲವಾ, ಕ್ಲಾಸಿಗೆಲ್ಲ ಹೋಗುದಿಲ್ಲ. ಹೀಗೆ ನೋಡಿ ನೋಡಿ ಕೇಳಿ ಕೇಳಿ ಕಲ್ತದಾಗೆ ಸರ್. ಓಕೆ ಅಕ್ಕ ಪನಂದುಲ್ಲೇರು ರಾಗ super. Thank you thank you Girija sis, thank you so much. ಮಾತೆಲ್ಲ ಎಡ್ಡೆಡೆ ಉಪ್ಪುಗ ಸಂಗೀತ ಅವೇ ಪನ್ಪಿನಿ ರಂಜಿತ್, ಮಾತೆಲ್ಲ ಎಡ್ಡೆಡೆ ಉಪ್ಪು. ಯಾನಿತ ಟೈಟಲ್ ಪಾಡ್ದೆ ತುಯ್ಜರ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎತ್ರ ನಾರಿಯಸ್ತು ಪೂಜಂತೆ ರಮಂತೆ ತತ್ರ ದೇವತ ಪನ್ಪುಜಿರೆ. ಓಲು ಪೊಣ್ಣಗ ಗೌರವ ಕೊರ್ಪೇರ ಅಲ್ಪ ದೇವೇರು ಉಪ್ಪೇರು ಪಂದ ಅರ್ಥ ಆಯ್ತಾ. ಅಂಚ ನಮ್ಮ ಪೂರೆಲ್ಲ ಮಹಿಳೆಯರನ್ನು ಗೌರವಿಸಿ ಪಂದ್ಯ ಅನ್ಕೇನ್ವೆ ಮಾತೇಳಲ್ಲ. ಗಿರಿಜಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಯಾನು ಬಾತ್ರೂಮ್ ಸಾಂಗ್ ಪನ್ಪಿ ನಾವು ಮಾಮೂಲಿಯೇ ಅಕುಲ್ ಹಚ್ಚಿರಿ ಮಾತಿರ್ಲ ಬಾತ್ರೂಮ್ ಸಿಂಗರ್. ರಂಜಿತ್ ಮೊಗುಲು ಸೀರಿಯಸ್ ಗೆ ತೊಂದೇರಿ ಯಾನ್ಲ ರಂಜುಲ ಗಮ್ಮತ್ತಡಿ ಇತ್ತ ಬೊಕ್ಕವು ಸೀರಿಯಸ್ ಆತನ ಎಂಕು ಗೊತ್ತು ಜಂದಿ ಪ್ರೀತಿ ಅವು ಸೀರಿಯಸ್ ಆಗ್ಬೋತಾನೆ ಈ ರಂಜಿತ್ ಉಣತೆ ಓಹಲ್ ಪೋಂಡಲ ಅವೇನೇ ಪಾತಿರ್ದು ಎಂಕು ಮಂಡೆ ಆಲಾತನ. ಹೆಣ್ಣಿಗೆ ಗೌರವ ಕೊರ್ಪ ಅಂದ್ ಯಾನದು ಉಂಬುರ್ದು ಬೊಕ್ಕಲ ಗೌರವ ಕೊರ್ಪೇನೆ ಅತ್ತೆ ಅಕ್ಕ ಅನ್ನದಕ್ಕ ಖಂಡಿತ ಗೌರವ ಕೊರ್ಪರಿ. ಇರ್ ಬ್ಯಾಡ್ ಕಮೆಂಟ್ಸ್ ಬರೋದು ಆ ಲೆಜ್ಜಿ ಇರ್ನ ಆಡ ಕೆಲವು ಸಲ ಅವೇನೆ ಪತ್ತದ ಕುಳ್ಳುವಾರ ಮಾರ್ರೆ ಅವೇ ಒಂದು ಆಪುಡು ಪಲ್ಲ ಬಂಗ ಆಪುಡು. ಆ ಕಾಶಿನಾಥ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Vilasini sis, thank you Giri, super power sis, thank you thank you. ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿಯೇ ದಾರಿ ಬಿಡು, ಗಿಡ ಮರದ ತುಂಬ ಬಿತಬಿತು ಕುಳಿತ ಹಾಲಕ್ಕಿಯೇ ದಾರಿ ಬಿಡು, ಹೂಬನವ ಹಾಸಿ ಹೋ ಸೊಬಗೆ ದಾರಿ ಬಿಡು, ನಮ್ಮೂರಿನ ಬೆಳಕು ನಿಮ್ಮ ಊರಿಗೆ ಬರಲು ದಾರಿ ಬಿಡು, ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿ ದಾರಿ ಬಿಡು. ಪ್ರೀತಿ ಸಿಸ್ ಇರೇನೆ ಹೇಮಂತ್ ಕೇಂದ್ರ ಪೋಯರಿಗೆ ಪ್ರೀತ್ ರಂಜಿತ್ ಬೊಕ್ಕ ಎಂಕ್ ದಾಲ ಗಲಾಟೆ ಆತ್ ಎಂಕುಲು ಕಾಮಿಡಿ ಆತ ಅನ್ನನ್ ಯಾಲ್ನ ಅವೇ ಪನ್ಪಿನಿ ಯಾಲ್ನ ಕೋಡೆನೆ ಪಂಡೆ ಸುಮಸಿಸ್ ಲೈವ್ ಅವ್ ಕಾಮಿಡಿ ನಿಂಕುಲು ಪಾತೇರ್ದೀನಿ. ಅವ್ ಮಸಿತ್ ಸೀರಿಯಸ್ ಆತನಿಗೆ ಸೀರಿಯಸ್ ಇಜ್ಜಿಯೇ ಪ್ರೀತಿ ಪೊಕ್ಕಡೆ ಕ್ರಾಸ್ ಆಕ ಸೀರಿಯಸ್ ಮಲ್ತೀನಿ ಈ ರಂಜಿತ್ ಬೇಲೆ ಡೈಜ್ ಇತ್ತೆ ಗಾಳಿ ಬೊಡ್ಚಿ ಎಲ್ಲ ಎಪ್ಪಡಕ್ಕ ವಾ ಗಾಳಿಯೇ ಅವ್ವ ವಿಲಾಸಿನಿ ಸಪೋರ್ಟಿಂಗ್ ಹೇಳಿದ್ರೆ ಪೊಕ್ಕಡೆ ಗಲಾಟೆ ಮಲ್ತೀನಿ ಮಲ್ದಿನಿ ನಗಲು ಡಬ್ಲ್ಯೂ ಎಚ್ ಕೋರ್ ನೀರೇಗ್ ಸುಮಕ್ಕಗ್ ಬೊಕ್ಕ ಎಂಕ್ ಅತರಂಜು ಅಂದಿ ಅವು ಸೀರಿಯಸ್ ಆತನ ಮಾರ್ರೆ ಆ ಡಬ್ಲ್ಯೂ ಎಚ್ ಬೈದು ನೆಂಜು ಗೊತ್ತುಜಿ ಇದು ಏರ್ ಬೆಚ್ಚ ಆತರ ಹೆಂಗ್ ಗೊತ್ತುಜಿ. ನೈಸ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. Okay okay bye sis, okay okay beauty of Kudla, thank you so much. ನೋಡಿ ಯಾರೆಲ್ಲ ಬ್ಯೂಟಿ ಆಫ್ ಕುಡ್ಲಾಗೆ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you thank you. Shanta sis ಬಂದ್ರು, ಹಾಯ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬಲೆ ಬಲೆ ಶಾಂತ ಸಿಸ್ welcome. ದಾರು ಚಾಪರ್ಯಾರ ದಾರು ತಿಂಡಿ ಅಂದು ಪ್ರೀತಿ ಇರೇಗ್ ಡಬ್ಲ್ಯೂ ಎಚ್ ಇಜ್ಜಿ ಸೂಪರ್ ಸಪೋರ್ಟ್ ರಾಂಡೆ ಚಾ ದಾರು ತಿಂಡಿ ತಿಂಡಿ ಪೋವಯೇ ಪೋವ ಪೋವ. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರೀತಿ ಸಿಸ್ ರಂಜು ಅಂತ ಹೇಳ್ತಾರೆ. ಪ್ರೀತಿ ಕಾರ್ಬೇನೆ ಕಮ್ಮಿ ಉಂಡೆ ಏಕೆನ ಅಲ್ಲಿ ಇಂಚ ಪಾತೆ ಉಂಡೆ ಏತು ಶೋಕು ರಂಜಿತ್ ರಂಜಿತ್ ಬಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಇಜಿ ನಾನು ಟೈಟಲ್ ಪಾಡುಜಿ ಇನಿ ಒಂಜಿ ಪಾಡುಡಾಣ ಇಂಕ್ ಕೋಳಿದ ಮಸ್ತ್ ಆತನ ಇಕ್ ಪಾಡು. 15 minutes about bye bye sis, bye bye, thank you so much Girija sis, thank you. Bye bye Vilasini sis, bye, thank you so much Vilasini sis. ಎಂಕ್ ರಂಜು ಸ್ಟಾರ್ಟ್ ಪನರೆ ಸ್ಟಾರ್ಟ್ ಮಲ್ತೀನಿ ಅವೇನು ಕಂಟಿನ್ಯೂ ಮಲ್ತೀನಿ ಅಂದಂದ್. ಹಾಯ್ ಪ್ರೀತಿ ಸಿಸ್ ಎಂಚ ಉಲ್ಲರು ಕಡಿಮೆ ಆಂಡಿ ಕಾರ್ ಬೇನೆ. ಅಯ್ಯೋ ರಂಜಿತ್ ಉಳ್ಳದೆ ಬಕ ಪನ್ಪಿನಿ ದಾದೆ ಗೊತ್ತಿನ ಆರು ಎಂಕ್ ನೆರ್ನೆಟ್ಟು ಆರು ಬೂರ್ನಿಗೆ ಪ್ರೀತಿ ಸಿಸ್ ಎಂಕ್ ಮಸ್ತ್ ಬೇಜಾರಾಣ. ಅವು ಗುರುನಪುರ ಅವು ಅಂಚ ಆಪುಡ ಅಂಚತ್ತ ಅವು ನಮ್ಮ ನಮ್ಮ ಇತ್ತಿನ ಅತೆ ಎಡ್ಡೆಡ್ ಇತ್ತುಂಡ ಐಕ್ಲಾ ಪನ್ಪೇರು ಐಕ್ ಎಂಕುಲು ಗಲಾಟೆ ದಾದ ಅప్పుడు ದೂಕ ತೂಯಿನ ಅಂದಂಗ್ ಗೊತ್ತಾಂಡ ಎಂಕ್ ಯಾಲ ಪಂಡೆ ಕುಸಲ್ ಗತೆ ಯಾನ್ ಏಸಲ ಪಂಡೆ ಅವು ಮಲ್ಲ ಅದನ್ ಮೇರ್ ಕುಡ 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 ಲೆಪ್ಪು ನಿಕ್ಲೆ ನೈಟ್ ಹಿಡಿತಿನಕುಲು ಬಲೆ ಬಲೆ ಏರು ರಂಜಿತ್ ರಂಜಿತ್ ಬೇರೆ ಡಾಯ್ಜಿ. ಹಾಯ್ ಸರ್ ರಂಜಿತ್ ಬ್ರೋ ಪಣೊಂದುಲ್ಲೇರು ರಂಜಿತ್ ಎಲ್ತೊಂದುಲ್ಲೇರು ಶಾಂತ ಸಿಸ್ ಹಾಯ್ ಒಂತೆ ಆವೊಲಿ ಪಣೊಂದುಲ್ಲೇರು. ಆ ಪ್ರೀತಿ ಸಿಸ್ ಇನಿ 18 ಗಂಟೆ ಬರ್ಪರತೆ ಲೈವ್ಗ್. ಅಂದತೆ ಪ್ರೀತಿ ಸಿಸ್ ಅಂದ್ ಈ ರಂಜಿತ್ ಮಾತ್ರ ಮಾತೆರ್ಲ ಒಂದ್ ಮಲ್ತ್ ಪಾಡಿಯೆರ್ ಪಾಪ ಮಾತೆರ್ಲ ಸೀರಿಯಸ್ ಒಂದ್ ಎನ್ನಿಯೆರ್ ಗೊತ್ತುಂಡೆ ಯಾನ್ ಐರ್ದು ಎನ್ನಿಯೆ ಬಕ್ಕ ಬಕ್ಕ ತೂನಾಗ ಒಂದು ಒಂದಾಂಡ್ ಎನ್ನಿಯೆ ಬೊಕ್ಕ ಎಂಚ ಉಲ್ಲಾರ್ ಪನೊಂದುಲ್ಲೆರ್ ಐಕ್ ರಂಜಿತ್ಗೋಸ್ಕರ ಒಂದು ಟೈಟಲ್ ಅವೇ ರಂಜಿತ್ ತೂಯರ ಇಪ್ಪಡು ಫೇಮಸ್ ಆದ್ ಪ್ರೀತಿ ಪನೊಂದುಲ್ಲೆರ್ ರಂಜು ಅಂಚ ಪೂರ ದಾಲ ಇಜ್ಜಿ ಡೈರೆಕ್ಟ್ ಇಲ್ಲದಕ್ಲೆಡ ಗಲಾಟೆ ಮಲ್ತಿ ಲೆಕ್ಕ ಮಲ್ದಿರ ಇಂಬೆ ಅವಳು ಮೂಲು ಪಾತಿರ್ತೀನಿ ಅಂದಿಯೇ ಈ ರಂಜಿತ್ ಪೂರ ಪಡಿಲ ಅವೇನೆ ಪಾತಿರ್ತೀನಿ ಸಂಗೀತ ಬೆರಳ್ತಿದ್ದೆ ಸಂಗೀತ ಅರಳು ನೋಲು ಇರ ವಜಸಿಡ್ ಬಾಡು ನಾನ್ ಸಂಗೀತ ಲೈವ್ ಮಲ್ಪಲೆ ಪ್ರೀತಿ ಸಿಸ್ ಇಜ್ಜಾಡ ಬೋರ್ ಆಪುಂಡು ಅಂದಿಯೇ ಲೈವ್ ಮಲ್ಪಲೆ ಎಂಕ್ ಬರೀ ಖುಷಿ ರಂಜು ನೆರ್ರೆ ಮನದುಲ್ಲೆರ್ ಅಂದಿಯೆ ವಾ ನೆರ್ಪಟಿಗೆ ಈ ಅಂಜು ಕೋಡೆ ಮೆಸೇಜ್ ತೂತೊಡಿ ರಂಜಿತ್ನ ದುಬೈರ್ದು ಮಲ್ಲಿಕಾ ಸಿಸ್ಲ ಬೈದೆರ್ ಗೊತ್ತುಂಡೆ ಬೊಕ ಆರ್ ಲಚ್ಚು ಲಾಂಗ್ ಬೈದೆರ್ ಈ ರಂಜಿತ್ನ ಮೆಸೇಜ್ ತೂದು ದುಬೈರ್ದು ರಡ್ಡ್ ಜನ ಬೈದೆರ್ ದಾದ ಗಲಾಟೆ ತೂಯರೆ ಯಾನ್ ಇರೆಗ್ಲ ಎಲ್ಲ ಜೋಕ್ಲೆಗ್ ರೆಸ್ಪೆಕ್ಟ್ ಕೊರ್ಪೆ ಸಂಗೀತ ಪ್ರೀತಿ ಅಂದ ಅವು ಗೊತ್ತುಂಡಿಯೇ ರಂಜಿತ್ ಆಂಡ ಕೆಲವೊಂದ್ಸಲ ಉಂಡತೆ ಮಸ್ತ್ ಕಾಮಿಡಿ ಮಿತಿ ಮೀರುಂಡ ಮಾತೆರ್ನಲ ಮನಸ್ಸು ಬೇಜಾರಾಪುಂಡು ಅಂಚ ಬೊಕ ಈರ್ ಪನ್ಪದೆ ಬಲದೆ ಒಡೆ ಪೋತದೆ ಆಲು ಓಲಲ್ಲ ಮೋಲು ಓಲಲ್ಲ ಅವು ಬಾರಿ ಮಂಡೆ ಹೆಚ್ಚ ಆಪುಂಡು ಹುಷಾರುಲ್ಲೆ ರಂಜಿತ್ ಬ್ರೋ ಆಂಡ ಚಾ ದಾದೆ ತಿಂಡಿ ಅಂದಿಯೇ ಶಾಂತ ಸಿಸ್ ದಾದೆ ತಿಂಡಿ ಪ್ರೀತಿ ಸಿಸ್ ತಿಂಡಿ ದಾದೆ ಕೋಡೆದ ಗೊತ್ತುಜಿ ಸಿಸ್ ತೂತುಜಿ ಆ ಕೋಡೆದ ತೂತೊಡಿ ಈ ರಂಜಿತ್ನ ಆರು ಪಂಡ್ರೆ ಪನ್ಪೇರಿಯೇ ಬೊಕ ಮಾತೆರ್ಲ ಲಕ್ಕಿ ಬಕ್ಕ ರಂಜಿತ್ ಇಜ್ಜೆರ್ ಆರ್ ಬೊಕ ಸೈಲೆಂಟ್ ರಂಜಿತ್ ಆ ಬಕ್ಕ ಅಂದೆ ಅಕ್ಕ ಬೊಕ ಅರ್ಧ ಅಂಚ ಅಯ್ಯೋ ಯಾನ್ ತೂಪಿನಿ ಯಾನ್ ಮನಿ ಬಾರ್ನಿ ಸಿಸ್ನ ಲೈವ್ ಲ ತೂಪಿನಿ ಮೇರ್ ದಾದ ಅಲ್ಪೇರು ದಾದ ಮೇರ್ ಪೋಪುಜೆರ್ ಅಕುಲು ಆತ್ ನೆರಂಡಲ ಆತ್ ಬುಲ್ತುಂಡಲ ಮೇರ ಲೈವ್ ರ್ದು ಬುಡ್ದು ಪೋಪುಜೆರ್ ಉಪ್ಪೇರು ಆವಕ್ಕ ಅಂಚಕ್ಕ ಇಂಚಕ್ಕ ವನದ ಉಪ್ಪೇರು ಬಕ್ಕ ಹೆಚ್ಚು ಶಾಂತಾರೆ ನನ್ನ ತಿಂಡಿ ಆವೊಡು ಈರ್ನ ಚಾ ಅಂದೆ ಏನೊಂದುಲ್ಲೆರ್ ಬರ್ಸ ಬರ್ಸ ಮಳೆ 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 ಅಂದೆ ರಂಜಿತ್ ಬ್ರೋ ಪನೊಂದುಲ್ಲೆರ್ ಆಂಡ ರಂಜಿತ್ ಬ್ರೋ ಪನೊಂದುಲ್ಲೆರ್ ಶಾಂತ ಸಿಸ್ ಸಾಂಗ್ ಪನ್ಲೆ ಸಿಸ್ ಬರ್ಸ ಬರೋನುಂಡು ಶಾಂತ ಸಿಸ್ ಪನ್ಪೆ ಪನ್ಪೆ ಚೂರ್ ಬರ್ಸ ಕಮ್ಮಿ ಆವಡ್ ಪನ್ಪೆ ಅಂದ್ ಪ್ರೀತಿ ಈರ್ನ ಎನ್ನಲ ಅಂಡರ್ಸ್ಟ್ಯಾಂಡ್ ಅಂಚ ಕುಸಲ್ ಗಾಯ್ ಮೂಲು ಪಾತೆರ್ನಿ ಅತೆ ರಂಜಿ ಎಂಕ್ ಒಂಜಿ ಮಂತ್ ಪರ್ಯಾಯ ಆಂಡ ಓಲ್ಲ ಬ್ಯಾಡ್ ಕಮೆಂಟ್ ಮಲ್ದುಜೆರ್ ಅವೆನ್ ಸೀರಿಯಸ್ ಮಲ್ಪೆರೆ ಬಲ್ಲಿ ಏರ್ಲ ಕೋಡೆದ ಗೊತ್ತುಜ್ಜಿ ಎಂಕ್ ಸಿಸ್ ಯಾನ್ ಮುರಂಡ ಪನ್ನಿ ಅಯ್ಯೋ ಕೋಡೆದ ಅವ್ವೆ ಅವ್ವೆ ಮ್ಯಾಟರ್ ಅವ್ವೆ ವಿಷಯ ಅವ್ವೆ ಬರ್ಸಗ್ ಮೆಲ್ಲನೆ ನಡಪುಲೆ ಒಂದೊಂದು ಬರ್ಸೆ ವಾಯ್ಸ್ ಕೇಂಜರೆ ಜೋರ್ ಬರ್ಸ ಪನ್ಪೆ ಶಾಂತ ಸಿಸ್ ಪದ್ಯ ಪನ್ಪೆ ಬರ್ಸ ಚೂರ್ ಕಮ್ಮಿ ಆವಡ್ ಅವು ವಾಯ್ಸ್ ಜೋರ್ ಮಲ್ಪೊಡು ಸಂಪು ಬೈದ್ಯರ ಕೋಡೆ ಪಂಡೇರಿ ಇನಿ ರಜೆ ಅಂದಿ ಸಂಪು ಬೈದ್ಯರಿ ಇನಿ ಸಂಪು ಬೈದಿನಿ ಇಜ್ಜಿನಿ ಜೈದೆರಾನ್ ಸೋಕುಡು ಮಂದಿರ್ ಕೊಡ್ಕಬಾರ್ದು ಅಂದರಂಜು ಬೋಡ ನಿಕ್ಕ್ ಪಾಪ ಪನೊಂದುಲ್ಲೆರ್ ಅಯ್ಯೋ ದೇವ ಈ ರಂಜಿತ್ ಉಂಡತೆ ಬಕ್ಕ ಇಜ್ಜಿ ರಂಜಿತ್ ಬಕ್ಕ ಸೈಲೆಂಟ್ ಬಕ್ಕ ಸೈಲೆಂಟ್ ಮೆಸೇಜ್ ಅಂದೆ ಅಕ್ಕ ಹೌದೆ ಅಕ್ಕ ಇಲ್ಲ ಅಕ್ಕ ಫಸ್ಟ್ ಎಂಚಿನ ಮೆಸೇಜ್ ಯಾನ್ ಫಸ್ಟ್ ಇಂದೆ ಪಾತೆರ್ದಿನಿ ರಂಜುಗು ಪನೊಂದುಲ್ಲೆರ್ ಅಂದ ಅಂದ ಅಂದ್ ಪಂಡ ರಂಜಿತ್ ಒಂತೆ ನಮ್ಮಡ ಮಕ್ಕರ್ ಪೂರ ಜಾಸ್ತಿ ಪಾತೆರ್ನ ಅಂಚ ನಮ್ಮಲ ಪಾತೆರುವ ಬಕ್ಕ ಎಂಕುಲು ಮಕ್ಕರ್ ಮಕ್ಕರ್ ಅಂದ್ ಎಂದೆಂತ ಸೀರಿಯಸ್ ಆಂಡ್ ಅಂದ್ ಎಂಕ್ ಬಕ್ಕ ಗೊತ್ತಾಂಡ್ ಪ್ರೀತಿ ಅಂದ ಪನೊಂದುಲ್ಲೆರ್ ಅವು ರಂಜಿತ್ ಬ್ರೋ ಇತ್ತ್ ಕೇರ್ ಮಲ್ಪುವರ್ ಪನೊಂದುಲ್ಲೆರ್ ಏತ್ ಕೇರ್ ಎಂಕ್ ಗೊತ್ತಿಜ್ಜಿ ಅಲ್ಲಿ ಸುಮಾ ಸಿಸ್ಟರ್ ಉಳ್ಳಂಚೇನೆ ಮತ್ತೆ ಅನ್ನೆಲ್ಲ ಉಳ್ಳಂಚೇನೆ ಬಕೆ ಎನ್ನ ವೈಫೈ ಖಾಲಿ ವೈಫೈ ಗುಣ ಕರೆಂಟ್ ಪೋಂಡು ಬಕೆ ಲೈವ್ ಎಂಡಾನೆ ಅಕ್ಕ ಮೇಲ್ ಬಂದರ ಸಿಸ್ಟರ್ ಲೈವ್ ಪೋತೀರಾ ಬಂದರ ಸಿಸ್ಟರ್ ಪೋದ್ ಬರ್ಪೆ ಅಕ್ಕ ಬಳ್ಳಿ ಹಾ ಪಳ್ಳೆ ಅವ್ರು ರಂಜಿತ್ ಏ ಕೇರ್ ಮಾಡ್ತಾರೆ ಅನ್ನ ಬಾ ಗಾಳಿಲುಂಡು ಮಾರ್ರೆ ಗಾಳಿಲುಂಡು ಇನಿ ಗಾಳಿಲುಂಡು ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ನಿನ್ನನ್ನು ಪ್ರೀತಿಯಿಂದ ಸೇರಲೆಂದೇ ಓ ಇನಿಯ ನನ್ನನ್ನು ಸೇರಲು ಬಾಬಾ ನನ್ನನ್ನು ಸೇರಲು ಏಕೆ ಹೀಗೆ ಹುಡುಕುತ್ತಲಿರುವೆ ಕಣ್ಣಲ್ಲಿ ನನ್ನ ಬಿಂಬ ಇಲ್ಲವೇನು ಯಾಕಾಗಿ ದೂರ ಹೋಗುವೆ ಓ ಇನಿಯ ನನ್ನನ್ನು ಸೇರಲು ಬಾಬಾ ನನ್ನನ್ನು ಸೇರಲು ಓ ರಂಜಿತ್ ಬ್ರೋ ಬರೋದಿಲ್ಲ ದಮ್ಮ ಪೋತುಂಡು ರಂಜು ಪನೊಂದುಲ್ಲೇರು ಎಂಕಿನಿ ನಿನ್ನಡ ಗಲಾಟೆ ಮಲ್ಪೆರ ಬಂದಿ ನೀ ಪಾಪ ಪ್ರೀತಿಸ್ಗ ಬಂದಿಜ್ಜಿನ ನೀ ಬೊರ್ಚಿ ಪ್ರೀತಿಸ್ ಗಲಾಟೆ ಬೊರ್ಚಿ ಈ ಒಂದು ರಂಜಿತ್ ಬುಡ್ಪುಜ ಗಲಾಟೆ ಅಡೆಗಡೆಗೆ ಉಡ್ಪಿನ ಹತ್ತು ಕೂಡ ಬೇತಲ ಉಡ್ಬೋದು ಮಲ್ಪೆರ ಶಾಂತ ಸಿಸ್ತು ತಿಂಡಿದಾದ the life journey ಅವ್ರು ಬಂದ್ರು hi hi welcome welcome the 15 ಅಂತೇಳಿ thank you thank you ಪೋವ ಪ್ರೀತಿಸಿ ಎಂಕ್ಲ ಪೋವ ಸೇಮ್ ಶಾಂತ ಸಿಸ್ಟರ್ ಎಂಕ್ ಪೆಲಕಾಯಿ ದೋಸೆ ವಾವ್ ಸೂಪರ್ ಪ್ರೀತಿ ಸಿಸ್ಟರ್ ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಗಿದ್ದೀರಾ? ನಾನ್ ಚೆನ್ನಾಗಿದ್ದೀನಿ, ನೀವ್ ಹೇಗಿದ್ದೀರಾ? ಶಾಂತ ಸಿಸ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಚಿಲುಮೆಯ ಅಂದದ ಮೊಗಕ್ಕೆ ಕಣ್ಣೇ ಭೂಷಣ, ನಲಿಯುತ್ತ ಬಾಳುವ ಮನೆಗೆ ಹೆಣ್ಣೇ, ಸುಖ ಸಂಸಾರಕ್ಕೆ ಎಂದು ಆಸತಿಯೇ. ಓ ಮೈ ಗಾಡ್, ಏತು ಜೋರು ತೆಡಿಲು. ರಂಜು ನಿಜ ಗಲಾಟೆ ಮಲ್ಪುಂದಾದ ನಿಜ ಎನ್ನೋಡು ಅನ್ ಯಾನ್ ಪಂಡೆ ಈರು ಇಂಚ ಪಾತೆರ ತುರ ನಿಜ ಎನ್ನೋಡು ಒಂದು ಪ್ರೀತಿ ಲಾವ್ ಗಿಫ್ಟ್ ಡನ್ ರಿಟರ್ನ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. Preethi sis the life of journey ದಕ್ಕಲು gift ಕೊಡ್ತೀರಿಗೆ, ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ ಜರ್ನಿ ಅವರೇ. ಟಿವಿ 17 ನಗ್ತಾ ಇದ್ದಾರೆ, ಯಾಕೆ 17 ನಗುದು? ಪಿರ್ಕಿ ಪ್ರೀತಿ ಈರಿಯ ನನ್ನ ಅರ್ಥ ಮಲ್ತೊಂದರ ಅಂಚಿನ ಸಂಗೀತಕ್ಕಲ ನನ್ನ ಅರ್ಥ ಮಲ್ತೊಂದೇರಿ ಏನನ ತೂದು ಪಾತೇರ್ಜಿಡಲ ಯಾನ್ ಪಾತೇರು ಜೀರನ ಯಾನ್ ಬೇತಲ ಇಡಿತ್ ನಾನು ಇಡ ಪಾತೇರ್ನ ಇಜ್ಜಿ ಈ ಬೇತೆಕ್ಲೆ ಮಕ್ಕರ್ ಮಲ್ತೊಂದು ಉಪ್ಪರತೆ ಕುಶಲ್ ಪಾತೇರ್ನ ಉಪ್ಪರ ಯಾನ್ ನಡುಡು ಬತ್ ನಾವು ಸರಿ ಆಪುಜಿ ಈ ಅಕಲಂಟು ಕುಶಲ್ ಪಾತೇರ್ಲೆ ಮಲ್ಲೆಜ್ಜಿ ಯಾ ಯಾ ಅಂಚೆ ಇಂಚೆ ಎನ್ನೊಚ್ಚಿ ಯಾನ್ ಇದ ಪಂಡ ಪಾತೇರುಜಿ ಗರ್ವಡುಲ್ಲೆ ಅಂಚೆ ಪುರ ಎನ್ನೊಚ್ಚಿ ಯಾನ್ ತೂಪಿನಿ ದಾದಪುರ ಪಾತೇರು ದಾದಪುರ ಬರ ಅಂಚ ಓಕೆ ಅವೇ. ಇದೇ ಬತ್ತ ನಾನು ಎನ್ನ ಲೈವ್ ಬತ್ತನ ಖಂಡಿತ ಪಾತೇರುವೆ ಅವೇ ಈ ಬೇಜಾರ್ ಮಲ್ಪೊಚ್ಚ ಅವಳು ಯಾನ ರಂಜಿತ್ ತೂಡಲ್ಲ ಯಾನ್ ಪಾತೇರ್ವೆ ಇಜ್ಜಿ ಲೈವ್ ಹೋಗಲ್ಲ. ಲೈಕ್ ಡನ್ ಮಾಮಿ, thank you 17 thank you. Shanti sis supporting ಅಲ್ಲಿದ್ದಾರೆ, ಓಕೆ ಜರ್ನಿ ಅಂತ ಹೇಳ್ತಿದ್ದಾರೆ. TV hi good morning ಮಾಮಿ, ಟಿಫಿನ್ ಆಂಡ ಆಂಡ್ 17 ಈರ್ನಾಂಡ ಯಾನ್ ನಿಜ ಲಕ್ಕನೆ ಆಗ್ತಲ್ಲ ಮಲ್ಪೆ ಪ್ರೀತಿ ನಂದು ಪ್ರೀತಿ ಅತ್ತೆ ಹಾಯ್ ಅಂತ ಹೇಳ್ತಾರೆ. ಪ್ರೀತಿ ಅತ್ತೆ ಟಿಫಿನ್ ಆಯ್ತಾ? ರಂಜಿ ಎಂಕ್ ದಾಲ ಬೇಜಾರಿಜ್ಜಿ ಓಕೆಯಾ ಬಂದ್ ಯಾನೇನೆ ಬಗ ಪ್ರೀತಿ ಸಿಸ್ ಬೇಜಾರಾಣ ಪನಿ ಕೂಡ ಎಂಡ ಗಲಾಟೆ ಮಾಡ್ತಾ ಕಾರ್ ಊರ್ ನೀವು ಅನ್ಪಿನಿ ಏತಿ ಗರಾರು ಪಾಪ ಯಾನ್ ರಂಜಿಡ ಓಲ್ಲ ಪಾತಿರ್ವೆ ಯಾನ್ ಪಾತಿರ್ಜಿ ರಂಜಿತ್ರ ಆರು ಕೇಂದ್ರ ಮಾತ್ರ ಉತ್ತರ ಎಲ್ಲ ಬೇತೆಲ ಇವುದು ಬಕ್ಕ ಪಾತೆ ಹೊರ ಪಾತೇರಿ ಬಕ್ಕ ಬಕ್ಕ ಸ್ಟಾರ್ಟ್ ಆಪುಂಡು ಪಾತೇರಿ ಅಂಚ ಅಂಚತ್ ಸಂಗೀತ ಯಾನ್ ಪನ್ನಿ ಆ ಡೈರೆಕ್ಟ್ ತೂದು ಪರಿಚಯ ಇಜ್ಜಿದಲ್ಲ ಈರು ಪ್ರೀತಿ ಏನನ್ನ ಅರ್ಥ ಮಲ್ತೊಂದರ ಅಂಚ ಪನ್ನಿ ಓಕೆ ಓಕೆ ಅಂದ್ ನಮಕ್ ಡೈರೆಕ್ಟ್ ತೂದು ಪರಿಚಯ ಜಾಣ ಹೆಂಗ್ ಗೊತ್ತು ನೀರ್ ಮಕ್ಕಾರ್ ಮಲ್ಪರು ಯಾನ್ ಏತು ಸಮಾಧಾನ ಮಲ್ಪರ ಟ್ರೈ ಮಲ್ತ ಗೊತ್ತು ನೀರೇನು ಕೋಡೆ. ರಂಜಿತ್ ಆದ ಗೊತ್ತುಂಡ ಏರ್ಲ ಸೀರಿಯಸ್ ಗೆತೊನರ ಬಲ್ಲಿ ಅತ್ತೆ ಅಂದನ್ ಸೀರಿಯಸ್ ಗೆತೊಂಡ್ರೆ ಬಲ್ಲಿ ಎಂಕ್ ಬೊಕ ಅವು ಗೊತ್ತಿಜಿ ಕ್ರಾಶ್ ಸಿಸ್ ರಂಜಿತ್ ನೇರ್ತಿನ ಪುರ ಅವು ಗೊತ್ತಿಜಿ ಎಂಕ್ ಅಪ್ಪಗೆ ಇತ್ತಿಜಿ ಈರ್ ಬೊಕ ಒಂಜಿ ಪಂಡರತೆ ಕ್ರಾಶ್ ಸಿಸ್ ಬೇಜಾಡ್ ಪೋಯೆರ್ ಈರ್ ನೆರಿಯಾರ್ ಅಂಚ ಪೂರ ಪಂಡೆರತೆ ಯಾನಪಗ ಇತ್ತಿಜಿ ಅವು ನಾನಗ ಎಂಕೈತ ಬಗ್ಗೆ ಗೊತ್ತುಜ್ಜಿ ಅವು ಅಂದು ಪ್ರೀತಿ ಸಂಗೀತ ಪನೊಂದುಲ್ಲೆರ್ ಅಂದಂದು ಯಾನೆನ್ನೆ ರಂಜಿತಿನಿ ಬರ್ಪುಜಾರ ನಿನ್ನೆ ಲೈವ್ಗ್ ಬಟ್ ಇದು ಪ್ರೀತಿ ಸಿಸ್ ಬರ್ತಿರತ್ತೆ ಎಡ್ಡೆ ಅನ್ ಪಾತೆರ ಯಾನು ಬುಡ ಅಲೆ ತೂಲಿ ಸ್ಟಾರ್ಟ್ ಅಂಚ ಬಂದ್ರೆ ವಲ್ಲಿಯೇ ರಂಜು ಈರ್ ಗಮ್ಮತ್ ಪಂದ್ ಎಂಕ್ಲೆ ಗೊತ್ತುಂಡು ಆಂಡ ತೂಪಿನಕ್ಲೆಗ್ ಉಲ್ಟಾ ಎನ್ನುವೇರು ಬೊಕ್ಕ ದಾಲ ತ್ಯಾನ್ ಪಂಡೆ ತೂಪಿನಕುಲು ಬೇತೆ ಎನ್ನುವೇರು ನಮ್ಮೈತೆ ಗಮ್ಮತ್ ಪಾತೇರು ನಮ್ಮ ನಮ್ಮಲ ಬಿಡು ಓಕೆ ಬೇತೆ ಕಲ್ನ ಬೊಚ್ಚಿ ಅಂಚ ಈರ್ ಎಂಕ್ಲೆಗ್ ರೆಸ್ಪೆಕ್ಟ್ ಕೊರ್ಪುಜಾರ ಪಂದ್ ಅಂಚೆ ಎನ್ನುವೇರು ಅಂದಂದ್ ಅಂಚೆ ಎನ್ನುವೇರು. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ ಲೈಕ್ ಡನ್ ಪನೊಂದುಲ್ಲೆ ತಿಂಡಿ ಆಯ್ತಾ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಆಯ್ತು ಗೀತಾ ಸಿಸ್, ತಿಂಡಿ ಆಗಿದೆ, ನಿಮ್ದು ಆಯ್ತಾ? ನಿಮ್ಗೆ welcome ಲೈವಿಗೆ. ಎಂತ ತಿಂಡಿ ನಿಮ್ಗೆ? ನನಗೆ ಪೋವಾ ಪೋವಾ. ದಾದ ಗೊತ್ತುಂಡೆ ಸಂಗೀತಕ್ಕ ತೆಲಿಪುನ ಸಿಂಬಲ್ ಪಾಂಡ ಚೂರು ಗೊತ್ತಾಪುಣಿ ಯಾನು ಕೋಡೆ ಅಂಚ ಸಿಂಬಲ್ ಪಾಡಿದಿಜಿ ಅನ್ನಂದು ಈರ್ ಪಾಡ್ದಿಜಾರ ಅಂಚ ಸಿಂಬಲ್ ಬಕ ಯಾನ್ ಬೇತೆ ಬೇತೆ ವಿಷಯದ ಮೆಸೇಜ್ ಮಲ್ತು ಮಲ್ತು ಮಲ್ತದು ಕೂಡ ಐಟ್ಲ ಬೇರೆ ಬೇತೆ ಆಯ್ತು ಅಡೆ ಅಡಿಗೆ ಬುಡ್ದ ಪಾಡಿಜೀರಾರು. ಉಪ್ಪಿಟ್ಟು ಹೌದಾ ಗೀತಾ ಸಿಸ್? ರಂಜು ಮನಿಪಂದೆ ಕುಲ್ಲೇ ಪನನುಲ್ಲೆ ಎನ್ನಾಂಡಲ ಐದು ಮಲ್ಲಿಜ್ಜಿ ಆಂಡ ಬೇತೆ ಕಲ್ನಿಟ್ ಪೂರ ಪಣ್ಣವು ಎಡ್ಡೆ ಆಪು ಜತೆ ರಂಜಿತ್ ಮುರಣಿ ಬಾನಿ ಸಿಸ್ ಅಂಚೆನೆ ಮಲ್ದಿನಿ ಮೇ ರಂಜಿತ್ ಪ್ರೀತಿ ಸಿಸ್ ಪಂದ್ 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 ಪಾಪ ಬಕಾರ ಬುಲ್ತಿದೆ ಲಾಸ್ಟ್ ಬಾನ್ವಿ ಸಿಸ್ ಯಾನ್ ತೂಪಿನಿ ಅಂಜೋ ದಾದ ಮಲ್ಪುನು ನಿಂಗ್ ಪಾತೆರಲತ್ತು ಕುಲ್ಲೆರಲತ್ತು ಅಂಚ ಆತನು ಎಂಕ್ ರಂಜಿತ್ ಎಲ್ಲೆತ್ತಿದ ಓಲ ಕೋಲಾಡು ಪತ್ತು ಕಂದ ಮುರಣಿ ಬಾನ್ವಿ ಸಿಸ್ ಯಾನು ತಿಂಡಿ ತಿಂತ ಓಕೆ ಓಕೆ ಪ್ರೀತಿ ಸಿಸ್ ತಿನ್ನೆ ಬಕ ಮರ್ದೆ ತೊಂದ್ರೆ ತಿನ್ನೆ ಓಕೆ ಪ್ರೀತಿ ಪರಂದನೆ. ಯಾರ ಕನೆಕ್ಟ್ ಆಗಿಲ್ಲ ಆಗಿ ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್ ಅಂದ ಪನೊಂದುಲ್ಲೇರು. ಮಧ್ಯಾಹ್ನ 2 ಗಂಟೆಗೆ ನೈಟ್, ಮಧ್ಯಾಹ್ನ 2 ಗಂಟೆಗೆ ನೈಟ್ 7:45ಗೆ ಗೀತಾ ಸಿಸ್ನ ಲೈವ್ ಉಂಟು. ಎಲ್ಲರೂ ಹೋಗಿ ಸಪೋರ್ಟ್ ಮಾಡಿ ಆಯ್ತಾ ಲೈವ್ಗೆ. ಅವರು ಕೂಡ ಬರ್ತಾರೆ, ನೀವು ಹೋದ್ರೆ ಅವರು ಕೂಡ ಖಂಡಿತ ಬರ್ತಾರೆ ನಿಮ್ಗೆ ಸಪೋರ್ಟ್ ಮಾಡ್ಲಿಕ್ಕೆ. ಕೆಲವು ಐಡಿಡಿತದ ತೋಪೇರು ಉಪ್ಪಾಡು ಮಾರ್ರೆ ಐಡಿಡಿತಿನಕಲು ಉಪ್ಪಾಡು ಅಕಲು ಬೋಡಾಪುನ ಐಡಿಡಿತಿನಕಲು ಪೂರ ಅಗಲಿಗೆ ಪೂರ ನೆರ್ವೆಜ್ಜಂಚ. ರಂಜು ನಮ್ಮ ಮಲ್ಲೆಜ್ಜಿ ಬೇತೆ ಇಟ್ಟು ಬೊಡ್ಚಿ ಅನ್ನ ನಮ್ಮ ಮಲ್ಲೆಜ್ಜಿ ಬೇತೆ ಇಟ್ಟು ಬೊಡ್ಚಿ ಓಕೆ ಪ್ರೀತಿ ಯಾವ ಇನ್ನೆಲ್ಲ ಇಡು ಓಕೆ ಅತ್ತೆ ನಾಳೆಲ್ಲ ಜಾಸ್ತಿ ಬೊಡ್ಚಿ ಏರೆಲ್ಲ ಚೂರು ಚೂರು ಎಂತది ಅಲ್ಲೇ ದಾದ ಅಂತೀನಿ ಒಂದು ಏಕವಚನ ಅಂತಾರೆ ಅವು ಬೊಡ್ಚಿ ಅಕ್ಕ ಬಂದೆ ಪಾತಿರ್ಲಿ ಅಕ್ಕನ ಪುದರ್ದಿದ್ರು ಒಂಜಿ ಅಕ್ಕ ಇದನ್ನ ಸಿಕ್ಸ್ ಬಂದು ಸೇರ್ಪಾಲೆ ಅವು ಏಕವಚನ ಪೋಯ್ ಪಿಟಿಗೊಡತೆ ಅವಳು ಪಕ್ಕ ಜಾಸ್ತಿ ಉಂಡಾಪು ಅಂಚ. ನಿಕ್ಕೆ ಜಕ್ಕೆ ಜೋರು ರಂಜಿ ಪೆಟ್ಟು ತಿನ್ನೋಡ್ಚಿ ಅತ್ತು ಪೆಟ್ಟು ತಿನ್ಪಿ ದಾದ ಗೊತ್ತುಂಡೆ ರಂಜಿತ್ ಇರೇನ ಹೈಡ್ ಮಲ್ಪುಯಿರು ಅವೇ ಬೋಡಿಗೆ ಬಕ್ಕ ಇರು ಎಂಗಲ ಲೈವ್ ಕೂಡ ಬರ್ರೆಜ್ಜಿ ಹೈಡ್ ದೆಪ್ಪೆಲ್ಲ ಆಪುಜಿ ಬಕ್ಕ ಎಂಕ್ಲೆಗ್ ಅಂಚ ಆಪುಂಡು ಈರೆಂಗಲ ಲೈವ್ ಬರ್ರೆಲ್ಲ ಬಿಡ್ತಿದ್ದೆ ಬಕ್ಕ. ಏ ದಾದಯ ಪ್ರೀತಿ ಬಿಸತಿ ಅಲೆ ಅಲೆ ಅವು ಅವು ಎಡ್ಡೆ ಆಪುಜಿ ಅವು ಬೊಡ್ಚಿ ಅವು ಬೊಡ್ಚಿ ರಂಜಿತ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you Geetha sis, thank you. Ranjith ಎಲ್ತೊಂದಿಲ್ಲ ಅವೇ ಬೊಡ್ಚಿ ಬನ್ನಿ ಅಂತ. ಜೋರು ಬರ್ತದೆ ಬರ್ಸೆಜ್ಜೆ ರಂಜಿತ್ ಪ್ರೀತಿ ಸಿಸ್ ಬರ್ಸೆಜ್ಜಾ? ಶಾಂತ ಸಿಸ್ ಉಲ್ಲಾರ? ಶಾಂತ ಸಿಸ್ ಶಾಂತ ಸಿಸ್ ಪೋಯರಾ? ಶಾಂತ ಸಿಸ್ ಒಂದು ಪದ್ಯ ಪಂಡ್ರೆಂಡು ಮಾರ್ರೆ. ಓಕೆ ಸಂಗೀತ ಅಕ್ಕ ಇತ್ತೆ ಹೊರ ಮಾತ್ರ ಎಂಚೆನೆ ಪನ್ನಿ ಕಂಟಿನ್ಯೂ ಮಲ್ಪುಜಿ ನಾನು ಗೊತ್ತಿ ರಂಜಿತ್ ಕಂಟಿನ್ಯೂ ಮಲ್ಪೊಚ್ಚಿ ಬಕ ಕೈಡು ಮಲ್ಪುನ ಬಾರಿ ಬಂಗ ಇರೆಗೆ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪೂರ್ವಿ ಅಡಿಗೆ ಮನೆಯವರು ಬಂದ್ರು, ಹಾಯ್ ಪೂರ್ವಿ, welcome welcome. ನೋಡಿ ಸ್ಟುಡಿಯೋಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಉಲ್ಲೆ ಪನೊಂದುಲ್ಲೇರು ದಾಡೆ ದಾದೆ ಕೋಡೆರ್ದು ಬೊಕ್ಕ ಬರ್ಸನೆ ಅಂದಿ ಬರ್ಸನೆ ಜಾಸ್ತಿ ಬರ್ಸನೆ ರಂಜಿ ಕೂಡ ಸುರು ಆಂಡ್ ಅಂದಿ ಈ ರಂಜಿತ್ ಇಜ್ಜಿ ಪ್ರೀತಿ ವರ ಮಾಡ್ತ ಕಾರ್ತಿಕ್ ಅವ್ರು ಬಂದ್ರು ಹಾಯ್ ಹಾಯ್ ಅಂತ ಹೇಳ್ತಾರೆ. ಕಾರ್ತಿಕ್ ಅವರೇ ಚಾನಲ್ ಇದೆಯಾ? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಅಯ್ಯೋ ದೇವಾ, ಬೊಕ ಕ್ರಾಸ್ ಸಿಸ್ಗ್ಲ ನೆರ್ರೆ ಇಜ್ಜಾವೆ ಪಾಪ ಯಾರು ಕ್ರಾಸ್ ಸಿಸ್ ಮಾತಿರ್ಗ್ಲ ಸಪೋರ್ಟ್ ಮಲ್ಪುವೇರು ಗೊತ್ತಾಣತೆ ರಂಜಿತ್ ಎರೆಗ್ಲ ನೆರ್ರೆ ಪುರ ಇಜ್ಜಿ. ಲೈಕ್ ಕೊರಿ ಅಕ್ಕ. ಓಕೆ ಓಕೆ. ಪೆಲಕಾಯಿ ದೋಸೆ ಬೋಡು ಎಂಕು ಬೋಡಿತ್ತಂಡಿ ಪ್ರೀತಿ ಸಿಸ್ ಪೆಲಕಾಯಿ ದೋಸೆ ನಾಳೆ ಏರ್ ಬರ್ತೀನಿ ನಾಳೆ ಮುಟ್ಟ ಮುಟ್ಟೆತ್ತು ನೀರೇನಾರ ತೂದ್ಲ ಬೈದು ಎಂಚೊಲ್ಲಾರು ಇನ್ನೊಂದುಲ್ಲೆ ಪನ ತಿನ್ನಿ ತಿನ್ನಿ ಎನ್ನಲೆ ಕೊಡ್ರ ಡೆಚ್ಚು ತಿನ್ನಿ. Kitchen queen Geetha sis gift return ಅಂತ ಹೇಳ್ತಾ ಇದ್ದಾರೆ. ಬೊಕ್ಕ ಎಂಚ ಉಲ್ಲಾರು ಯಾನ್ ಹುಷಾರುಲ್ಲ ಕಾರ್ತಿಕ್ ಈರೆಂಚ ಉಲ್ಲಾರು ಬೊಕ್ಕ ವಿಶೇಷ ವಿಶೇಷ ಪೂರ ಪನೋಡು ಈರು ಈರ್ನ ಚಾನಲ್ ಉಂಡಾ? ಬೋಡುಪಿ ಉಡುಪಿಡು ಉಲ್ಲಾರು ಕನತ್ ಕೊರ್ಲೆ ಪನೊಂದುಲ್ಲೇರು ಹರಿ ರಿಟರ್ನ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ರಿಟರ್ನ್ ಕೊಟ್ಟಿದ್ದಾರೆ ತಾರಿಯೇ. ಓಕೆ ರಂಜು ಪನೊಂದುಲ್ಲೇರಿ ಇಜ್ಜಿ ಯಾನ್ ಯೂಟ್ಯೂಬ್ ಚಾನಲ್ ಇಜ್ಜಿ ಅಂತೆ. ಓಕೆ ಓಕೆ ಸಪೋರ್ಟ್ ಮಲ್ಪಲೇವೆ. ಎನ್ನ ಚಾನಲ್ ಉಂಡು ಪ್ರೀತಿ ಸಿಸ್ನ ಉಂಡು ಬಕ್ಕ ರಂಜಿತ್ನ ಉಂಡು ಬಕ್ಕ ಗೀತಾ ಸಿಸ್ನ ಉಂಡು ಪೂರ ಚಾನಲ್ ಉಂಡು ಪೂರೆಗ್ಲ ಸಪೋರ್ಟ್ ಮಲ್ಪಲೇವೆ. ಒಲ್ಪದಾರಿ ಇರು ಗೀತಾ ಸಿಸ್ ಸಪೋರ್ಟಿಂಗ್ ಇದೆ. Thank you thank you thank you. Hari gift done return me. Purvi sis ಹರಿಗೆ gift ಕೊಟ್ಟಿದ್ದಾರೆ ರಿಟರ್ನ್ ಕೊಡಿ ಆಯ್ತಾ. ಕಾರ್ತಿಕ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. ಬೆದ್ರಡ ಓಕೆ ಓಕೆ ಬೆದ್ರ ಬೆದ್ರಡು ಹನುಮಂತನ ದೇವಸ್ಥಾನ ಉಂಡತೆ ನಾನು ಹೊರ ಬೈದಾಡೆ ಬೆದ್ರಡ ತೆಪ್ಪು ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. ಆಂಡ್ ಪನದಲ್ಲೇರು ಪವಿರಕ್ಕನ ಕೋಡೆ ವೈರಲ್ ಮುರಲ್ಲ ವೈರಲ್ ಲೈವ್ ಅವು ಫೇಸ್ ಲೈವ್ ಅತೆ ಫೇಸ್ ಲೈವ್ ವೈರಲ್ ಆಪು ಇಲ್ಲ ಇಲ್ಲವಲ್ಪ ಸುರತ್ಕಲ್ ಸುರತ್ಕಲ್ ಆಜಿಕೆ ಆತಂಡು ಅಂದಿ ಅಂಚಾವಡು ಅಂಚಾಡ ಬೊಕ ಬೇಗ ಮೋನು ಅತಿ ನಮ್ಮ ಬಂಗ ಬರಡಂದು ಕಿಚನ್ ಕಾರ್ತಿಕ್ ಆರ್ ದಿನೋಲ ಮಲ್ತನಲ್ಲ ಅವು ವೈರಲ್ ಆಪುಂಡು ಲೈವ್ ನಮ್ಮ ವೈರಲ್ ಆಪಿದೆ ನಮ್ಮ ರಂಜಿತ್ ವಜಸೇಡ್ ವೈರಲ್ ಆಪ ರಂಜಿತ್ ವೈರಲ್ ಮಲ್ಪೇರು ಅವೇ ಗಲಾಟೆ ದಿವಸ ಮಾತ್ರ ನಮ್ಮ ವೈರಲ್ ಬೊಕ ಈ ನಮ್ಮ ಲೈವ್ ವೈರಲ್ ಆಪುಜಿ. ಈನವರ ಮೋನೆ ತೋಜಲೆ ಆ ಮೋನೆ ತೋಜಂಡ ಇರು ಬಲಿಪೋರ್ ಮಾನೆ ಮೋನೆ ಆತು ಪೊರ್ಲಿಜ್ಜಿಯೇ ನಮ್ಮ ಒಂಜಿ ಮೋನ ಆತು ಜತ ಅವೇ ಮಲ್ಲ ಮಂಗ ಮಾರಾಯರ ಮೋನೆರ್ ಬೈಜ್ಜೆರ್ ನಮ್ಮ ಇಲ್ಲ ಅಂಚ ಆತನ್ ಮೋನ ಆತಂಡ ಟೆನ್ಷನ್ ಇತ್ತಂದು ರಂಜಿತ್ನ ಬಗ್ಗೆ ಸೇರಿ ನಮ್ಮ ವೈರಲ್ ಆಪ ಪೆಟ್ಟು ಈರ ಶೆಟ್ಟಿಯಾ ದಾಯಿ ದಾಯಿ ಶೆಟ್ಟಿ ಅಂದ್ ಅಂದ್ ಶೆಟ್ಟಿ ದಾಯಿ ಏಪ ರಂಜು ಎಂಕುಲು ತೆಲ್ಪಿನ ಜಾಸ್ತಿ ಆಪುಂಡು ಇರುವೇರು ಅಂದ್ ತೆಲ್ಪುನ ಜಾಸ್ತಿ ಆಪುಂಡು ಅಂಚ ಪ್ರೀತಿ ಸೀರ್ ಪೇಸ್ ಲೈವ್ ಮಲ್ಪುಜಾರ ವೈರಲ್ ಆತೋಡು ಅತಿ ಈರು ಒಂಜಿ ದಿನ 14 ಗಂಟೆ ರಾತ್ರಿಗೆ ಬಲೆ ಅಪಗ ವೈರಲ್ ಆಪು. ಇರೇಗ್ರ ಪೊರ್ಲು ಇಂಪಾರ್ಟೆಂಟ್ ಅತ್ ಸಂಗೀತ ಬೆರಳುತ್ತಿದೆ ಗುಣ ಮನಸ್ಸು ಪೊರ್ಲು ಇಪ್ಪೊಡು ಅತ್ತಿ ಪನ್ಯಾನ್ ಅದೇ ಕಾರ್ತಿಕ್ ಎಲ್ಲ ವೀಡಿಯೋಡು ಮೋನೆ ಉಂಡು ಎನ್ನ ವೀಡಿಯೋಡು ಪೇಸ್ ಉಂಡು ತೂಲೆ ಅವೇ ಚಾನಲ್ ಪೋಲೆ ಐಟ್ ಪೇಸ್ ಉಂಡು ಎನ್ನ ಗೊತ್ತುಂಡ ತೂಲೆ ಎಲ್ಲ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಗೀತಾ ಸಿಸ್. ಅಂದತೆ ಪ್ರೀತಿ ನಮ್ಮ ಸ್ಟೈಲ್ ವೈರಲ್ ಆಪ ಪಣದುಲ್ಲೇರು ಎನ್ನ ಫೇಸ್ ಎಡ್ಡೆ ಇಜ್ಜಿಗೆ ವೈರಲ್ ಇಜ್ಜಿ ಅಂಚದಾಲ ಇಜ್ಜಿ ಈರು ಪ್ರೀತಿ ದಾದಲ್ಲ ಕೊಂಚ ಮಲ್ಲ ಕೆಬಿತ ಒಂತೆ ಮೇಕಪ್ ಪೂರ ಮಲ್ತದ ಬಲಿ ಲಿಪ್ಸ್ಟಿಕ್ ಪೂರ ಪಾಡ್ಲೆ ಮಸ್ತ್ ಅವಾಗಿರು ವೈರಲ್ ವೈರಲ್ ಇತ್ತೆ ವೈರಲ್ ಆವಡತ ಮಾರ್ರೆ ವೈರ್ ಕಂತು ಕಟ್ಟಡ ವೈರಲ್ ಆವಡ ದಾಲೆ ಜಂಚಪುರ ನಮೈನ ಪೇಸ್ ಎಡ್ಡೆ ಪೊಡು ಪೇಸ್ ಎಡ್ಡೆ ಜವು ಇಜ್ಜಿಯೆ ಅವು ಅಕಲ್ಲ ಕಲ್ಲ ನಾಸಿ ಬಿಡಿತ್ತಿಲಕ ವೈರಲ್ ಅನಗ ಆಪುಂಡು ನೀರು ಮನೆ ಚಾಲ್ಪೊಚ್ಚು ವೈರಲ್ ಆಪುಂಡು ರಂಜಿತ್ ವೈರಲ್ ಮಲ್ಪುವೆರು ಅಂದ ಇರೇನೆ ಅನ್ವರ ತೂತೆ ಅಂದೆ ಓಲು ರಂಜು ತುಕ್ಕ ಪನೊಂದುಲ್ಲೇರು ವೈರಲ್ ಆವಂದ ಪೂರ ಕುಂಟು ಈ ರಂಜಿತ್ನ ಬೇತೀನಿ ಶಾಂತ ಸಿಸ್ ಅಂತ ಹೇಳಿಪ್ಪೇರು ಆಂಡ ಓಲ ತೂತೆ ಅಂದು ಗೊತ್ತಾಪು ಜಂದೆ ತೂಕ ತೂಕ ನೆನೆ ಮಲ್ಪಲೆ ಎಲ್ಲೆ ಬೈಗಡ್ ಲೈವ್ ಬರ್ಪೆ 4 ಗಂಟೆ ನೆನೆ ಮಲ್ತು ಪಲ್ಲೆ ರಂಜು ಮರ್ಲೆ ಅಂದಿ ರಂಜಿತ್ ಅಂಚಿನ ಆತೇನೆ ನಾನು ಡ್ಯಾನ್ಸ್ ಮಲ್ಪೊಡಿ ಪ್ರೀತಿ ಸಿಸ್ ಲೈವ್ ಅಪ್ಪಗ ವೈರಲ್ ಚಾಪರಿಯಾರ ಹಾಕೇನೊಂದು ಚಾಪರಿಯೆ ಚಾಪರಿಯೆ ಚಾಪರ್ ಪರಂದೆ ಲೈವ್ ಬರ್ಪುಜಿ ಮಾರ್ರೆ ಚಾಪರ್ತೆ ಈರ್ ಪರಿಯಾರ ಕಾರ್ತಿಕ್ ಚಾ ನೀ 16 ಗಂಟೆ ಪ್ರೀತಿ ಸಿಸ್ನ ಲೈವ್ ಉಂಡು ಕಾರ್ತಿಕ್ ಹೈಕ್ಲಬ್ ಅಲ್ಲಿ ಅವಳ ತುಳುವೆ ಪ್ರೀತಿ ಕೆಲವು ಲೈವ್ ತೂತೆ ಅಂಚ ಪನ್ನಿ ಆನ ಐಕ್ ಪೋಪಿನಿ ಇಜ್ಜಿ ಪರದುಲ್ಲೇರು ಮಸ್ತ್ ಡಿಲೀಟ್ ಮಾಡ್ತಾರೆ ಅದೇ ರಂಜುನ ಪರದುಲ್ಲೇರು ಯಾನ್ ಇತ್ತೆ ಪರೊಂದಿಲ್ಲ ಓಕೆ ಓಕೆ ಪರ್ಲೆ ಪರ್ಲೆ ಪ್ರೀತಿ ಇನ್ನ ಲೈವ್ ಉಂಡೆ ಏಕೆಂದ್ರೆ ಅಂದಿ ಪ್ರೀತಿ ಲೈವ್ ಉಂಡಾ ಹಾ ಕಾರ್ತಿಕ್ ಪನೊಂದುಲ್ಲೇರು ಅಂದ್ರೆ ನಾನು ಲೈವ್ ಉಂಡು ಏತ್ ಗಂಟೆ ಮಲ್ಪರಿ ಇನಿ ಮಲ್ಪರತೆ ಪ್ರೀತಿ 16 ಗಂಟೆಗೆ ಕೋಡೆ ನಾಡಿ ನಾಡಿ ತಿಕ್ಕಿಜಿ ಇಜಿನ ಪ್ರೀತಿ ಸಿಸ್ ಮಿತ್ತರ್ ತೋಜುವೆ ರಪ್ಪ ಯೂಟ್ಯೂಬ್ ಓಪನ್ ಮಲ್ಪರೆಜಿ ಪ್ರೀತಿ ಲೈವ್ ಒಂದು ಪ್ರೀತಿ ಸಿಸ್ ತೋಜಿ ಒಂದು ಇತ್ತುಜಿ ಉಂಡು ಇತ್ತೆ ಬೇಲೆ ಮಲ್ಪೆರೆ ಇಜ್ಜತೆ ಸಿಸ್ ಬಕ್ಕ ಏರಿ ಬೇಲೆ ಮಲ್ಪುಂಡು ಪ್ರೀತಿ ಸಿಸ್ ಮಾತೆನ ತಿಂಡಿ ತಿಂಡಿ ಇಜ್ಜಿನ ವೇಸ್ಟ್ ಆಪುಂಡು ನಾನು ತಿಂಡಿ ತಿನ್ನೋಡು ಮಾರ್ರೆ ಇಜ್ಜಿನ ವೇಸ್ಟ್ ಆಪುಂಡು 4 ಕ್ಲಾಕದ್ ಮಲ್ಪುಜ ಮಾರ್ರೆ ನಮ್ಮ ತಿಂಡಿ ತಿನ್ನೋಡೆ ಆಪುಂಡು ನಾನು ಇದ್ದೇನೆ ಹೌದು ಗೀತಾ ಸಿಸ್ ಹೌದು thank you thank you Geetha sis thank you ಕೋಡೆ ಹಾಸ್ಪಿಟಲ್ ಅತ್ತೆ ಪನೊಂದುಲ್ಲೇರು ಏ ಏಪದೆಪ್ಪೆರೆ ಪ್ಲಾಸ್ಟರ್ ಅಮ್ಮ ಬೊಯ್ದೇರಾ ಅಮ್ಮ ಬೊಯ್ದೇರಾ ಅಮ್ಮನ ಕೈ ರುಚಿ ಅದೇ ತೀರ್ಮಾನ ಪನೊಂದಿತ್ತರದೆ ಅಮ್ಮ ಅಮ್ಮನ ಕೈ ರುಚಿ ತಿರೋಳೊಂದು ಇತ್ತೆ ಅಮ್ಮನ ಕೈ ರುಚಿ ರೇ ಒಂತೆ ಮಲ್ಪುನು ಓಕೆ ಓಕೆ ಅಂದೆ ಅಮ್ಮ ದೇವರು ಹೌದೌದು ನಾಯಿ ಸಂಪು ಏ ಸಂಪು ಅಲ್ಲೇರು ಸಂಪು ಬತ್ತೀರೆ ಹಾ ಸಂಪತ್ ಬತ್ತೀರ ಆಯ್ ಶ್ರೀ ಅಕ್ಕ ಪನೊಂದುಲ್ಲೇರು ಅಂದೆ ಅಮ್ಮ ದೇವರು ಪನೊಂದುಲ್ಲೆ ಹಾಯ್ ಅಮ್ಮ ನನ್ನೀ ಜನುಮ ನಿನ್ನ ವರದಾನವಮ್ಮ ನಿನ್ನ ಲಾಲಿ ಪದ ನನ್ನ ಒಳಗೆ ಸದಾ ನನ್ನೆದೆ ಮಿಡಿದಿದೆ ಅಮ್ಮ ಜಗವ ಹಂಗಿರದ ಕೀರ್ತನೆ ಬೇಕಿರದ ನಡೆವ ದೈವವೇ ಅಮ್ಮ ಹಾಯ್ ಸಂಪು ಪನೊಂದುಲ್ಲೆ ಪ್ಲಾಸ್ಟರ್ ಅತ್ತು ಬೆಲ್ಟ್ ಬೆಲ್ಟ್ ಪಾಡ್ದಿನಿ ಓಕೆ ಓಕೆ ಪ್ರೀತಿ ನಾ ಅಮ್ಮನ ಇಲ್ಲು ಒಲ್ಪ ಕೆನೊಂದುಲ್ಲೇರು ಶಾಂತರೇರಿಗೆ ದಾದ ತಿಂಡಿ ಕೆನೊಂದುಲ್ಲೇರು ಸಂಪತ್ತು ದಾದ ತಿಂಡ್ರೆ ದಾನೆ ಲೇಟಿನಿ ಅರೆಗ್ ಆಪುಜಿ ಮಸ್ತ್ ಬೇಲೆ ಮಲ್ಪೆರೆ ಕಾರ್ ಬೇನೆ ಅರೆಗ್ಲ ಬೇಜಾರ್ ಆಪುಂಡು ಅಂದತೆ ಬೊಕ್ಕ ಏನ ಎನ್ನಲೆ ಕೊಡು ಗಮ್ಮತ್ತ ಎನ್ನಲೆ ಕೊಡು ದಾಲ ಎಂಗುಲು ಕಂಪನಿ ಲಾಸ್ ಉಲ್ಲ ಗಮ್ಮತ್ ಕೊರ್ರೆ ಆಪುಜಿ ದಾಲ ಆ ಎನ್ನ ಕೋಪೆರಡೆ ಎನ್ನ ಮರ್ತಿಚಿ ಮರೆತುದಿಚಿ ಅಣ್ಣನ ಪಾತಿಯೆ ಮರೇರ್ನೆ ಆಪುಜಿ ಪೋವಾ ರಂಜಿತ್ ಎಂಕ್ಲ ಪೋವಾ ಅಂದೆ ಆಂಡಲ ಬೈದೇರು ತೂಲೆ ಅಂದ ಅಮ್ಮ ಅಮ್ಮ ಪಂಡ ಅಂಚಿನತೆ ಜೋಕ್ಲೆ ದಾಲ ಕಷ್ಟ ಬತ್ತ ನಮ್ಮ ರೆಡಿ ಇಪ್ಪುವೆರು ಆ ಅಕ್ಲೆಗ್ ಹೆಲ್ಪ್ ಮಲ್ಪೆರೆ ಗೊತ್ತಾಂಡೆ. ಸಂಪು ಹಾಯ್ ಗುಡ್ ಮಾರ್ನಿಂಗ್. ಶಾನ್ ಚಾ ಪರಿಯರೆ ಏಕೆನೊಂದುಲ್ಲೇರು ಅಂದೆ ಶಾಂತರೆ ಇರ್ಲೆ ಎಡ್ಡೆಡಿಪ್ಪುಡೆ ಅವೇ ಶಾನ್ ಕಾಂಡೆನೆ ನೇಲುನು ಬುಡ್ಲೆ ವನದುಲ್ಲೆ ಪರಿಯ ಸಂಪು ವನದುಲ್ಲೇರು ಯಾನ್ ಒರ್ತಿ ಮಗಲತ ಮುಲ್ಪ ಏರ್ಲ ಇಜ್ಜೇರು ಮಾಮಿ ಪೂರ ಇಂಕ್ ಮಾಮಿ ಇಜ್ಜಿರಾ ಮಾಮಿ ಇಜ್ಜೇರು ಇರೆಗ್ ಅಂದೆ ಪ್ರೀತಿ ಓಕೆ ಅಮ್ಮಗ್ಲ ಎಡ್ಡೆ ಆರೋಗ್ಯ ಇಪ್ಪಡು ಆವು ರಂಜಿತ್ ಬ್ರೋ ಪನೊಂದುಲ್ಲೇರು ಸಂಪು ದಾದ ತಿಂಡಿ ಶಾನ್ ಪೋವರ್ಚಿ ಉಂತುಲೆ ಎಂಡ ಪಾತೆರುಡು ಮೂಡು ಬೆಲ್ಲೆಡು ಸತೀಶೆರ್ನ ಇಲ್ಲತೆ ಪನೊಂದುಲ್ಲೇರು ಆ ಇನಿ ಬರ್ಪೇರಿ ಫ್ರೂಟ್ಸ್ ಪೂರ ಪತ್ತೊಂದು ಬರ್ಪೇರಿ ರಂಜಿತ್ ಪ್ರೀತಿ ಸಿಸ್ಟನ್ ತೂವೇರು ಎಂಕ್ ಗುಡ್ಡೆಡು ದಾದ ಗುಡ್ಡೆಡು ಗಟ್ಟಿ ಫ್ರೀ ಅವು ಈ ಗುಡ್ಡೆದ ಗಟ್ಟಿ ಏರ್ಲ ಇಜ್ಜಿರಿ ಎಂಕುಲು ಇಪ್ಪುನು ಬಂಗ ಆತುಂಡು ಅಂದತೆ ಶಾಲೆಗ್ಲ ಜೋಕುಲೇರು ಶಾಲೆ ಪೋನಲ ರೆಡಿ ಮಲ್ಪೊಡತೆ ಇರ್ಲೆಕ್ಕ ನೇಲುಜಿ ಸಂಪು ಪನೊಂದುಲ್ಲೇರು ಅಂದ್ ರಂಜು ಪನೊಂದುಲ್ಲೇರು ಅಂದತೆ ಪ್ರೀತಿ ಪನೊಂದುಲ್ಲೇರು ಯಾನ್ ಈರ್ನ ಮೋನೆ ತೂಯೆ ಅಂದೆ ತೂಯರ ಗುರ್ತಾಂಡ ತೂತಾರೆ ನಾನು ಗುಡ್ಡೆದ ದೋಸೆ ಗುಡ್ಡೆದ ದೋಸೆ ಓವಿಯವು ಗುಡ್ಡೆದ ದೋಸೆ ಎಂಕು ಗೊತ್ತು ಗುಡ್ಡೆದ ಗುಜ್ಜೆದ ಗುಡ್ಡೆದ ಆತು ನಾವು ಜ್ಞಾನ ತುಪ್ಪಿನಿ ಗುಡ್ಡೆಡು ಓ ದೋಸೆ ಆಪುಂಡು ಮಕ್ಕರು ಮಾರ್ರೆ ತೂತೆರಾ ಗೊತ್ತಾಂಡೆ ಏರ್ ಬಲ್ಲೆ ಕಾರ್ತಿಕ್ ಓಲ್ ತೂತಾರೆ ಹಾಯ್ ಬರೊಂದುಲ್ಲೇರು ದಾದೆ ಸಂಪು ಗುಡ್ಡೆಡು ಬರೊಂದುಲ್ಲೇರು ಗುಡ್ಡೆಡಿಗೆ ಯಾರು ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ನೋಡಿ ಈಗ ಗೀತಾ ಸಿಸ್ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಆಯ್ತು ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ ಏರ್ಲ ಇಜ್ಜಿ ಪನ್ಪಿನಿ ಯಾನ ಸಂಗೀತ ಶಾಂತ ಕುಲ ನನ್ನ ಎಂಕುಲುಲ್ಲ ಅಣಿಗೆ ದೂರ ಉಲ್ಲದೆ ಬರ್ರೆ ಅಪ್ಪು ಜೊತೆ ಅವು ಇಜ್ಜಿನ ಬತ್ತಿ ಗೊತ್ತ ಯಾನ್ ಹೆಲ್ಪ್ ಮಲ್ಬೆ ಬೇಲೆ ಮಲ್ಪೆರೆ ಪಕ್ಕ ರಡ್ಡ್ ಜನ ಒಟ್ಟಿಗೆ ಟುಗೆದರ್ ಲೈವ್ ಮಲ್ದೊಲಿ ಮಾರ್ಲೆ ಅತೆ ಟುಗೆದರ್ ಲೈವ್ ಮಲ್ದೊಲಿ ನಮಕ್ 12 ಗಂಟೆಗೆ ಆನಗ ಸಂಪು ಅಂತ ಹೇಳ್ತದಲ್ಲ ಮುರಾನಿ ಕಟೀಲ್ ಬತ್ತಿತ್ತರತೆ ಅಂದ್ ಕಟೀಲು ಬತ್ತಿತ್ತೆ ಈರ್ಲ ಇತ್ತಾರ ಅವಳು ಅಪ್ಪ ಪಾತೆರ್ದು ಮಾರ್ರೆ ಒಂಜಿ ಫೋಟೋ ಆಡಲ್ ಗುರು ದೇಯ್ದೊಲೆ ಎನ್ನ ಸಬ್ಸ್ಕ್ರೈಬರ್ ತಿಕ್ಕದೇನು ಒಂಜಿ ವಿಡಿಯೋ ಆಡಲ ಮಲ್ದು ಯಾನು ಅವು ಆಡಲ ವೈರಲ್ ಆತಡ ಅಂತ ತೂತೊಲಿ ಅಂದ್ ರಂಜಿತ್ ಬ್ರೋ ಪನೊಂದುಲ್ಲೇನು ಸಾಂಬ್ ಅವಳೆನ್ನ ವಿಡಿಯೋ ತೂದು ಬತ್ತೀನಿ ತೋಜೋಡು ಯಾನ್ ಕಟೀಲ್ದ ಬೈದಿತ್ತೆ ಗೊತ್ತುಂಡತೆ ಕಟೀಲ್ದ ವಿಡಿಯೋ ಮಾಡ್ದಾಯ್ತಾ ಸಂಪು ಗುಡ್ಡೆದ ಗಟ್ಟಿ ಎಂಕ್ ಗುಜ್ಜೆ ಗುಡ್ಡೆ ದೋಸೆ ಅವ್ವೆ ಒಂದು ಗುಡ್ಡೆಡೆ ಆಯ್ಜಿ ಮಾರ್ರೆ ಈ ಪ್ರೀತಿನ ಕೇಂದ್ರ ಗುಡ್ಡೆದತ್ತು ಬೈಲ್ದವರು ಅಯ್ಯೋ ಈ ಸಂಪುನ ಎಂಚಿನ ಸಂಪತ್ತು ಹಾ ರಂಜು thank you ಖುಷಿ ಆಂಡ್ ವನದಲ್ಲಿರು ಬೊಕ್ಕ ಪನೊಡು ಬೊಕ್ಕ ಪನೋಡು ಕಾರ್ತಿಕ್ ಪನೋಡು ಈರು ದಾದ ವಿಶೇಷ ರಂಜು ಬ್ರೋ ಪನೊಂದುಲ್ಲೇರು ಶಾಂತ ಸಿಸ್ ರಂಜು ಒಂದು ತೆಲ್ತದಲ್ಲಿರು ಈರು ವಿಡಿಯೋ ಮಾಡ್ತದೆ ಇತ್ತರತ್ತೆ ಆನಂದ ಅವೇ ಈರು ತೂಯಿನಿ ಹೆಂಗ್ ಗೊತ್ತಾಂಡ್ ಆ ವಿಡಿಯೋ ಸಪೋರ್ಟ್ ಮಲ್ಪುಲೆ ಕಾರ್ತಿಕ್ ಶಾಂತರೇ ಪ್ರೀತಿರೇ ಪನೊಂದುಲ್ಲೇರು ಹಾ ದೇವ ಈ ರಂಜಿತ್ ಬೇಲೆ ಆಯ್ತು ನಮ್ಮ ಪೂರ ವೈರಲ್ ವೈಟಿಡ್ ನಮ್ದೇ ಹವಾ ಅದೇ ಪೂರ್ವಿ ಅವರು ಸೂಪರ್ ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಪೂರ್ವಿ ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ, ಅವರ ವಿಡಿಯೋಗೊಂದು ಕಮೆಂಟ್ ಮಾಡಿ, ಅವರು ನಿಮ್ಗೆ ರಿಟರ್ನ್ ಕೊಡ್ತಾರೆ. ಪೂರ್ವಿ ಅವರೇ, ಇಲ್ಲಿ ಪ್ರೀತಿ ಸಿಸ್ ಇದ್ದಾರೆ, ಶಾಂತ ಸಿಸ್ ಇದ್ದಾರೆ, ರಂಜಿತ್ ಇದ್ದಾರೆ, ಎಲ್ಲರಿಗೂ ಕೂಡ ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ ಮತ್ತೆ ರಿಟರ್ನ್ ಮಾಡ್ತಾರೆ ಆಯ್ತಾ ಅವರು. ಶಾನ್ಗ್ ಒಂಜಿ ಲಾಯ್ಕ್ ಆಂಡ್ ನಾನು ಮಸ್ಕಿರಿ ಮಲ್ಪೆರೆ ಒಂದಂದೆ ಅರೆ ಖುಷಿ ಆಗ್ಬಿಡು. ಶಾಂತ ಸಿಸ್ ಗತಿ ತೆಲ್ಪುನ ಬತ್ತೆ ನಿತ್ತೆ ಬಕ ಏಪಲ್ ತೆಲ್ಪರ ಪುಡ ಶಾ ಬಕ ರಂಜಿತ್ ಏಪ ಚೇಂಜ್ ಆಪೇರು ಪಂಡ್ರೆ ಆಪುಜಿ ಮಾರ್ರೆ ಇತ್ತೆ ರಂಜಿತ್ ಹೊರಾಡಿ ಸಡನ್ಲಿ ಚೇಂಜ್ ಆಪೇರು ಅಪ್ಪ. ಶಾನುಗ್ ಒಂಜಿ ಲಾಯ್ಕ್ ಆಂಡ್ ಅಂದಂದು ಬೊಕ್ಕ ದಾದ ಈರ್ನ ಸಂಪು ಕೆನುಲೆ ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು. ಮಧುಮೆಯ ಈ ಬಂಧ ಅನುರಾಗದ ಅನುಬಂಧ ಏಳೇಳು ಜನುಮದಲು ಮೀರದ ಸಂಬಂಧ. ಆ ವಿಡಿಯೋಡು ಈರ್ನ ಮೋನೆ ತುಯ್ಯ ತುಯ್ಯರತೆ ಗುರ್ತಾಣ ಗುರ್ತಾಣ ನನ್ನ ವೈರಲ್ ಆಪೆ ನಾನು ಯಾನ್ ಅದೇ ಕಾರ್ತಿಕ್ ಸಂಪು ಅಂತ ಹೇಳ್ತಿದ್ದೀನಿ. ರಂಜು ಈರ್ಲ ಖುಷಿ ಟಿಪ್ಪೊಡು ಸಂಪುಲ ಖುಷಿ ಬಿಡು ಅನ್ನಂದು ಮಾತೆಲ್ಲ ಖುಷಿ ಟಿಪ್ಪೊಡು ಮೊಕುಲು ಖುಷಿ ಪಾತಿರ ಎಂಕಲೆಲ್ಲ ಖುಷಿ ಲೈವ್ ಮಂತಿನೆಕ್ಲ ಸಾರ್ಥಕ ಡಬ್ಲ್ಯೂ ಎಚ್ ಬತ್ತಿಜಿರವಲ್ಲಿ ಶಾನ್ ಬೊಕ್ಕ ಸಮಾಚಾರ ಪಣಂದಿಲ್ಲೇರು ಮಾತೆಲ್ಲ ಖುಷಿ ಟಿಪ್ಪೊಡು ಅಂದಂದು. ಗೀತಾ ಸಿ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you. ಯಾನ್ ಚೇಂಜ್ ಇಜ್ಜಿ ಸಂಗೀತವೇ ಅರಳುತ್ತಿದೆ ಚೂರು ಕುಸಲ್ ಮಾತ್ರ ಅನ್ನ ನೀರು ಹೊರಡ ಕುಸಲ್ ಕುಸಲ್ ಬಂದು ಗಾತಿ ಮಂತ್ ಬಿಡ್ಪರ್ ಮಾರ್ರೆ ಪನೋಡು ಸಂಪು ಇನಿ ದಾಯಿ ರಜೆ ಪನೋಡು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಮಂದಾರ ಸಿಸ್ ಬಂದ್ರು ಹಾಯ್ ಮನದಿಲ್ಲೇರು ಬಾಯಿ ಕೈ ಬತ್ತದಿ ಬರೋದಿಲ್ಲ ದಾದಿ ಮಂದಾರ ಸಿಸ್ ದಾದಾಂಡ್ ಫುಲ್ ವೈರಲ್ ಲೈವ್. ಪ್ರೀತಿ ಖುಷಿ ಟಿಪ್ಪುగా ಪನೊಂದುಲ್ಲೇರು. ಶಾಂತ ಸಿಸ್ ಮಾ ಪನೊಂದುಲ್ಲೇರು. ಹಾಯ್ ಮಂದಾರ ಸಿಸ್ ಪನೊಂದುಲ್ಲೇರು. ಈರು ನಮಕ್ ಸಂಬಂಧ ಆಂಡ್ ಅಂದೆ ಎಂಚ ಸಂಬಂಧ ಏನಿ ಅಲ್ಲೇರ್ಲ ಅಂದೆ ಎಂಚ ಹೆಂಗ್ ಗೊತ್ತಾಯ್ತು ಎಂಚ ಅಂದ್. ಫ್ಯಾಮಿಲಿ ಟೆನ್ಷನ್ ಪೂರ ಸಾಕಾಪುಂಡು ನೆಟ್ ಆಂಡಲ ಖುಷಿ ಟಿಪ್ಪುಗ ಪಂದ ಅವಲ ಗಲಾಟೆ ಆಪುಂಡು ಅಂದಿ ಅವಂದ್. ನಾವ ಪೂರಾ ಕೆಲಸ ಮಾಡ್ತಿದ್ದೆ ಐಕೋಸ್ಕರ ಟೈಮ್ ಇದು ಬರ್ಪಿನಿ ಕೆಲವೊಂದ್ಸಲ ಗಲಾಟೆ ಆಯ್ತು ಪೋಪುಂಡು. ವೈರಲ್ ರಂಜು ಮಂದಿರ್ಗೆ ಜೈ ಪನೊಂದು ಅಂದಂದು ರಂಜುನ ಹತ್ರ ವೈರಲ್ ಆವೊಂದಿಲ್ಲ ಅಂದ್ ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ದಾದ ಮಂದರ ಕೋಡೆ ಅನ್ ಫಸ್ಟ್ ಅನ್ನ ಲೈವ್ಗ್ ಪೋತೀನಿ ಅರೆಗ್ಲ ಸಪೋರ್ಟ್ ಮಲ್ಪಗ ಒಂದ್ ಎನ್ನ ಕಮೆಂಟ್ ತೋಜು ಜತ್ತೆ ಅರೆ ಇರೆ ಆರ್ ಒಂದು ಕೊರುಡಿ ನೀಲಿ ಕೊರುಡಿ ಇರೆಗ್ ಇಜಿನಾಪು ಜಾನ್. ಸಂಪತ್ ರಜೆ ಐನಿ ಎಲ್ಲೆ ಫುಲ್ ಜಾಲಿ ಜಾಲಿ ಕಿಸೆಟ್ ಒಂತೆ ಖಾಲಿ ಖಾಲಿ ಬಾರಿ ಸೋಕುಂಡು ಸಂಪತ್. ಬೋಡೆ ಫಾಸ್ಟ್ ಶಾಂತ ಸಿಸ್ ಬತ್ತೀನಿ ಕೋಡೆ ಫಸ್ಟ್ ಶಾಂತ ಸಿಸ್ ಬತ್ತೀನಿ ಬೊಕ್ಕ ಓಲಿ ಇತ್ತು ಮಾತ ಬತ್ತ ಪಂಡೇರು ಬೊಕ್ಕ ವೈರಲ್ ಎತಿ ಲೈವ್. ಮಂದಾರ ಸಿಸ್ನ ಲೈವ್ ಕಾರ್ತಿಕ್ ಮಂದಾರ ಸಿಸ್ನ ಲೈವ್ ಉಂಡಿ ಆರ್ನಾಳ ತುಳು ತುಳು ಅತ್ತ ಕನ್ನಡ ಮಿಕ್ಸ್ ಮಿಕ್ಸ್ ಎಂಗುಲಪುರ ಮಿಕ್ಸೇ. ರಾಜ್ಕುಮಾರ್ ಅವರು ಹಲೋ ಹಲೋ ರಾಜ್ಕುಮಾರ್ ಅವರೇ. ವೈರಲ್ ರಾಣಿ ಮಂದಾರ ಸಿಸ್ ಜೈ ಪನ್ನಿ ಅಂದಂದು ಸಂಪು ಪರೊಂದುಲ್ಲೇನು. ರಾಜ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಪ್ರೀತಿ ಗಲಾಟೆ ಯಾನು ಮಲ್ಪೊಡು ಶಾಂಡ ಕಾಮಿಡಿ ಫಾರ್ ಕಾಮಿಡಿ ಬೋರ್ ಆಪುಂಡು ಏ ಪನೊಂದುಲ್ಲೆ ದಾಯಿ ಶಾಂತ ಸಿಸ್ರ ಗಲಾಟೆ ಮಲ್ ಪಾಪ ಶಾಂತ ಸಿಸ್ ಮಾತಿರ್ಗ್ಲ ಸಪೋರ್ಟ್ ಮಲ್ಪೇರು. ರಂಜಿತ್ ಲಕ ಸಂಪು ಲಕ ಮಾತೆಲ್ಲ ಸಪೋರ್ಟ್ ಮಲ್ಪೇರು ಅವೇ ಮಸ್ತ್ ಖುಷಿ ಆಪುಂಡು. ಯಾನ್ ಕೇಂಡಲ ಕೂಡ ತೂಯೆ ಮಂದಾರ ಸಿಸ್ ಪನೊಂದುಲ್ಲೇರು. ಯಾನ್ ಕಾಂಡೆಲ ಕೂಡ ತೂಯೆ ಪನೊಂದುಲ್ಲೇರು. ಪ್ರೀತಿಗೆ ಎನ್ನ ಲೈವ್ ತೂದು ಪೋಡಿಗೆ ಆತನ ಕೋಡೆ ಅಂದೆ ಪ್ರೀತಿ ಪ್ರೀತಿ ಸಿಸ್ ಪೋಡಿಗೆ ಅಣ್ಣ ಎಂಕು ಖುಷಿ ಅಂಡಿ ಮಂದಾರ ಸಿಸ್ ಲೈವ್ ಇರ್ನ ಮಲ್ಪುಲೆ ಸಮೂ ಪನೊಂದುಲ್ಲೇರು. ಅಂದು ಮಂದಾರ ಸಿಸ್ ಪನೊಂದುಲ್ಲೇರು. ಅಣ್ಣ ಬ್ಯಾಡ್ ಕಾಮೆಂಟ್ಸ್ ಬರ್ಪುಡತೆ ಅವೇ ಮೇಯ್ನ್ ಉಪ್ಪುನ್ ಮಾರೆ ಅವೇನೇ ಒಂದು ಮಲ್ಪುಡ ಆಪುಂಡು ಅಕ್ಲಿ ನೆರ್ಪಿನ ಮಣ್ಣ ಅದೇ ಮೇರ್ ಮಾತ್ರ ಭವಿಸಿಸ್ ಎಂಚಿನ ನೆರದಿತ್ತೀರಿ ಅಕ್ಲಿಗ್ ಅಂಚ ಕಮೆಂಟ್ ಎಂಕ್ ಪೋಡಿಗೆ ಆಪುಂಡು ಎಂಕಲ ಭಯಂಕರ ಪೋಡಿಗೆ ಆಪುಂಡು ಯಾನ್ ಎಂಡೆ ಮಲ್ತೆ ಅಂಚ ಕಮೆಂಟ್ ಬೈದಿಲ್ಲ ರಂಜಿತ್ನೇ ಮುಲ್ಸೈ ಸೊಲ್ರೆ ಆಪುಜಿ ಕಮೆಂಟ್ ಬರೋರ ನಾನು ಐಕುಲು ಪೂರ ಬತ್ತಡೆ ಎಂಚನ ಮಾರ್ರೆ ಪೋಡಿಗೆ ಆತ ಎನ್ನ ಕಮೆಂಟ್ ತುವರೆ ಐಜನ್ ದಾದನ ಅರೆ ಪೋಡಿಗೆ ಇಜ್ಜಿ ಪಾಪ ವಿಸಿಸ್ ಪೋಡಿಗೆ ಇಜ್ಜಿ ಆರು ಎಂಚಲ ಹ್ಯಾಂಡಲ್ ಮಲ್ಪೇರು. ಸಂಪುಗು ಬೋಡೆ ಬೆರಿಕ್ ಸೀರಾ ಪನ ಸೀರೆ ಉಂಡೆ ಬ್ಯಾಡ್ ಕಮೆಂಟ್ಸ್ ತೂದು ಅಂದಂದು ಬ್ಯಾಡ್ ಕಮೆಂಟ್ಸ್ ತೂಂಡ ಎಂಕಲ್ ಅಂಚೆನೆ ಬ್ಯಾಡ್ ಕಮೆಂಟ್ಸ್ ಯಾನ್ ರಡ್ಡ್ ಸಲ ತೂಯೆ ನೆರ್ನೆ ಪೂರ ಯಾನ್ ಬೊಕ್ಕ ಬಾಲ್ತದ್ ಬತ್ತೆ ಬೊಕ್ಕ ಚಂದ್ರಿಕಾ ಸಿಸ್ನೇರ್ಡ್ ಅಂಚೆನೆ ಬ್ಯಾಡ್ ಕಮೆಂಟ್ಸ್ ಮಸ್ತ್ ಬರ್ಪಿನಿ ಕೆಲವಿರ್ದದ ಗೊತ್ತಿನಿ ಜನಕುಲೆ ಬರ್ಪಿರತೆ ಅಕುಲೆ ಹೈಡ್ ಮಲ್ತ್ ಪಾಡ್ವೇರು ನಮ ಅವ್ನ್ ಮಲ್ಪೊಡಂದ್ ಇಜ್ಜ ಅಂಚ ತೋಜಿಜಿಯೇ ಅಲ್ಪ ಸತ್ಯ ಪನೊಂದುಲ್ಲೇರು. ಓಕೆ ಮಂದಾರ ನೆಕ್ಸ್ಟ್ ಟೈಮ್ ಆವೆರೆ ಬಲ್ಲಿ ಅಂಚ ಪನೊಂದುಲ್ಲೇರು. ಎಡ್ಡೆ ಪಾತೆರ್ ಲೈವ್ ಖುಷಿ ಆಂಡ್ ಪನೊಂದುಲ್ಲೇರು ಅಂದತೆ ಪವಿಸಿ ಸೋಕ್ ಪಾತೆರ್ವೇರು. ರಂಜು ಆವೊಲಿ ಐಕ್ಲ ಬೊರ್ಚಿ ರಂಜುನ ನೆಟ್ ಲೂಸ್ ಎಂಕ್ ಗೊತ್ತುಂಡು. ಶಾನೀರ್ನ ಪೋವ ಕಾಳಿಯ ಸೀತಾ ಇಜ್ಜಿ ಎಂಕ್ ಸ್ವೀಟ್ ಜಪ್ಪುಜಿ ಸ್ವೀಟ್ ಇಷ್ಟ ಇಜ್ಜ ಯಾನ್ ಸೀತಾ ಓಲ್ ಬತ್ತಲ್ ಇಟ್ಟ ನಿನ್ನೆ. ಓಕೆ ಮಂದಾರವೇ ಅರಳುತ್ತಿದೆ ಪನೊಂದುಲ್ಲೇರು. ಕುಡೆಯನ್ನ ಪವಿ ಪಲ್ಲವಿ ಐಡಿ ಪತ್ತೊಂದು ಹೇರಾ ಬೈದಿನಿ ಅಂದೇ ಏರ್ ಮಾರ್ರೆವು ದಾದೆಯೇ ಪ್ರೀತಿ ಪನೊಂದುಲ್ಲೇರು. ಪಕ್ಕದಾದ ಅಲ್ತಾರ ನೆರಿಯರ ಈಗ. ಶಾಂತ ಸಿಸ್ಮಾ ಬೊಕ್ಕ ಬೊಕ್ಕ ಮೆಸೇಜ್ ತೋಜುನೆ ಇಜ್ಜಿ ಎಂಕ್ ಪನೊಂದುಲ್ಲೆರ್ ಬೊಕ್ಕ ಬೊಕ್ಕ ಓದೆರ್ನೆ ಪೋಯಿಜರ ಅಂದತೆ. ಸರಿ ಟೈಪ್ ಮಲ್ಪುಲೆ ಸಂಪು ಬೊಕ್ಕ ಸೀತ ಬರ್ಪಳು ಸೀತ ಗೀತ ಆರ್ ಕಾರ್ತಿಕ್ ಪೋಯರಾ ಎಂಕ್ಲೆ ಸಂಬಂಧ ಆಪುಂಡು ಈರ್ ಪಂದ್ ಪೋಯಿರಾರ್ ಕಾರ್ತಿಕ್ ಎಂಚ ಸಂಬಂಧ ಬೊಕ್ಕ ಜೆತ್ತಿನಿ ಪನೊಂದುಲ್ಲೆರ್. ಪವಿ ಅಕ್ಕ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ಪ್ರೀತಿ ಕಾರ್ಬೇನೆ ಎಂಚುಂಡು ಕೇನೊಂದುಲ್ಲೆರ್ ಮಂದಾರ ಸಿಸ್. ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರ್ಬೇಡಿ, ಕಮೆಂಟ್ ಮಾಡಿ. ಅಂಚೆನೆ ಉಂಡು ಒಂತೆ ಆವೊಲಿ ಬೆಲ್ಟ್ ಪಾಡೊಂದು ಇಪ್ಪುಡತೆ ಸೆಟ್ ಸರಿ. ಶಾನ್ ಎಂಕ್ ಇನಿ ದಾದನ ಆತಂಡಿಯೇ ದಾದ ಮಲ್ಪುನಿ ಎನ್ನ ಕೈ ಕುಂಬರ್ನು ಅಂತೆ ಅಂದ ಸಂಪು ವೀಕ್ನೆಸ್ ಆಂದಿಯೇ ಸಂಪು ಸಂಪತ್ ವೀಕ್ನೆಸ್ ಆಂದ್. ಈರ್ ಎನರ್ಜಿ ಜ್ಯೂಸ್ ಕಂತ ಪರ್ಲೆ ಮೆಡಿಕಲ್ ತಿಕ್ಕುಂಡು ಅಪಗೊಂಚೂರು ಎಡ್ಡೆ ಆಪುಂಡು ಅವು ವೀಕ್ನೆಸ್ ಆಂಡ. ಆನ್ ಇದ್ದೀನಿ ಸಿಸ್ಟರ್, ಕ್ಲೀನಿಂಗ್ ಮಾಡ್ತಾ ಇದ್ದೀನಿ. Okay okay sis, okay okay, thank you thank you thank you. Best best ಅಂತ ಹೇಳ್ತಿದ್ದಾರೆ. ಜೆಸ್ಸೊಂದಿಲ್ಲ ಪಾಪ ಅಮ್ಮಗ್ ಬಂಗ ಅಂದ ಅವು ನಮಗ್ ತುವೇರ ಆಪ್ಜಿದೆ ನಮ್ಮ ಬೇಲೆ ಮಲ್ಪೊಂದಿತ್ತಿನ ಕುಲತೆ ಅಯ್ಯೆಲ್ಲ ಬೇಲೆ ಮಲ್ಪ ನಮ್ಮ ಕುಲೊಂದಿತ್ತು ನಮ್ಮ ನಮಗ್ ದಾದನೆ ಎಂಕ್ಲಂಚೆನೆ ಎಡ್ಡೆನೆ ಆಪಿನ ಇಜ್ಜಿ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ದಾನೆ ಪಾಡ್ದರ ಕಾಂಡೆನೆ ಪನ್ನೊಂದುಲ್ಲೇರು. ಓಕೆ ಮರ್ದ್ ಗೀತ ನಾನೊಂದು ಮರ್ದೆ ತೊಲ್ನೆ ಸರಿಟ್. ಪ್ರೀತಿ ಬೊಕ್ಕದಾದ ಕರ್ಮ ಇನ್ಸ್ಟಾಗ್ರಾಮ್ ಕೊರು ನೋ ಕೊರು ಲವ್ ಮಲ್ಪು ಪಂದ್ ಪೂರ ಅಂದಿ ಬಾರಿ ಬಂಗ ಮಾರ್ರೆ ಲೈವ್ ಮಲ್ಪೆರ್ಲ ಬಂಗನೆ ಇಂಕ್ ವೈರಲ್ ಬರ್ಚಿ ತೋಜುಂಡು ಇಂಕ್ ಬ್ಯಾಡ್ ಕಮೆಂಟ್ಸ್ ಲ ಬರ್ಚಿ ಎಂಕ್ ಈತೆ ಯಾವು 20 25 ನಡಪುಗ ಮೆಲ್ಲಾವೆ ಪ್ರೀತಿ ನಡಪುನಾಗ ಮೆಲ್ಲಾವೆ ಪ್ರೀತಿ ಪನ್ನೆ ಕೇನೋಡು ಪನೊಂದುಲ್ಲೆ ಬಾಯ್ ಅವ ಮಾತ್ರ. ಓಕೆ ಓಕೆ ಅವು ಅಂಚಂಡ ಓಕೆ ಬಿಲ್ಲಿ ನಮ್ಮ ಬೊಕ್ಕ ತಿಕ್ಕುಗ ಓಕೆ ಆವು ಅಂಚಂಡ ಓಕೆ ಬಾಯ್ ಆ ಬಿಲ್ಲಿಗೆ ಇಂಕೊಂಜಿ ಓದುನ ಬಾಯ್ ನಮ್ಮ ಬೊಕ್ಕ ತಿಕ್ಕ. ಓಕೆ ಓಕೆ ಕಾರ್ತಿಕ್ ಬಯ್ಯ 4 ಗಂಟೆಗೆ ಲೈವ್ ಉಂಡು. 4 ಗಂಟೆಗೆ ಅವು ಮೂಜರೆಕ್ಲ ಸ್ಟಾರ್ಟ್ ಮಲ್ಪರೆ ಅವು ಯಾನು ಪಂಡೆ ಅಪ್ಪುಜಿ ಮೂಜರೆಕ್ ಸ್ಟಾರ್ಟ್ ಮಲ್ಪರೆ ಅಂದಾಜಿ ಉಲ್ಲೆ ಅಂಚ ಲೈವ್ ಮೂಜರೆ 5:30 ಮುಟ ಇಜ್ಜಿನ ಮೂಜರೆ ನಾ 5 ಗಂಟೆ ಮುಟ ಅವೇ. ಪ್ರೀತಿ ಹಾಯ್ ಹಾ ರಂಜು ಪನೊಂದುಲ್ಲೇರು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ thank you. Pavi ಅಕ್ಕ ಪನೊಂದುಲ್ಲೇರು. ಪ್ರೀತಿ ದಾದ ಪಂಡರ್ ಕೇನು ಡಾಕ್ಟರ್ ದಾದ ಪಂಡೇರ್ಗೆ ಬಾಯ್ ಪ್ರೀತಿ ಮಾತೆಲ್ಲ ಎಡ್ಡೆಡಿಪ್ಪುಲೆ ಬಾ ಟೈಪ್ ಮಲ್ಪೆರೆ ಆವೊಂದಿಜ್ಜಿ ಸಾಕ್ ಆ್ಯಂಡ್ ಆತಂಡು ತೋಟದ ಬೇಲೆ ಅತ್ತೆ ಓ ಅಂದೆ ಸಂಪತ್ತು ಈರ್ ಖಾಲಿ ಉಂದು ಮಲ್ಪಲೆ ಸ್ಮೈಲಿಂಗ್ ಪೀಸ್ ಪಾಡ್ಲೆ ಯಾವ ಟೈಪಿಂಗ್ ಮಲ್ಪೊಚ್ಚಿ ವೈರಲ್ ಬೋರ್ಡ್ ಎಂಕ್ ಇರೇ ಪವಿಸಿಸಿ ಗಮ್ಮತ್ ಆಪುಡತೆ ಎಂಕುಲು ಕುಂಬಾರ ಅಂದಿ ಸಂಪತ್ತು ಲೆಕ್ಕ ವೈರಲ್ ಆನ ಯಾನ್ ಕಮೆಂಟ್ ಓದುನೆ ಇಜ್ಜಿ ವೈರಲ್ ಮಿನಿ ಆಂಡ ಅತ ಆಪುಜಿ ಎಂಕಲ್ನ ಎಂಕುಲು ಪೇಸ್ಟ್ ಮಲ್ಪುಜಿ ಅತೆ ವಾ ಒಂದು ಎನ್ನ ನೀರ ಎನ್ನೊಂದುಲ್ಲೆರ್ ಅಂದ್ ಮಾರ್ರೆ ದಂಕಿಟ್ ಪೋಂಡು ಡೇಸ್ ಕಡಿಮೆ ಆಜಿಂಡ ಎಮ್ಮ ಓ ದೇವರ್ 21 ಡೇಸ್ ತುವೆರ್ ಬಂತಿರೆ ಬೆಲ್ಟ್ ಪಾರ್ದು ಶಾನ್ ಕೂಪನೊಂದುಲ್ಲೆರ್ ಬೋನ್ ಕ್ರ್ಯಾಕ್ ಆತಿಜಿಗೆ ಅಂಚ ಬಚಾವ್ ಒಬ್ಬನೇರ್ ಅವೇ ಬಚಾವ್ ಅಣತಿ ಅಂದೆ ಪ್ರೀತಿ. ಓಕೆ ಬಾಯ್ ಆಲ್ ಪನೊಂದುಲ್ಲೆ. Bye bye Preethi sis, take care, bye bye. ಆಡಿಸಿ ನೋಡು ಬೀಳಿಸಿ ನೋಡು ಉರುಳಿ ಹೋಗದು ಏನೇ ಬರಲಿ ಯಾರಿಗೂ ಸೋತು ತಲೆಯ ಬಾಗದು ಎಂದಿಗೂ ನಾನು ಹೀಗೆ ಇರುವೆ ಎಂದು ನಲಿವುದು ಹೀಗೆ ನಗುತ್ತಲಿರುವುದು. ಫೇಸ್ ಲೈವ್ ವೈರಲ್ ಆಪುಜಿ ದುಂಬುದ ಚಾನಲ್ ಮೋನು ಆಯ್ಬಕ್ಕ ಹೊರ ವೈರಲ್ ಆತೀನಿ ಮಾತ್ರ ಅಂದೆ ಮಲ್ಲೇಜ್ ವೈರಲ್ ಆವಡಿ ಒಂದು ಚಾನಲ್ ಬೇಗ ಮೋನ ಆವಡಿ ಅತಿ. ಶಾನ್ ಉಲ್ಲರೆ ಅತ್ತು ಕುಡೊಂಜಿ ಬಲ್ಲಡು ನೇಲೊಂದುಲ್ಲರೆ ಪನೊಂದುಲ್ಲೆರ್ ಸಂಪು. ಶಾನ್ ಉಲ್ಲರೆ ಅತ್ತು ಕುಡೊಂಜಿ ಬಲ್ಲಡು ನೇಲೊಂದುಲ್ಲರೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಕಿಚನ್ ಸಿಸ್ ಎಷ್ಟು ನಿಮಿಷ ಕೊಡ್ತೀರಾ ಕೊಡ್ತೀರಾ ನನ್ಗೆ? ಒಂದು ಮಾತ್ರ ಮೋಚನೆ ಲೈವ್ಗೂ ವೈರಲ್ ಸಿಸ್ ಇನಿಲ ಮಲ್ಪುಲಿ ಒಂದು ಪವಿ ಸಿಸ್ ಇನಿಲ ತೂಕ ವೈರಲ್ ಆಪುಣ ಒಳ್ಳೆ ಸಂಪು ಪನೊಂದುಲ್ಲೇರು. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಶಾಂತ ಸಿಸ್ ಮಾ ಪನೊಂದುಲ್ಲೇರು. ಶಾಂತ ಸಿಸ್ ಉಲ್ಲೇರು ಉಲ್ಲೇರು. ನಾನಿ ಅವ್ರು ಬಂದ್ರು 21 ಲೈಕ್ ಅಂತ ಹೇಳ್ತಾರೆ. Thank you ನಾನಿ ಅವರು, welcome welcome. ನಿಮ್ಗೆ ಕಾಫಿ ಆಯ್ತಾ ನಿಮ್ದು? 30 ಮಿನಿಟ್ಸ್ ಆಯ್ತು. Okay okay Geetha sis, thank you so much. Okay okay, thank you thank you. ಮತ್ತೆ ಬರ್ತೇನೆ ಸಿಸ್. ಬೆಳಿಗ್ಗೆ ಮಾಡ್ತೀರಾ ಗೀತಾ ಸಿಸ್? ಬೆಳಿಗ್ಗೆ ಲೈವ್ ಮಾಡ್ತೀರಾ ಅಲ್ಲ ಮಧ್ಯಾಹ್ನವ? ನಿನ್ನೆ ಬೆಳಿಗ್ಗೆ ಮಾಡಿದಿರಲ್ಲ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ನಾನಿ ಹ್ಞೂ ಅಂತೇಳಿ. Okay sister, bye bye. Okay okay, thank you so much Geetha sister, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you thank you. Viral ಆಂಡ ಇಪ್ಪು ಇಜಿಂಡ ಅರ್ಧ ಗಂಟೆಡ್ ಬಲಿಪ್ಪೆ ಏನಿಲ್ಲ. ಓಕೆ ಓಕೆ, ಮಲ್ಪ್ಲೆ ಮಲ್ಪ್ಲೆ ಹೊರ ನಾವ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆಂಡ ಎಡ್ಡೆ ಕಿಚನ್ ಕ್ವೀನ್ ಗೀತಾ 2 ಗಂಟೆಗೆ. ಓಕೆ ಓಕೆ ಸಿಸ್, ಬರ್ತೇನೆ ಬರ್ತೇನೆ. ಬ್ಯುಸಿ ಅಂದೆ, ಬ್ಯುಸಿಯಾ ನಾನು? ಹೌದು, ನೀವು ಬ್ಯುಸಿಯಾ? ಓಕೆ ಓಕೆ ನಾನಿ ಅವರೇ, ನಿಮ್ಮ ಬ್ಯುಸಿ ಇದರಲ್ಲಿ ಕೂಡ ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತೀರಲ್ಲ, ಅದುವೇ ತುಂಬಾ ಖುಷಿ ಆಯ್ತು. ಏ ನೀರ್ ಬಂದ ಕಾಣ್ತಾರೆ ಉಪ್ಪುಲೆ ಹತ್ತು ನೀರಿಯವೇನು? ಬೀಡಿ ಕಟ್ಟರೆ ಈರ್ ಎಂಕ್ ಪುರ್ಸೊತ್ತು ಉಂಡು. ಬೀಡಿ ಕಟ್ಟದಕ್ಕೆ ಒಂತೆ ಬೀಡಿ ನೆಕ್ಕೆ ಆವು ಮಲ್ಲೆ ಜತೆ ಚಕ್ಕರ್ ನೆರುವೆರಿತ ಬೀಡಿ ಕಟ್ಟೊಂದೇ ಉಲ್ಲೆ ಸಂಪು ಎನ್ನ ಅವಸ್ಥೆ ತುಲೆ ಬೀಡಿದ ಸೂಪುದ ಬೀಡಿ ತುಲಿ ಬೀಡಿ ತುಳು ಬೀಡಿ ಕಟ್ಟೊಂದು ಪಾತಿರೋದಿಲ್ಲ. ಹೋಟೆಲ್ ಇದೆ ಹೌದಾ ನಾನಿ ಅವ್ರ? ಹೋಟೆಲ್ ಇದೆಯಾ? ಓಡೆ ಲಾಸ್ಟ್ ಒರಿ ಮಸ್ತ್ ಮಂಡೆ ತಿಂದೆ ಬೊಕ್ಕಲ ಹಚ್ಚು ಬರ್ತದೆ. ಯಾವ ಎಂಡು ಪಂದು ನೆರಿಯೇರು ಅಂಚ ಎಂಡು ಮಲ್ತೀನಿ ಅಂದೆ ಲಚ್ಚು ಆರ ಈರ್ ಲೈವ್ ಬಂದಿರ್ತಾರೆ ಅಪ್ಪ ಯಾನ್ ಒಂತೆ ಪೊರ್ತು ಲೈವ್ ಇತ್ತೆ ಮುರಳ್ಳ ಅಂತೆ ಒಂದಿದಿತ್ತೆ ಚೂರು ಚೂರು ಒಂದೀಪಿನ್ ಮಾರ ಚೂರು ಪುರ್ಸ ಜೋಕುಲು ಜೆತ್ತಿ ಬಕ್ಕ ಇಜಿನ ಜೋಕುಲು ಬಬ್ಬ ಆಡುವೆರತೆ ಅಂಚ ಅಪ್ಪ ಬತ್ತಿತ್ತೇರ್ ಲಚ್ಚು ಬತ್ತಿತ್ತೇರ್ ಲಚ್ಚು ಲಾಕ್ಸ್ತಾರ್ ಸಂಪುಗು ರಡ್ಡ್ ಬೀಡಿ ಕೊಡಿ ಪನೊಂದುಲ್ಲೆ ಸಂಪುಗು ಬೀಡಿ ತೂದು ಆಸೆ ಆಂಡ ಅಂದ್ ಕುಡೋರ ತೋಚ್ಪಲ್ಲೆ ದಾಯಿ ಅವು ಪೂರ ಓಲೋಲುಂಡು ಯಾನ್ ತಾಯಿಯೇ ಅಲೆ ಬೀಡಿ ತುಲಿ ಇಂದೆ. ಅಲಲಲಲಲಲಲ. ಹ್ಞೂ ಅಂತ ಹೇಳ್ತಾ ಇದ್ದಾರೆ. ತೋಚ್ಪಾಯ ದಾದಾಂಡ್ ನಂತೆ ಪೋಪಿನ್ ನನತೆ ತಿರ್ಗಾವಣು ಪೋಪಿನ್ ಬಿಡಿದರೆ ಅಂತೆ ಊರೆಲ್ಲ ಪೋಯಡೆ ಎಂಡು ಮಲ್ಪುನ ಅಂಚ ಆ ಎಂಡು ಮಲ್ಪುಗ ಎಲ್ಪ ಜನ ಇತ್ತು ನಂದೇ ಎಂಡು ಮಲ್ಪುನಾಗ ಈರೆಗೆ ಏತು ತಿಕ್ಕಂಡಿಗೆ ಮುರಾಣಿ ಏತು ತಿಕ್ಕಂಡು ಒಂದು ಡಬ್ಲ್ಯೂ ಎಚ್ ಗೊತ್ತಾಪುಣೆ ಇಜ್ಜಾತೆ. ಹೋಟೆಲ್ ತಿಂಡಿ ಬೇಕು ನಾನು ಹೌದೌದು ಹೋಟೆಲ್ ತಿಂಡಿ ಇದ್ರೆ ಕೊಡಿ ಅಪ್ಪ, ನಮ್ಗೆ ಕೂಡ ಇಷ್ಟ ಹೋಟೆಲ್ ತಿಂಡಿ. ಸಂಪು ಬಂಗಾರದಲ್ಲಿ ಒಂಜಿ ಕಟ್ಟಡಿ ಏತು ದೀಪ 23 23 ಒಂಜಿ ಕಟ್ಟಡಿ ಇರತ್ ಮೂಜಿ ತುಂಬಿ ಇರತ್ತ ಏನಿತ್ತಂಡು ರಡ್ಡು ಕಮ್ಮಿ ಮಲ್ದೆ ಮುರಣಿ 30 ಗಂಟೆ ಸಿಸ್ ಅಂದೆ 30 ಗಂಟೆ ತಿಕ್ಕದು ನಾ ಹಾ ದಿನಕ್ಕೆ 30 ಗಂಟೆ ತಿಕ್ಕಂಡು ಎಂಚಲ ಯಾವತಿ ಅಪ್ಪ ಕುಡಲ ಮಲ್ಪುಗಲ ಮಲ್ಪುಗದ್ ಮನಸ್ಸಾಪುಳತೆ. ಹೌದಾ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಮಹಾದೇವ್ ಅವರು ಬಂದ್ರು, ನಮಸ್ಕಾರ ಮಹಾದೇವ್ ಅವರೇ, welcome. Mahadev ಅವರೇ ಚಾನೆಲ್ ಇದೆಯಾ? ನಾನಿ ಅವರೇ ನಿಮ್ಗೆ ನೀಲಿ ಬೇಡ ಅಲ್ಲ, ಬೇಕಾ? ಮಂದಾರ ಈರು ಮಂಕಿ ಪನಂದ್ರೆ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you thank you. ಕೋಡೆ 60 ಗಂಟೆ ತಿಕ್ಕಂಡು ಅಂಡ್ ಇತ್ತೆ ಗೊತ್ತಾಪುಜಿ ಅಪ್ಲೋಡ್ ಆತುಜಿ. ಓಕೆ ಒಂಜಿ 10 ಲೈವ್ ಮಲ್ತನೆ ಅಣ್ಣ ಅಂತ ಟೈಮ್ ಪಾಸ್ ಆಪುಣತೆ. ಎಂತೂ 11 ಗಂಟೆ ಬಿಟ್ರೆ ನಿದ್ರೆ ಆರ್ಪುಜಿ ರೇಗ್ಲ. ಎಂಕಲ್ ಅಲ್ಪ ಇರುವ ಬೀಡಿ ಒಂಜಿ ಕಟ್ಟಡು ಎಂಕ್ಲೆನ ಕಪ್ಪು ನೂಲು ಆ ಎಂಕಲ ಕೆಂಪು ನೂಲು ಎಂಕ ಒಂದುಪ್ಪುನು ಪಾಸ್ಬುಕ್ ಉಪ್ಪುನು ಭಾರತ್ ಬೀಡಿದ ಯಾನ್ ಕಟ್ಟುನು ಗಣೇಶ್ ಬೀಡಿ ಅಂದ ಆಜಿ ಸಾರ ವ್ಯೂಸ್ ಆತನ್ಗೆ ಯಾನ್ ಎಕಡೆ ಕಾಣೆತುಯೆ ಒಂಜಿ ಕೆ ತೋಜ್ ಪೋನುಂಡು ಅವು ಉಂದಾತು ಜತೆ ಅಪ್ಲೋಡ್ ಆತು ಜವು. ಚಾನಲ್ ಇಲ್ಲ ಮೇಡಮ್ ಸಪೋರ್ಟ್. ಓಕೆ ಓಕೆ ಮಾದೇವರು ಸಪೋರ್ಟ್ ಮಾಡಿ, ನಾನಿ ಅವರು ಬೇಡ ಅಂತ ಹೇಳ್ತಾ ಇದ್ದಾರೆ. ಪಳ ಪಳ ಹೊಳೆಯುವ ಕನಸಿನ ಬೆಳಕಲಿ ಸೂರ್ಯೋದಯ, ತಳಮಳ ಕವಿದಿಯ ಮನಸ್ಸಿಗೆ ಚುಮ ಚುಮ ಚಂದ್ರೋದಯ, ಎರಡೂ ಮನಸ್ಸು ಒಂದಾಗಿ ಎದುರಾಗೋ ಒಲವೇ ಪ್ರೇಮ ಪ್ರೇಮ. ಸಿಸ್ ಎಂಕ್ ಲೈವ್ ಸಾಕಾತನ ದುಂಬು ಪವಿಡು ಇತ್ತೆ ವೈರಲ್ ಪಂದು ಮಲ್ಪುನು ಅಂದ ಅಂದ ವೈರಲ್ ಅನಗ ನಮಕ್ಲಾಪುಣ ಒಂಚು ಮಲ್ಪು ಅಂದತೆ ಪವಿ ಆತ್ ನಿಕುಲು ಪವಿ ಪಲ್ಲಡ್ ಮಸ್ತ್ ಲೈವ್ ಮಲ್ದರ ಅಂದತೆ ಮಂದರ ಸಿಸ್. ಅಮ್ಮ ಕಟ್ಟುವೇರಿ 25 ಬೀಡಿ ಒಂಜಿ ಕಟ್ಟಡು ದುರ್ಗಾ ಸಿಸ್ ಅಂದೆ 25 ಬೀಡಿ ಭಾರತ್ ಬೀಡಿದ 25 ಇತ್ತೆ ಗಣೇಶ್ ಬೀಡಿದ 23 ಅಂಚ ಬೊಕ ಕಪ್ಪು ನೂಲ್ದ ಓ ಬೀಡಿ ಗೊತ್ತು ಜಿಂಕ್. ಶಾಂತ ಸಿಸ್ ಚಾನಲ್ ಮಲ್ಪುಲೆ ಪನೊಂದುಲ್ಲೆರ್ ಅಂದಿಯೇ ಶಾಂತ ಸಿಸ್ ಒಂಜಿ ರಡ್ಡ್ ಉಂದು ಪಾಡ್ಲೆ ಶಾರ್ಟ್ಸ್ ಓಲಾತಿ ಶಾರ್ಟ್ ವಿಡಿಯೋ. ರಾಜ್ಕುಮಾರ್ ಅವರು ಬಂದ್ರು, super singing, thank you thank you Rajkumar, thank you thank you. Shri ಇರ್ದ ಆಲಪಲ್ನೆ ಶ್ರೀ ಅಕ್ಕ ಬೀಡಿದಟ್ಟು ಪುಗೆ ಬೊಕ್ಕ ಮಾಬೀಡಿಡ್ಲ ಬರ್ಪುಚಿ ಈ ಸಂಪತ್ ಆಯ್ತು. ಟಿಫಿನ್ ಆಯ್ತಾ ನಿಮ್ದು? ಆಗಿದೆ ಆಗಿದೆ. ನನ್ಗೆ ಪೋವಾ ಎಂಕ್ ಪವಿಲ 25-30 ಗಂಟೆ ತಿಕ್ಕೊಂಡಿತ್ತರ ಅಂದೆ ಇಜ್ಜಿ ಹಸ್ಬೆಂಡ್ಗೆ ಇಷ್ಟ ಇಜ್ಜಿ ಅನ್ನಂದು ಹಸ್ಬೆಂಡ್ಗೆ ಇಷ್ಟ ಇಜ್ಜಿಡ ಮಲ್ಪೆರೆ ಇಜ್ಜತೆ ಚಾನಲ್ ಇಜ್ಜತೆ ದಾದಿ ಸಂಪು ಅಂತೇಳಿ ಪವಿಡು 7 ಮಂತ್ ಮಲ್ದೆ ದಿನೋಲ ಅಂದೆ ಎಂಕಲ್ಲ 7 ಮಂತ್ ತೆನ್ಮ ಪೋರ್ಮ ಮಂತ್ ಅಲ್ಲ ಎಂಕಲ್ಲ ಲೈವ್ ಆಪುಜಿ 1K ಆತುಜಿ ನಿಯರ್ಲ ಬೈಜ್ಜಿ 1K. ಕೇಳದೆ ನಿಮಗೀಗ ದೂರದಲ್ಲಿ ಯಾರೋ ಹಾಡು ಹೇಳಿದಂತೆ ಒಂದು ಹೆಣ್ಣಿನ ನೊಂದ ವಿರಹ ಗೀತೆ, ಕೇಳದೆ ನಿಮಗೀಗ ದೂರದಲ್ಲಿ ಯಾರೋ ಹಾಡು ಹೇಳಿದಂತೆ ಒಂದು ಹೆಣ್ಣಿನ ಲಾ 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 ಲಾ. ಮಲ್ಲಿಗೆ ಒಂದೂರು ಸಂಪಿಗೆ ಒಂದೂರು ನಡುವಲ್ಲಿ ಹಗ್ಗದ ಉಯ್ಯಾಲೆ, ಆ ಊರ ಚೆಲುವ ಈ ಊರ ಚೆಲುವೆ ನದಿಯಂಚಲಿ ಓಡಾಡುತ್ತ ಜೊತೆಯಾದರೂ ಒಮ್ಮೆ. ಲಾ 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 ಲಾ. ಸಂಪುನಕುಲು ಮಸ್ತ್ ಸಪೋರ್ಟ್ ಮಲ್ದೇರು ಪವಿಡು 7 ಮಂತ್ ಮಲ್ದೆ ಮಲ್ದೇರು. ಮೈಸೂರಿನಲ್ಲಿ ಮಳೆ ಮೇಡಮ್? ಹೌದು, ಇಲ್ಲಿ ಕೂಡ ತುಂಬಾ ಮಳೆಯ. ಶಾನಿ ಈರು ಕಟ್ವರ ಬೀಡಿ ಈರು ಕಟ್ಟಡ ಪರ್ಸಂತು ಮೂನು ಬಲ್ಲ ಟೈಮ್ ಪೋಪುಂಡಿಗೆ ಆಳು ಸಿಸ್ ಅಪಂಡ ಬೊರ್ಚಿ ಶಾಂತ ಸಿಸ್ ನಮಾಡ ಪಾತ್ರೆಡೆ ಖುಷಿ ಖುಷಿ ಟೊಪ್ಪುಲೆ ಅಂದಂದು ಮೂಲು ಇಜ್ಜತ ಬೀಡಿ ಸಂಪು ನೇಲೆರೆ ಇರು ಪೋನು ಪೊಣ್ಣು ಲೈವ್ ಮಂದಾರ ಇರ್ನ ಮರೆಪು ಏನನ ಮರೆಪೊಚ್ಚಿ ಯಾನ್ ಡುಮ್ಮಿ ಪನ್ಪೆ ಇರೆಗ್ ಏರ್ಲ ಅಂಚ ಪನ್ಪೆರಾ ಪನೊಂದುಲ್ಲೆರ್. ಈರ್ ಏತ್ ಟೈಮ್ ಆಂಡ ಲೈವ್ ಸುರು ಮಲ್ತಾ ಪನ ಈರ್ ಯಾನ ಯಾನ್ ಬಾರಿ ಕಮ್ಮಿ ಎಂಕುಲು ಇಂಚ ಉಸುರು ಮಲ್ತೀನಿ ಮಂದಾರ ಎಂಕ್ ಅಪಗ ಗೊತ್ತಿತ್ತು ಜೊತೆ ಲೈವ್ ಮಲ್ಪೊಡು ಪೂರ ಪಂದ್ ಆನ್ ಉಂಡು. ಓಕೆ ಜಗಣ, ಓಕೆ thank you. Video ತೂಯೆರೆ ಪೂರ ಬಾಕಿ ಉಂಡು ಜಗಣ ತೂಪೇವೆ. ಈ ಲೈವ್ ದ ನಡುಟು ಬೀಡಿದ ನಡುಟು ಪೂರಾ ಪುರ್ಸೊತಿಜ್ಜಿ ಮಾರ್ರೆ. ಚಲ್ಪಟ್ ಸಂಪು ಮಂದಾರ ಜಗ್ಗು ಪನೊಂದುಲ್ಲೆ ಯಾನ್ ಲೈವ್ ಎಂಡ್ ಮಲ್ಪುವೆ. ಎಂಕ್ ಬೀಡಿದ ಕಂಪನಿ ಪೋಯೆರೆ ನೀನು ಬೇಗ ಬರ್ರೆ ಅಂತೀರಿ ಎಂಕ್ ನೆನಪುಲ ಇಜ್ಜಿ ಮಾರ್ರೆ. 10:30 ಮುಟ ಮಾತ್ರ ನೀ ಬೀಡಿದವ್ಲು ನನ ತಿರ್ಗದ್ ಕೊನೊಡು ಮಾರ್ರೆ. ಓಕೆ ಓಕೆ ಬಾಯ್ ಅವೇ ಮಾತೆರೆಗ್ಲಾ. ಲೈವ್ ಬತ್ತು ಸಪೋರ್ಟ್ ಮಲ್ತಿನ ಮಾತೆರ್ಗ್ಲ thank you so much. ಅಚ್ಚ ಬಯ್ಯಡ್ 4 ಗಂಟೆಗೆ ಲೈವ್ ಮಲ್ಪೆ ಬತ್ತು ಸಪೋರ್ಟ್ ಮಲ್ಪೆ ಮಾತೆರ್ಲ. ಶಾನಿ ಇಜ್ಜಂಡ ಬರೀ ಐಸಿರ ಕಟ್ಟುನ ಮಲ್ಲಿಗೆ ಕಟ್ ಕುಟ್ ಕಟ್ಟೆರೆ ಗೊತ್ತುಂಡು ಎಂಕ್ ಮಲ್ಲಿಗೆ ಕಟ್ಟೆಲ್ಲ ಗೊತ್ತುಂಡ. ಓಕೆ ಓಕೆ ಬಾಯ್ ಶಾಂತ ಸಿಸ್ ಅವೇ ಮಾತೆರ್ಗ್ಲ ಬಾಯ್. ಅವೇ ಯಾನ್ ಪುದರ್ ಪನ್ಪುಜಿ ಮಸ್ತ್ ಜನ ಬೈದಿರ ಅಂಚ ಪುದರ್ ಪಂಡ ಕೂಡ ಬೇಜಾರ್ ಆಪುಂಡು ಮಾತೆರ್ಗ್ಲ. ಐಕ್ ಪುದರ್ ಪನ್ಪುಜಿ ಮಾತೆರ್ಗ್ಲ ಏರ್ ಪೂರ ಬೈದಾರ್ ಏರ್ ಪೂರ ಲೈಕ್ ಕೊರಿಯರ್ ಮಾತೆರ್ಗ್ಲ ಧನ್ಯವಾದಗಳು. ಬೊಕ ಎನ್ನ ಒಂಜಿ ಪದ್ಯಕ್ಕೆ ಏರ್ನಲ ಕೆಬಿ ಪುಡದುಂಡ ಸಾರಿ. ಕೆಲವರು ಕೆಬಿ ಒಂದು ಆಪುಂಡು ಯಾನ್ ಪಂತೆ ಕಲೆ ಪರ್ತಿ ಬತ್ತ ಬಲೆ ಬನ್ನಗ ಅಂದ್ ನಿಕಲ ಸೇಫ್ಟಿ ನಿಕುಲು ಉಪ್ಪುಲೆ ಪಂತೆ ಯಾನ್. ಓಕೆ ಮಾತೆರ್ಗ್ಲ thank you so much. ಅಂಚ ಬೈ 4 ಗಂಟೆ ಲೈವ್ ಉಂಡು ಬತ್ತ ಸಪೋರ್ಟ್ ಮಲ್ಪಲೆ. ಸಂಪು ಚೂರು ಓದುಲೆ ಪ್ಲೀಸ್ ಓದು ಓದೆ. ಶಾನ್ ಬೇತೆ ಬಲ್ಲುಡು ನೇಲ್ಲೆ ಪೋಲೆ ಬಾಯ್ ಸ್ವೀಟ್ ಸಂಪು ಬಾಯ್ ಪನೊಂದುಲ್ಲೆರ್ ಮಂದರ ಓದಿ ಓದಿ. ಓಕೆ ಬಾಯ್ ಬಾಯ್. 4 ಗಂಟೆಗೆ ಇಜ್ಜಿನ ಮೂಜರೆಕ್ ಲೈವ್ ಸ್ಟಾರ್ಟ್ ಮಲ್ಪೆ ಬಲೆ ಬತ್ತದಂತೆ ಸಪೋರ್ಟ್ ಮಲ್ಪಲೆ ಅವೇ. Thank you Mandara sis ಬಾಯ್ ಅವೇ. ಸಂಪು ಬಕ್ಕ ಶಾಂತ ಸಿಸ್ ಪ್ರೀತಿ ಸಿಸ್ ರಂಜಿತ್ ಪೂರ ಬಾಯ್.